ಬೃಹದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೋ ಭಕುತಿಯೊಳಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ಆತ್ಮಜಿಗೆ ಕೈ ಮುಗಿದಂಬುಜಾಸನ ವಾಣಿಯರಂಗ ಪಾದಾಂಬುಜಕ್ಕೆ ಬುಡ ಮಾಡುತ್ತ ವರ್ಣಿಪೆಣಿ ಕಥಾಮೃತವ. ಲಾಲಿಸವನಿ ಪಾಲ ಮುಂದಣ ಲೀಲೆಯ ಗುಣಶೀಲ, ಮುಂದಣ ಲೀಲೆಯ ಗುಣಶೀಲ ಅವನಿ ಪಾಲ. ಆ, ಆ, ಲಾಲಿಸವನಿ ಪಾಲ ಮುಂದಣ ಲೀಲೆಯ ಗುಣಶೀಲ, ಮುಂದಣ ಲೀಲೆಯ ಗುಣಶೀಲ. ತರಳರೆಲ್ಲರಂದು ಎಂದಿನ ಪರಿಯುಳಾಗ ಬಂದು, ತರಳರೆಲ್ಲ ಬಂದು ಎಂದಿನ ಪರಿಯುಳಾಗ ಬಂದು. ಲಾಲಿಸವನಿ ಪಾಲ ಮುಂದಣ ಲೀಲೆಯ ಗುಣಶೀಲ, ಮುಂದಣ ಲೀಲೆಯ ಗುಣಶೀಲ. ಆ, ಆ, ವಿಜಯ ಅಲ್ಲ ಒತ್ತು ಮೂಡುನ ಪೊರ್ತು ಆ ಸಂದರ್ಭಡು ಉದಿತಿ ನಂಚಿನ ನೇಸರ ದೇವರು ಏತೇ ಮಿತ್ತು ಪೋಯರನ್ನ ಅನಲ ಅನನ್ ಮಧ್ಯಾಹ್ನದ ಬೊಕ್ಕ ಪಿರ ಜಪ್ಪೋಡಿಗೆ ಅತ್ತ ಐನೇ ತೊಜಿಪದ ನಮ್ಮ ತೆರಿನಕಲು ಲೋಕದ ಜನಮಂದೆ ಗೊಂಜಿ ಪಾಠ ಪಂಡಿರು. ಎಂಚಿನ ಅಂದೆ? ನರಮಾನಿ ಪಂಡಿನಾಯಿ ಆ. ಒವ್ವೇ ಒಂಜಿ ಅಹಂಕಾರದ ಬದುಕೆರೆ ಬಲ್ಲಿಗೆ ಹ್ಮ್. I ಏತೇ ಮಿತ್ತು ಏರಿಯನ್ನ ಅನಲ ಹಾ. ಐಡ್ದು ತಿರ್ತು ಜಪ್ಪು ನಾವು ಜಪ್ಪೋಡೆ ಅತ್ತ ಅವು ಖಾಲಿ ಗುಣ ನಡತೆದು ಮಾತ್ರ ಅತ್ತು ಪ್ರತಿ ಒಂಜಿ ವಿಚಾರಡ್ಲ ಆ. ಬದುಕದ ಸತ್ವದಾದ ಉಂಡ ಹಾ. ಐನು ಸರಿಯಾದ ತೆರೀನಾಯಿ ಏಪಲ ಅಹಂಕಾರಡು ಬದುಕು ಜಗೆ ತುಲ. ಅತ್ತ ಎನ್ನ ಮಾಮಣ್ಣನೇ ಆಯಿನಂಚಿನ ಕಂಸೆ ಹ್ಮ್. ಎನ್ನ ಅಪ್ಪಾಜಿ ಎನ್ನ ಅಮ್ಮನು ಕಡ್ಪಿಲ್ಡು ಪಾಡ್ದು ಅನನ್ ತನ್ನ ಅಹಂಕಾರನು ತೊಜಿಪಾಯಿ ಅತ್ತ ಏತು ಮಿತ್ತೇರ್ನಾಗ್ಲ ಒಂಜತ್ತು ಒಂಜಿ ದಿನ ಕಾಲ ಬರ್ಕೊಂಡು ಬಂದ್ಪಿನಕ್ಕೆ ಆನ ಬದುಕೆ ಸಾಕ್ಷಿ ತೂಲ. ಈ ತೋಜ ಅದು ಬರ್ತಾ ತರೆಕ ಮೈತಿನ ನೀರು ಕಾರ್ದು ಒಂಜತ್ತು ಒಂಜಿ ದಿನ ಜಪ್ಪಂದೆ ಪೋವ ಬಲ್ಲ. ಜಪ್ಪೊಡೆತ್ತ ಆಯೆ ಮಲ್ತಿನ ಅನ್ಯಾಯಕ್ಕೆ ಸರಿಯಾಯಿನ ಶಿಕ್ಷೆ ಯಾನೇ ಕೊರ್ನಾಯಿ ఆయన ಒಟ್ಟುಗೆ ಏರು ಮಾತ ಸೇರಿಗೆಡಿತ್ತೆರ ಹಾ. ಅಕ್ಲೆಗ್ಲ ಸರಿಯಾಯಿನ ಶಿಕ್ಷೆ ತಿಕ್ಕನು ಈ ಪೊರ್ತುಗಾನಗ ಎನರ್ದಾತ್ರ ಎನ ಈ ನಂದಗೋಕುಲದಕಲ್ನ ಬದುಕು ಬೆಳಗನ್ನು ನಿಕಲ್ ಮಾತೇರ್ಲ ಪನ್ಪರ್ ಹಾ. ಅತ್ತಪ್ಪ ಎನ್ನ ಒಟ್ಟುಗೂ ಸೇರಂದು ನಿಕಲ್ನ ಉಡಲುಗಳ ಸರಿಯಾಯಿನ ಸಂಸ್ಕಾರ ತಿಕ್ಕಿನೇರ್ದಾವರ ನಿಕಲ್ ಸತ್ಯದಾದ ಅಂದ ತೆರಿನೇರ್ದಾವರ ನಿಕಲ್ನ ಬದುಕಲ ಬಾರಿ ಪೊರ್ಲಾಣ ತೂಲ ಇಜ್ಜಿನ್ನಾನ ನಮಲಾ ಅಂಚನೆ ಅನಾಗರಿಕ ಸಂಸ್ಕೃತಿ ಇತ್ತು ದೊಡ ಹಾ. ಆಂಡಲ ಏತು ಬದಲಾವಣೆ ಆಂಡಲ ನರಮಾನ್ಯನ ಉಲೈದ ಆ ಬಂಡತನ ದಾದ ಉಂಡು ತುಲ ಅವು ಕಾಲ ಕಾಲಗೂ ಸರಿಯಾ ಒಂದೇ ಇಪ್ಪುಡು ತಾನು ದಾದ ಮಲ್ಪಡು ಧರ್ಮದ ಸಾದಿದಾದ ಅಂದು ಪ್ರತಿವರಿಲ್ಲ ತೆರಿಯೋಡು ಹಾ. ಮಾತ ಬಿಡ್ದು ಮನಿಪಂದೆ ಕುಲ್ಲಿನ ಆಗಲ ತನ್ನಡೆಪ್ಪುನ ಸಂಪತ್ತಾವಡ ತನ್ನಡೆಪ್ಪುನ ಪೊರುಲಾವಡ ಹಾ. ಇಂದೆತ ಮಿತ್ತಾಂಡಲ ಮಲ್ಲದಿಗೆ ಅಹಂಕಾರ ಅಂದಿಪ್ಪುಣಿಗೆ ಅತ್ತ ಅಂಚಾದ ಇನ್ನು ಮಾತ ಬುಡ್ದು ಬದುಕನ್ನು ನಾನು ನಮ್ಮ ಬದುಕು ಪೊರುಲಾಪುಡು ನಿಕಲ್ಲ ಎನ್ನೊಟ್ಟು ಗುಲ್ಲಾರು ಬೇಜಾರು ಉಂಟು, ಎಂಕ್ಲೆಗ್ಲ ಬೇಜಾರು ಉಂಟು. ವ್ಯಾಪಾರದ ಈ ತಲಕ ತೊಂಜಿ ದೂರೋಡು ಉಂಟೊಂದು ಮಾತೆರೆಲ್ಲ ಸೇರಿದ ಪೆತ್ತ ವ್ಯಾಪಾರ ಪಿತಾಡ್ಗ ನಾನೇ ನಿನಗ ನಿಕಲ್ ಉಲೈ ಬೇಡ ದಾದ ಯಾವ ತಿಳಿಪುನಿ ಏರು ಎಲಿಪೆಲ ಕಾರಣ ಉಂಟು ಹೊಸ ನಂದ ಜಾತ ನೀನು ಕೇಳ್ಪೊಸತೊಂದು ಸುದ್ದಿಗಳನ್ನು, ಕೇಳ್ಪೊಸತೊಂದು ಸುದ್ದಿಗಳನ್ನು ನಂದ ಜಾತ. ನಂದ ಜಾತ ನೀನು ಕೇಳ್ಪೊಸತೊಂದು ಸುದ್ದಿಗಳನ್ನು, ಕೇಳ್ಪೊಸತೊಂದು ಸುದ್ದಿಗಳನ್ನು. ತಂದೆ ವಿಲ್ಲಿಗದನು, ತಂದೆ ವಿಲ್ಲಿಗದನು, ಮನಸ್ಸಿಗೆ ಬಂದರೆ ಗ್ರಹಿಸದರು. ನಂದ ಜಾತ ನೀನು ಕೇಳ್ಪೊಸತೊಂದು ಸುದ್ದಿಗಳನ್ನು, ನಂದ ಜಾತ. ಓಯ್ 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 ಹಾಯ್ ಆಯ್. ಎಂಕ್ ತೆಲಿಕ್ಕೆ ರಡ್ಡು ವಿಷಯ ಬರೊಂದುಂಡು. ದಾದಕ್ಕೆ ಮಾತ್ರ. ಸುರುತ್ತ ವಿಷಯ ದಾದ ಗೊತ್ತುನ? ದಾದ? ಅತ್ತು ಮಾರೆ ಮಾತೆರ್ಲ ಲೋಕಡಿ ನನೊಂಜಿ ಕೊಂಡಾಡುನೆ ಒಂಜಿ ಇನ್ನೇ ಜೀವನ್ ಪೇನ್. ಅಂದ. ಈ ಅಂಚಾಮಲ್ತ ಇಂಚಾಮಂತ ಕಾಲಿಂಗಾನ್ ಕೇರಿಯ ಅವೇನು ದೇರ್ತ ಅವನೇನು ಪತ್ತ ಅಂದು ಮಲ್ಲಪ್ಪು ಧರ್ಮಂತ. ಪಕ್ಲೆಗ್ಲು ಒಂಜಿ ದಾದ ನಮ್ಮ ಓಕೆ. ಅಂಡ ಬೇಜಾರ್ ದಾದ ಗೊತ್ತುನ? ದಾದ? ಇದು ಮಾತ ಈ ಮಲ್ತಾನ ಇನ್ನೊಟ್ಟಿಗೆ ಇತ್ತಿನ ಕುಳಿ ಎಂಕುಲು ಎಂಕಲ್ನ ಒಂಜಾನಲ ಪುದರ್ ಒಲಾಂಡಲ ಬೈದಿನ ಮಾರೆಯ. ನಿಕಲ್ನ ಪುದರ್ನ ಪನನ್ನಿನಿ ಏರಿ ಯಾನ ಆತು ಊರುದಕಲ. ಅಕ್ಲೆ ಯಾನಲ ಬೊನ ಚಕ್ಲೆಗಿತ್ತ ಗೊತ್ತಿಜಿ ಈ ಬನೋಡು ಯಾನ್ ಒಂದು ಗೋವರ್ಧನ ಅಂದಿರ್ಪನಾಗ ಎನ್ನೊಟ್ಟಿಗೆ ವಿಜಯನಕುಲು ಇತ್ತೇರು, ಯಾನ್ ಕಾಲಿಂಗವರ್ಧನ ಅನ್ಪನಾಗ ಎಂಕು ತೂಪ ದೋರ್ತೀನಿ ವಿಜಯನಕುಲು ಅವೇನು ಬೋರ ಈ ಭಂಡನ. ಕೆಲವು ಸಲ ದಾದಾಪುನು ಗೊತ್ತುಂಡು. ದಾದಾಪುನು. ಒರಿಯನ ಮಿತ್ತ ಅತಿಯಾಯಿನ ಮೋಕೆಪ್ಪುನಗ ಆಯನೇ ಎತ್ತ ಸತ್ಯ ಪಣ್ಣೆನ್ನಲ್ಲ ಇನ್ನು ನಂಬುಜಿ. ಕೆಲವು ಸಲ ಅಪ್ಪೆ ಅಮ್ಮಗ ತನ್ನ ಇಲ್ಲದ ಜೋಕುಲ್ ನಮಿತ್ತು ಮೋಕೆಪ್ಪುನಗ ಬರಿತೆಲ್ಲದ ಜೋಕುಲು ಏತಿ ಎಡ್ಡೆ ಎತ್ತನಲ್ಲ ಸರಿ ಇತ್ತನಲ್ಲ ಐತ ಬಗ್ಗೆ ಏರಲ್ಲ ಪುಗಾರು ಬೇರ ಪನಿಗೆ. ಅಜ್ಜ ಪಣ್ಣಕಲ ನೀ ಮೋಕೆಡ್ ದಾದನ ರಡ್ಡು ಪಾತೆರ ಪನ್ಪೇರು ನಿಕ್ಲೆ ನಾನು ಏಪಗಲ ಬುಡ್ದು ಬಾರ್ದನ ನಿಕ್ಲೆಗೆ ದಾಲ ಬಂಗ ವೈದಂದು ಬಂದಾಗ ನಾನು ಕೈತಡೆ ಈ ವೈದಿಗೆ ಬುಡ್ದು ಅಂಡ ಪ್ರಚಾರ ನಿಕ್ಕುಪ್ಪು ಎಂಕೆಲ್ಲ ಸುದ್ದಿ ಇಜ್ಜಿ ಅಲ್ಲ. ಅಂದಪ್ಪ ಏತ ಪ್ರಚಾರ ಅನ್ನಲ್ಲ ವಾಸ ಬೇಕು ಬಂಡಲ್ಲ ನಿಕ್ಲೆಲ್ಲ ತನ್ನಂದೆ ಬುಡ್ದು ಹೋತೇನಾ. ಕೂಡಂಜಿ ತೆಲಿಕೆ ಎಂಕ ಬತ್ತೀನಿ. ದಾಯಿಗೆ. ನಿನ್ನಂಜಿ ಅವಸ್ಥೆ ತೂನಾಗ ದಾದಾ. ನಿನ್ನ ಮಂಡೆಡಂಜಿ ಭಾರಿ ಮಲ್ಲೊಂಜಿ ಸೊತ್ತು ಉಂದುಂಡಾತ. ಎಂದ ಮಂಡೆ? ಅಂದಿ ಈತ ಮುರಳ್ಳ. ಸದಾ ನವಿಲುಗರಿ ದೀತಿನ ಒಂಜಿ ಮುಂಡ ಸುಂದ ಆತೆ. ನವಿಲುಗರಿ ಕತ್ಯ. ಮೊಕತಾದೆ ಮಾಂಗಡಿ ಪುನಿ ಬೈತದ. ಮಂಡಡಿಯ ಮುರಾಣಿ ಪಣ ಇತ್ತ. ದಾದಂದೆ. ಎಂಕ ಮದಿ ಮಾತಿನ ಎನ್ನ ಪೋ ಬಡಿದಿನ ಇಸೆ ಪಾತಿರನಾಗ ಏನು ಇಸೆ ಬತ್ತಿನ ಗೊತ್ತುನಾ? ಎಂಚ? ಇಡೀ ಪೊನ್ನುಲೆಡು ಎನ್ನ ಬಡಿದಿಯ ಭಾರಿ ಪೊನ್ನುದಾಲ ನೀ ಪಣ್ಣ. ನಾರಿ ಜಾತಿಯೊಳಗೆ ರಾಧೆಯು ಬೂರಿ ಚೆಲುವೆ ಧರಿಗೆ, ರಾಧೆಯು ಬೂರಿ ಚೆಲುವೆ ಧರಿಗೆ. ಆ ಆ ಆ ಆ. ನಾರಿ ಜಾತಿಯೊಳಗೆ ರಾಧೆಯು ಬೂರಿ ಚೆಲುವೆ ಧರೆಗೆ, ರಾಧೆಯು ಬೂರಿ ಚೆಲುವೆ ಧರೆಗೆ. ಸೇರಿಕೊಂಡಳಿನಗೆ ಎಂಬ ಅಹಂಕಾರ ಬೇಡ ನಿನಗೆ, ಸೇರಿಕೊಂಡಳಿನಗೆ ಎಂಬ ಅಹಂಕಾರ ಬೇಡ ನಿನಗೆ. ನಾರಿ ಜಾತಿಯೊಳಗೆ ರಾಧೆಯು ಪೂರಿ ಚೆಲುವೆ ಧರೆಗೆ, ರಾಧೆಯು ಪೂರಿ ಚೆಲುವೆ ಧರೆಗೆ. ಏ, ಏ, ಏ. ಅಯ್ಯೋ ನಿನ್ನಂಗೆ ಅವಸ್ಥೆನೆ ಮಾರಾಯ. ಈ ಪನ್ಪುನ ಈತ್ ಮದಿಮೆ ಆಗತ್ತ ಅಂದೆ. ಇಡೀ ಲೋಕಡು ಪೊರ್ಲುದಾಲಿ ಏರಿನ ಕೆಂಡ ರಾಧೆ ಎಂದು ಪನೊಂದಿತ್ತ. ಅವು ಯಾನಂದತ್ತಪ್ಪ ಮಾತೆರ್ಲ ಬಂದ್ವಿ. ನಿಕ್ಕೊಂತ ಮಂಡೆಟ್ಲಿ ಇತ್ತು ನಾವು ಅಂದತ್ತ ಬನ್ನಿ. ಸತ್ಯ ಏನೇನು ಬಂದಾಗ ಅವು ಮಂಡೆಡಿತ್ತನ ಓಲಿತ್ತನ. ಎನ್ನ ಬಡಿದೇ ಪೊರ್ಲೊಂದು ಅತ್ತ. ಅಂದಪ್ಪ. ಈತ್ನೆ ತಂಚೆ ಇತ್ತಿನಿ. ಈತನೇ ಇತ್ತದಾನೆ ಬದಲಾತನ. ನನ ಎಂಚೆನ್ನರ ಸಾಧ್ಯ ಇಜ್ಜಿ. ದಾಯಿಗ್. ಈ ಬನೊಂದಿತ್ತ ಎನ್ನ ಬಡಿದಿಯ ಪೊರ್ಲಂದ. ನಿಕ್ಕ ಮದಿಮೆ ನಿಕ್ಕ ಮದಿಮೆ ಅಲ್ಲ? ಎಂಕ್ ಮದಿಮೆ ಆತಿದ್ಯಾ? ಬೊಕ ಈದೇ ಬತ್ತದ ಬನ್ನೊಂದು. ಯಾನ್ ಮದಿಮೆ ಆಪುಜಿ. ಆಪುಜನ? ಹಾ. ಬೊಕ ಮದಿಮೆ ಅವ ನಿನಗೆ ಏರೇ. ಯಾನ್ ದಾಯ ಮದಿಮೆ ಆಪುಜಿ ಗೊತ್ತುಂಡ? ಹೇಗೆ? ಮಾತೆಲ್ಲ ಪನ್ಪೇರು. ಎಂಚ? ಈ ಕೃಷ್ಣ ಒಟ್ಟಿಗೆ ಅಪ್ಪನತ್ತ ಮದಿಮೆ ಆವಚ್ಚಿ ಮಾರಾಯ ಪನ್ಪೇರು ಗೊತ್ತಿಜ್ಜಿ ಅಂಚ ಬೊಕ ಯಾನ್ಲ ಬೊರ್ಚಿಂದು ಕುಲ್ಲಿ. ಅಪ್ಪಣ್ಣ ನಿಕ್ಕಲೆ ನಮಿತ ನಂಬಿಕೆ ಜಿನ್ನ. ಅಂಚತ್ಯ. ಬೊಕ ಅಕುಲು ಪಂಡೆರ್. ಪನ್ನಗ ದಾದಲ್ಲ ಇಸೆಯೊಪ್ಪತ ಐಕ ಮಣ್ಣುವಾಡು ಇತ್ತೆ ರಾಧೆ. ರಾಧೆ. ಪೊರ್ಲು ಬಣ್ಣನ. ಅಂದ್. ಆಲೇ ಪೊರ್ಲೆದಿಂದತ. ಆಲೇ ಪೊರ್ಲೆ. ಬೇತೆರ್ಲ ಲೋಕಡ್ ಇಜ್ಜಿಂದತ. ಯಾನ್ ತೂತಿ ಜೀತನೇಟ. ಅಲೇದು ಪೊರ್ಲೆದಿ ಒರ್ತುಲ್ಲ ಗೊತ್ತುನ ನಿಕ್. ಮದಿಮೆ ಅವನಿಗೆ ಈಲ ಮುಂದೆ ಬೇತೆ ಬಂದನೆ. ತರುಣಿಯೊಬ್ಬಳಿಯಳು ತರಣಿ ಶಶಿಗೆ ಮಿಗಿಲು, ತೇಜದಿ ತರಣಿ ಶಶಿಗೆ ಮಿಗಿಲು. ತರುಣಿಯೊಬ್ಬಳಿಗಳು ತೇಜದಿ ತರಣಿ ಶಶಿಗೆ ಮಿಗಿಲು, ತೇಜದಿ ತರಣಿ ಶಶಿಗೆ ಮಿಗಿಲು. ವರುಷವು ಎರಡೇಳು, ವರುಷವು ಎರಡೇಳು. ರಾಧೆಯ ಕಿರಿಯ ತಂಗಿ ಇವಳು, ರಾಧೆಯ ಕಿರಿಯ ತಂಗಿ, ರಾಧೆಯ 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 ಕಿರಿಯ ತಂಗಿ ಇವಳು. ತರುಣಿಯೊಬ್ಬಳಿಗಳು ತೇಜದಿ ತರಣಿ ಶಶಿಗೆ ಮಿಗಿಲು, ತರುಣಿ ಒಬ್ಬಳಿಗಳು. ಆ ಗೊತ್ತುಂಡ ಗುವೆಲ್ದಲ್ಲ ಪುನಃ ಕಪ್ಪೆ ಅನ್ನುಂಡು ಗೊತ್ತುಂಡ? ಅಂದಪ್ಪ ಅವೆನ್ನುಂಡು ಅಂದ್ ಕೆಲವು ಕಪ್ಪೆ ಗುವೆಲ್ದಲ್ಲ, ಕೆಲವು ಪಿದ ಇಪ್ಪು. ಯಾನ್ ಗುವೆಲ್ ದೊಪ್ಪುನ ಪನ್ಪುನಿಯ ಬೊಕೊಂಜಿ ಕಪ್ಪೆಗೆ ನೀರೇ ಆವಡೊಂದಿಜ್ಜಿ ಮಣ್ಣು ಲಾಪುನ. ಅವು ಗೊತ್ತು ಯಾನ್ ಮಣ್ಣ ಕತ್ತೆ ಗುವೆಲ್ದ ಇಪ್ಪು ನಾವು. ನಿನ್ನ ಕಪ್ಪೆ ಗುವೆಲ್ ಎನ್ನ ಕತ್ತೆ ಕಪ್ಪೆ ನೀ ಒಯ್ಪೊಜಿ ಬಿದೆ. ಕಪ್ಪೆ ಎನ್ನುಂಡು ಎನ್ನನೇ ಲೋಕ, ಎನ್ನನೇ ಪ್ರಪಂಚ. ಇಂದು ಗುವೆಲ್ ಬುಡ್ದು ಬೇತ ಲೋಕದ ದಾಲಜ್ಜಿ. ಅವು ಮಾತ ಕಪ್ಪೆಲ್ ಎನ್ನುಜ, ಗುವೆಲ್ ದಿತ್ತಿನ ಕಪ್ಪೆಲ್ ಮಾತ್ರ ಅಂಚ. ಹಾ ಇತ್ತ ಈ ಅಂಚ ಆತ ಏರಿ ಯಾನ ಈತ ಗುವೆಲ್ದ ಕಪ್ಪೆ ಆಯ ವಾ ಗುವೆಲ್ಡುಲ್ಲ ಕಾರಣ ಉಂಡು ಎಂಚ? ಈ ನಂದ ಗೋಕುಲ ಇಲ್ಲ ಗುವೆಲ್ದಲ್ಲ ಇಲ್ಲ ನನ್ನಲ್ಲ. ನಂದ ಗೋಕುಲ ಪನ್ಪಿನ ಎಲ್ಲ ಗುವೆಲ ನಿಕಲ್ಲ ಮೂಲೆ ಅದೇ ನಿಕಲ್ಲ ಬುಡ್ದು ಬಿದೆ. ಎನ್ನೇ ಸೇಕೊಡು ನಿನ್ನೆ ಸೇವಾತೀರಿ ನಾನು. ಈ ಮನು ನಿತ್ತನ ಎಂಚ? ಎನ್ನ ಬರಿಗೆ ಪೊರ್ಲು ಅಂದೆ. ರಾಧೆ ಪೊರ್ಲು ಅಂದೆ. ಆಹಾ ರಾಧೆ ಇರ್ತಿಲ್ಲ ಒರ್ತಿ ಪೊರ್ಲೆ ಇದ್ದಿಲ್ಲ. ರಾಧೆ ಇರ್ತಿಲ್ಲ ಪೊರ್ಲು ಅವು ಹಾ ನಿನ್ನ ಕಣ್ಣಿಗೆ ಬೂರಂದೆ ಒರಿದಿ ನಾನು. ಎನ್ನ ಕಣ್ಣಿಗೆ ಬೂರಂದೆ ಏರಿಯೋ? ರಾಧೆ ಇರ್ತಿ ಪೊರ್ಲು ಏರಿ ಏರು ಚಂದ್ರೊಳ್ಳಿ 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 ಹೋಯ್ತ ಕೊಕ್ಕುದಾನ ಬೊಕ ಅಲ್ಲ ಪುದಾರಿಯ ಚಂದ್ರೊಳ್ಳಿ ಅವು ಏರಿಯಾ ಮದಿಮೆ ಮಂತದಲ್ಲಿನಿ ಹಾ. ನಿನ್ನ ಪೋಡಿಗೆ ನಾನು ಅರ್ಧ ಹಾಕುಲು ಸುದ್ದಿದಂತೆ ಮದಿಮೆ ಅಂತ ಸಿಂಧು ದೇಶಕ್ಕೂ ಕೊಡ್ತಿರಲಿ. ಅವು ಚಂದ್ರಾವಳಿ ಆಲೆ ಚಂದ್ರಾಲಿ ಚಂದ್ರಾವಳಿ ಇತ್ತೆ ಎಂಚಿನ ಪೊರ್ಲುದ ಪೊಣ್ಣು ಮಾರಯ. ನಾನು ಎಲ್ಲಿ ಪುನಃ ತೂತೀನಿ? ಎಲ್ಲಿ ಪುನಗ ತೂತಿನತ್ತ ಅಂದು. ಪುಣ್ಯಾಗ ಬೊಕ್ಕನಿಕ್ ತೂವರ ದಿಕ್ಕಿದೆ ಜಲ ಇತ್ತೆ ಇತ್ತಲ್ಲ ಮದಿಮೆ ಆಯ್ತು ಕೊಡ್ತೀರಾ? ಕೊಡ್ತೀನಿ ಅಣ್ಣ ಮದುವೆ ಆದ್ರೆ ಅಂಚಿ ಅಂದ್ ಮದಿಮೆ ಅಂಚೆ ಆಯ್ತು. ಕೊಡ್ತೀನಿ. ಮದಿಮೆ ಆಯ್ತು ಕೊಡ್ತೀನಿ. ಕೆಲವರ ಪನ್ನಗ ಅಂಚಿನ ಮದುವೆ ಆಯ್ತೀನಿ ಓ ಎಡೆ ಓ ಅಡೇಗು ಅನ್ಪುನಿ ಅವು ಪಾತೆರ. ಊರ್ದ ಉದಾರು ಅಣ್ಣ ಊರಿಗೆ ಕೊರ್ಪಿನಿ ಅವು. ಪಾತೆರ ಗಂಡಿ. ಮದಿಮೆ ಆಯ್ತು ಏರಿಗೆ ಮದುವೆ ಅಂತ ಕೊಡ್ತೀನಿ? ಕೊರ್ನೇರಿಗೆ. ಏರಿಗೆ? ಅಲ್ಪ ಏರೊಂಜಿ ಚಂದ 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 ಗೋಪಿ ಚಂದ ಗೋಪಿ ಅಂದಂದು. ಇನ್ನು ಊರು ಬಂದಿನಿ ಸಿಂಧು ಸಿಂಧು ಗ್ರಾಮದ ಚಂದ ಗೋಪಗೆ ಮದುವೆ ಅಂತ ಕೊಡ್ತೀರಿಗೆ ಮದುವೆ ಅಂತ ಕೊಡ್ತೀವಿ. ಅಂದಂತೆ. ಹಾಲು ಆತಲ ಪೊರ್ಲೆ ಹಾಲು ಪೊರ್ಲು ಏತು ಪೊರ್ಲು ಉಂಡ ಈ ಪೊರ್ಲು ಒಂದು ಏತು ಪೊರ್ಲು ಚಂದ್ರ ಅಂತ ತಾನಿ ಚಂದ್ರನ ದಿನೋಲದು ಯಾವ್ದಾದ ಹೊಸತ ಅಂತ ಅಮಾಸೆದ ಚಂದ್ರನ ಲಕ್ಕಾನೆ ಮೌನೆ ಅಲ್ಲ. ಅಮಾಸೆದ ಚಂದ್ರ ಲಕ್ಕ ನಿನ್ನ ಮುಸುಂಟಾದಿಪ್ಪು ಪುಣ್ಣಮೆದ ಚಂದ್ರ ಲಕ್ಕ ಅಂದ ಇರಾನ್ಲೊಂಜಿ ಪೊಣ್ಣನ ಮೋನೇನು ಪನ್ಪುನಗೆ ಎಂದೆ ಅಮಾಸೆದಾನೆ ಚಂದ್ರ ದೋಜುನ ಆ ಇಜ್ಜೆ ಆತು ಪೊರ್ಲು ಅಲ್ಲಂದು ಡುಬ್ಬು ತೋಡು ಕನ್ನದ ಡುಬ್ಬು ಉಬ್ಬು ಉಬ್ಬು ಕುರ್ಬು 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 ಪೊರ್ಬು ಪೊರ್ಬು ತೋಡು ಏತು ಪೊರ್ಲಿಯ ಅಂದಪ್ಪ. ಅವು ಕಾಮನ ಬಿಲ್ಲರ್ ಮತ್ತ ಕಾಮನ ಬಿಲ್ಲದ ಅಂದಂದು. ಆತು ಪೊರ್ಲುದ ಆತ ಪೊರ್ಲು ಬಗ್ಗದಿ ಆತು ಬಗ್ಗದು ಮೂಂಕುಂಡದ ಪೊಂಪೈ ಲಕ್ಕ ಹೋಯ್ತಾ? ಪೊಂಪೈ ಕುರ್ಪ ಪೊಂಪೈ ಅಯ್ಯೋ ಸಂಪೈದ ಪುರ್ಪಯ ಸಂಪಿಗೆದ ಪುರ್ಪದ ತುಡಿಂಡತ ಅಂದು ಮನೋಳಿ ಹಾ? ಮನೋಳಿನ ಮೂರ್ತಿ ದಿಲಕ್ಕ ಪರ್ಂದು ದಿನ ಮನೋಲಿ ನಿಂಚ ತಿಗುತ್ತದ ರಡ್ಡೆನು ಒಟ್ಟುಗು ದಿನ ನಾಡ ಆತ ಕೆಂಪು ಬಣ್ಣದ ಬಿಮ್ಮ. ಕೆಂಪು ಅಲ್ಲ ಕೂಳಿಂಡತ ಮಳ್ಳಿಗೆದ ಲಕ್ಕ ಮಳ್ಳಿಗೆನು ಕಟಿದಿಲಕ್ಕ ಮಲ್ಲಿಗೆನು ಬಾರೆದ ಬಲ್ಲಡು ಕಟಿದಿಲಕ್ಕ ಆತು ಪೊರ್ಲುದ ಪೊಣ್ಣು ಮರೆಯ ಅಪಗಂಡ ರಾಧೆರ್ದಲ ಪೊರ್ಲ ಅಂದ ರಾಧೆ ದಾಲತ್ತೆ ಅರ್ನೆದುರು ಪನ್ಪಿನ ಸತ್ಯ ಅಂದ ಏ ಸತ್ಯ ಆಹಾ ನೀವೆಂಬ ಮಾತು ಬಹು ಚೋದ್ಯವಾಗಿ ತೋರುವ ದಿನಗೆ. ಆಹಾ ಆಯ್ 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 ಆಯ್. ಆಹಾ ನೀವೆಂಬ ಮಾತು ಹೊಗಳುವಿರೆಲ್ಲರು ಸುದತಿಯ ವಿಹಿತದ ಮಾತು ಪರಿಹಾಸ್ಯ ಕವಚನವೋ. ಆಹಾ, ನೀವೆಂಬ ಮಾತು ಬಹುಚೋದ್ಯವಾಗಿ ತೋರುವುದೆನಗೆ. ಆಹಾ ಸತ್ಯ. ಪಕ್ಕಡಗಂತದ ಕಟದೀಪನ ಸತ್ಯ. ಯಾನು ಸತ್ಯನೇ ಬನ್ಪೆ, ಸತ್ಯನೇ ಬುರ್ತಿ ಬೇತದಾಲ ಮನೆಯೇ. ಅಂದೆ ಆತ ಅಂಚ ಆತ ಪೊರ್ಲು ಈತ ಪೊರ್ಲು ಒಂದು ಪನ್ಪತ ಇವತ್ತು ಏರಿ ಯಾನು ಓಲು ತುಯಿನಿಂದ ಇಸೆಂಡೈತು. ಕೇಳೆಯ ಕೃಷ್ಣ, ಮೊನ್ನೆ ರಾತ್ರಿಯುಳ್ ನಾನು ಕರೆತರಲು, ಮೊನ್ನೆ ರಾತ್ರಿಯುಳ್ ಮೊನ್ನೆ ರಾತ್ರಿಯುಳ್ ನಾ ಕಂಡೆ ಕೃಷ್ಣಯ್ಯ. ಮೊನ್ನೆ ರಾತ್ರಿಯುಳ್ಳ ಕರೆತರಲು ನಾನು ನಿನ್ನೆ ಎಲ್ಲಿಗೆ ಹೋಗಿರಲು, ನಾನು ನಿನ್ನೆ ಎಲ್ಲಿಗೆ ನಿನ್ನೆ ಎಲ್ಲಿಗೆ ಹೋಗಿರಲು. ಕನ್ಯೆ ಮಜ್ಜನ ಗೈದು, ಕನ್ಯೆ ಮಜ್ಜನ ಗೈದು ಮಡಿಯುಡುತ್ತಿರೆ ಕಂಡು, ಮಡಿಯುಡುತ್ತಿರೆ ಕಂಡು, ಮಡಿಯುಡುತ್ತಿರೆ ಕಂಡು. ನಿನ್ನಾಣೆ ಸುಳ್ಳಲ್ಲ ಬೆಡಗಿ ನೋಳತಿ ತಿಂಡೆ. ಕನ್ಯೆ ಮಜ್ಜನಗೈದು ಮಡಿಯುಡುತ್ತಿರೆ ಕಂಡೆ, ನಿನ್ನಾಣೆ ಸುಳ್ಳಲ್ಲ ಬೆಡಗಿ ನೋಳತಿ ತಿಂಡೆ. ಮೊನ್ನೆ ರಾತ್ರಿಯುಳ್ ಕರೆ ತರಲು ನಾನು ನಿನ್ನೆ ಎಲ್ಲಿಗೆ ಹೋಗಿರಲು. ಕೃಷ್ಣ ಓ ಕೃಷ್ಣ, ಯಾನು ಪೊನ್ನನ ಈ ತೀಸವ ನಿಕ್ಕೆಂಚ ಗೊತ್ತು, ನಿಕ್ಕೊಂಜಿ ಸಂಕಲ್ಪ ಎಂಕು ಗೊತ್ತಾರ ಕಾರಣ. ಏ ತೂದು ಪನ್ಪಿನ ಅತಿ ಏರಾನ್ಲ ಪಾತೇರ್ನೇನು ಮತ್ತೆ ಕೇಂದಿ. ಏ ಏರೇರು ತುಯ್ಯನೆ ಆ ಪನ್ಪುಜಿ ಯಾನು ನೇರ ಅಂದ. ದಿಟ್ಟ ನಿರಂತರ ಅಂದ. ಕಣ್ಣಾರೆ ತುಯ್ಯನೆ ಮಾತ್ರ ಅನ್ಪುನು ಅಂದ. ಓಡೆ. ತೂತಿನಿ ಅಂದ ಓದು ತುಯ್ಯ ಏ ಪತುಯ್ಯ ವಾ ಸಂದರ್ಭ ಕಾರಣ ಉಂಡು. ಎಂಚ? ಕೋಡೆ. ಕೋಡೆ. ನಮ್ಮ ಕಾಬುಲ್ದ ಪೆತ್ತೆಜ್ಜ. ಓ. ಕಾಬುಲ್ದ ಬೆತ್ತ. ಅವು ಕಬುಲ್ತಿ ಪೆತ್ತ. ಹಾ, ಅವು ತಪ್ಪಾದಿತ್ತಿನ. ಅವು ತಪ್ಪದು ಓದಿತ್ತ. ತಪ್ಪಾದ ಓದಿತ್ತಿನ ನಾನೊಂದು ಓಡಿ ಪೋತುಂಡು. ನಾಡನ್ ನಾಡೊಂದು ಪೋಯನ. ಅಂದ್. ನಾಡ ನಾಡ ಪೋನ, ಗುಡ್ಡೆ ಪೋಯ, ಬೈಲು ಪೋಯ, ಪೋನಗ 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 ಮುಂಜಿದ ರಿಟ್ಟು ಶಬ್ದ ಕೇಳಿ, ಸುಳು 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 ಸುಳು. ಏನನಾತ? ಕೇಳಿ ಓಲು ತುರ್ಪೆ. ಓಲು. ಬಿಂದ್ರದ ಕೊಟ್ಟಿಯೋಡು ಬರೊಂದುಂಡು. ಅಂದ. ಸೊರಕೇನೊಂದುಂಡು ನೀಕು. ಏರ ಮೀ ಒಂದಿಪ್ಪೇರಪ್ಪ. ಅಂದ. ಅವು ಅವಲುಂದತ್ತು ಓಲ್ಲ ಬೆದ್ನರು ರೊಟ್ಟಿ ಅಡಿಕೆ ಏನ್ ನಾನು ಐಕ ನಮ್ಮದಲ್ಲ ಈಗ ಮಲ್ಲ ಮಂಡೆ ವೆಚ್ಚ ಅನ್ಬಿಡ ಇನ್ನದಲ್ಲ ಇಚ್ಚೆ. ಅತ್ತ. ಅಂದ. ಯಾನಿ ಏನಾದಕ್ಕಪ್ಪ? ಏರಾದು? ಪೆತ್ತ ಮಿನಿ ಪೋತುನಾ. ಪೆತ್ತ ಬೆಂದರಿಗೆ ನಾವು ಅರ್ಕಂಜಿದಿಪ್ಪರೆ ಕಿದೆ ಕಾಣ ಏರ್ನಲ್ಲ ಕಿದೆ. ಅನ್ನಂದು ನಮ್ಮ ಬೆತ್ತ ದೋಸೆ ನೇರ ಅಡಿಪಿಲ್ಲ ಕೊನೆಗೆ ಬರ್ಪುನಿಗೆ ಮೀಯರ ಬೆಂದರಿಗೆ ಪೋವಂದ. ಅಂಚ ಪೋದುಪ್ಪ ಅಂದು ಪೋದಿ ಅಕ್ಕಲಿಯ ಮಾರೆ. ತೂಪೆ. ತೂನಾಗ? ಪೆತ್ತಜ್ಜಿ. ಬೊಕ? ಚಂದ್ರಾಲಿ. ಚಂದ್ರೋಳಿ ಮೇಪಿದೆ. ಮೀಪುನ ತೊಂದಿದ್ದಾನೆ. ಬೊಕ? ಮೀಪುನ ಅಲ್ಲಿ ಮೀದು ತರಿನ ನುಂಗ ಒಂದು ಕಟ್ಟ ಒಂದು ಇತ್ತಲ್ಲ. ಐನು ಪೂರ ತುಯ್ಯರ ಬಲ್ಲಿ ಮಾರ. ಯಾನ್ ಅಲ್ಲೆಲ್ಲ ತೂಯರ ಪೋಯಿನ. ಏರೇರ್ನ ಬೆಂದು ರೊಟ್ಟಿ ಹೋಗ್ಬೋದು. ಮೀಪುನ ತೂಯರ ಪೋಯಿನ ಅಲ್ಲಿ ಪೆತ್ತ ಬೋದಿ ಪೆತ್ತ ಉಂಡತೀನಿ. ತೂನಗ ಚಂದ್ರಲ್ಲಿ ಮೀದು ತರಿನ ಒರಿಸಿ ಒಂದುಲ್ಲ. ಅಪಗನೆ ಬೀರ ಬರ್ಪುನಿ ಆತ. ವೀರವರೇ ಅಲ್ಲಿ ತೂ ನಿಕ್ಕು ಫನ್ನೋಡತ್ತ. ಆ ಪಣ್ಣ ಇಂಕ ಪನ್ನೋಡುಂದು. ಕನ್ನಡ ಒಂದು ತೀನಿ ಏತು ಪೊರ್ಲುದ ಪೊಣ್ಣು ಮಾರಯ್ಯ, ಎಂಚ ಉಲ್ಲಾಲು ಇತ್ತ ಇಡೆ ಬೈತಲ್ಗೆ ಕನ್ನಡ ಅಂದು ಆತು ಪೊರ್ಲುದ ಪೊಣ್ಣು ಈ ಪನ್ಪರಾದಿನಿ ಮಿತ್ತಂದು ಅಪ್ಪ ನೀ ನಿಕ್ಕು ತಿಕ್ಕನೆ ಒಂಜಿ ಪೊರ್ಲುದ ಪೊಣ್ಣು ಕೂಡ ಒಂಜಿ ಉಂಡೊಂದು ಆಯ್ತ ಲೋಕೊಡು. ಬಾಲನಾಡಿದ ಸವಿ ಮಾತಾ. ನಗುತ್ತಾದ ತಾಳಿ ಸುಮ್ಮನೆ ಗುಲ್ಲು ಮಾಡಿ ಫಲಗಳೇನು ಕಾಲ ಸಾಧಿಸಬೇಕೆಂದವರ ಕಳುಹಿದನು ಕಾಲ ಸಾಧಿಸಬೇಕೆಂದವರ ಕಳುಹಿದನು ಗೋಪಬಾಲ. ಭಾರಿ ಸಂತೋಷ ಅಂಡಿಯ. ಈ ಕೇಂಡಿ ನಾವು ಶಬ್ದಕ್ಕೆ ಶಬ್ದಕ್ಕೆ ತಡೆಪೋಯಿನ ತುಯಿನಿ ಚಂದ್ರಾವಳಿ ಚಂದ್ರಾವಳಿ ಅಂತೀಯ. ಮೀದ ತರೆ ಒಚ್ಚೊಂತಿನ ಚಂದ್ರಾವಳಿ ಕುಜಲ್ ನಿಟ್ಟ ಬಿರ್ಕದ ಈ ತೂತ ಕುಜಾಲ ಮಾರೆ. ಸತ್ಯ ತೈ. ಸತ್ಯ ಸತ್ಯ. ಈ ಪಂಡಿ ಬುಕ್ಕಿಂಕ ಮನಿ ಪಂದೆ ಕುಲ್ಲರ ಒಂದೆಜ್ಜಿಯ. ಈ ಪುಲ್ಲುನೇನ? ಈ ಪನ್ಪಿನ ಕೇನ್ನಗನೆ. ಆ. ಆಮೇರ್ದಾಯಿ ಮನ್ಮತೆ ಬುಡ್ದಾಂಡೆ. ಬುಡ್ದಾತ. ಮಮ್ಮಟ್ಟಿ ನಿಕ್ ಬಾಣ ಬುಡ್ದಾಂಡೆ. ಏನ? ಮಮ್ಮಟ್ಟಿ ಆತ. ಮನ್ಮತೆಯ ಅಂದ್ ಮಿತ್ತಿದ. ಅಂದ್. ಹಾ. ಮನ್ಮತೆ ಬಾನಪುಡಿ ಬೊಕ್ಕೆ ಕುಲ್ಲರ ಒಂದಿಜ್ಜ. ಇಜ್ಜಿ, ಇಜ್ಜಿ. ಅಲ್ಲೇನ್ ತೂವೋಡು. ಹಾ. ಅಲ್ಲೇಡ ಪಾತೆರೋಡು. ಹಾ. ಒಂದು ನನಗಿದಾದ ಬನ್ನಿ ಅಲ್ಲಿಗೆ ಆಂಕಾರ. ಅಂತ ಅಲ್ಲಿಗೆ ತಾತ ಗೊತ್ತುಂಡ ಅಲ್ಲಿಗ್ಲ ಒಂಚಿ ಉಂಡು ತೆಲ್ ಕೂಡ ಅಲ್ಲಿಗ್ಲ ಅತ್ತ. ಯಾನೇ ಪೊರ್ಲು. ಹಾ, ಹಾ. ಏನಾರ್ದು ಮಿತ್ತಿ ಏರ್ಲ ಇಜ್ಜೇರಿ. ಹಾ. ಬೊಕ್ಕ ಎಂಕ್ ಒಂಜಿ ಸುದ್ದಿಲ ಉಂಡು. ದಾದಾ? ಕೃಷ್ಣ ನಿನ್ನ ಬಗ್ಗೆ ಪಾತೆರ್ನಾಗಗೆ. ದಾದ ಪನ್ಪಲ್ಗೆ? ಆಲ್ ಪನ್ಪುನ್ಗೆ ಅಲ್ಲ ಸಖಿ ನಾಟಿ ಮತ್ತೆ ಪೇದ. ಎಂಚ? ಕೃಷ್ಣ ಬಾರಿ ಮಲ್ಲ ಪೊರ್ಲೆನ ಕಲ್ಲುವೆ ಕಂಡು. ಹಾ. ನೆರ್ಪುನ್ಗೆ. ಒಂದು ಆಲೆ ಪಂತಿನ ಅತ್ತೆನ್ನೆ ಎದುರು ಇವನ್. ಎಂಕ್ ಅಕುಲು ಪನ್ಪುನ್ ಕೆಬಿಕ್ ಬೂರ್ದು. ಅಲ್ಲಿ ಪಂತಿನ ಅಂದ. ಮರ್ಯಾದೆ ಇಜ್ಜಿ ಮಾರೆ ಅಲ್ಪ. ತಾಂಡು ಕೆಲವು ಸಲ ಲೆಕ್ಕೋರ್ ಜಾಸ್ತಿ ಪೊರ್ಲುಲ್ಲ ಅಂದ ಒಂದು ತರೆಕ್ ಅಡರಂಡ ತೂಲ. ಹಾ ಹಾ. ಇಂಚ ಮಾತ ಆಪುಂಡು. ಅಂಚ ನಾವು ಪನ್ಪಿನವು ತಪ್ಪತ್ತು ಪಣದಿಪ್ಪಲ. ಅಂತ ಕಂಡು ಆಯ್ತಾ? ಅಂಚ ಆ? ಕಂಡು ಕಂಡು ದಿನ ಅಂತತ್ತ ನಮ್ಮ. ಒಂದು ದಿನ ಅತ್ತಿಯವು. ಬಕ. ಅವು ಅಕ್ಲೆ ಐತ ಪಿರೌಡ್ ಬೇತ ಬೇತ ಕಾರಣ ನೈನು ನಮತೋ ಲೋಕೊಡು ತೆರಿಯಂದಿನ ಅಕ್ಲೆ ಕಂಡುದೇನು ಅನ್ಪುಂಡು. ಅನ್ನ ಅಂದ್. ಒಣ್ಣುನು ಬತ್ತದ ಒಂಜಿ ಪರಪ್ಪುನ ನೀರ್ದ ಸುದೆ ಬರಿಟ್ ಜನಮಾನಿ ಅಂಚಿಂಚಿ ಪೋಪುನ ಅಲ್ಪ ಮೀ ಪೇರನ್ನು ಅನ್ನಾಗ ಅಕ್ಲೆಗ್ ಒಂದು ಸರಿಯಾಯಿನ ಬುದ್ಧಿನ ಕಲ್ಪೊಡ್ಚಿ ಎಡ್ಡೆಡ್ ಎಡ್ ಬಂಡ ಅರ್ಥ ಐಕ ಕುಂಟುನು ತಪ್ಪದೀತಿನಿ ಆತಿ. ಸೀರೆ ಕಂಡಿನ ತ. ಸೀರೆ ಕಂಡುದಿನಿ ಅತ್ತ. ಅಂದ ದೇತಿ. ತಪ್ಪದ ದೀತಿನಿ ಬೊಕ್ಕ ಗೊತ್ತದ. ಪಣ್ಣೊಲ್ಲ. ಅಕ್ಲೆಗ್ಲ ಗೊತ್ತಾವಡ್. ಆನುಲು ನೀ ಅಲ್ಲ ಆನುಲ್ಲ ಕೊಂಡು ಆಲ ಮಂತಿಜೆ. ಇಚ್ಚತ್. ಬೊಕ. ಒಂಜಿ ಸುದೆ ಬರಿಟ್ ಆನುಲು ಮೀಪುನವು ಸಹಜ ಅಂದ ಪೊಣ್ಣುಲು ಬತ್ತ ಮೀಪೇರು ನನಗ ನಮ್ಮ ಎಂದಂದ? ಅಂದ ಅಂತ ಬಂದ ಐತ ಜನ ಸಾಜಿ ನಡಪೊಡ್ಚ. ಇನ್ನ ಕೂರ ಲೆಕ್ಕಾಚಾರ ಬಿಡು. ಉಂಟು. ಐನು ಬಿಡು. ಬಿಡ್ಕ. ಈ ಪಂಡಿ ಬೊಕ್ಕ ಹಾ. ಚಂದ್ರಾವಳಿಯನ್ನು ತೂವೋಡು. ಹಾ. ಅಲ್ಲೇನು ಪಾತೆರೋಡು ಪಂಡದು ಕುಡ್ಡ ಕುಡ್ಡ ಬೆರ್ರಿ ಬೆರ್ರಿ ಆಯ್ ಮನ್ಮತೆ ಆತ ಬಾಣ. ಸುಲಭ ಇಜ್ಜಿ ಮಾರೆ ಅವು. ದೈ. ಚಂದ್ರಳ್ಳಿ ಕಾತು ಸುಲಭ ಬರ್ದಿಕ್ಕುಲ ಪೊನ್ನೆ ಅತ್ತ ಅಲ್ಲಿ. ದಾಯಿಗ್ ದಾದ? ಆಲು ಯಾ ಪನ್ನತ್ತ. ಹಾ. ಆಲು ಏತು ಪಣ್ಣ ಇಂಜಿನ ಪನ್ಪಿರತ್ತ ಪೊನಲು ಪತಿ ಪತಿ ಪ್ರತಿಪತ್ತ ಇಂಜಿನ. ಪತಿಯೇ ಬರದ ಕಣ್ಣನಿಯ ಕಣ್ಣನಿಯೇ ಪರದೆ. ಏಕಪತಿ ವೃತ್ತಸ್ತೆ. ಹಾ, ಲೋಕಪತಿ ಅವು. ಲೋಕಪತಿ ಲೋಕೊಡಿ ಏತ ಪತಿ. ಕಂಡನಿ ಮಾತ್ರ ಎಂಕ ದೇವೇರು ಬಾಕಿದ ಮಾತ ಲೆಕ್ಕ ಬೆತ್ತಿ ಅವಲ ಕೃಷ್ಣ ಏರ್ ಕಲುವೆ. ಅಂದ? ಆತು ಬೂರಲ್ಲ ಮಂಡೆ. ಅಲ್ಲ ಆತ ಬಂಡಿ ಬೊಕ್ಕ ಮನೆ ಬಂದ ಗುರು. ನಿಕ್ಕಂದ ಕೃಷ್ಣ ಬೊಕ್ಕನೆ ಅಲ್ಪ ಈ ಇಕ್ಕಿತ ಒಂತ ಮರ್ಯಾದೆ ನಿಕ್ಕ ಅವೇನು ಮರೇನು ಇಕ್ಕಿತ ಒಂತ ಮರ್ಯಾದೆ. ಮನ್ಪುನ ಬೊಡ್ಚಿ. ಹ್ಮ್. ಕೆಲವು ದಿನತ ಉಲೈಡ್ ಹ್ಮ್. ಆಲೇನು ಯಾನು ಪಾತಿರ್ಪ ಹ್ಮ್. ಆಲೇನು ಎನ್ನ ಕೈತಡ ಲೆಪಡ ಇದ್ದೀನಿ ನಾನು ಕೃಷ್ಣ. ಹೌದು, ಕೆಲವು ದಿನ ತಗುರ ಲೆಕ್ಕ ಸುಮಾರು ಜನ ಬಂದ್ಪೇರು. ಹಾ. ಕೆಲವು ಇತ್ತ ಯಾನು ಅಯ್ಯೋ ಕೆಲವು ದಿನ ಅವು ಪತ್ತು ಹದಿನ ವರ್ಷ ಆಯ್ಬೇಕಲ್ಲ ಅಂಚ ಬರೀ ಕೆಲವು ದಿನ ಬಂಡೆ ಎಂಚವು. ಓಕೆ ತಿಂತ. ಏತು ದಿನ ಅಂದ್ರೆ ಒಂಜಿ ಲೆಕ್ಕಾಚಾರ ಪೂರ ದಿನ. ಬರ್ಪಿನ ಏಳು ದಿನತ ಉಲೈಡ್ ಹಾ. ಯಾನು ಚಂದ್ರಾವಳಿನ ಪಾತಿರ್ಪ ಹಾ. ಆಲು ವಾ ಅಹಂಕಾರಡು ಕೃಷ್ಣನ ದೂರ ಮಲ್ತೊಂದು. ಹಾ. ಕೃಷ್ಣನ ಕೈತಡೆ ಬತ್ತದ ಪಾತೆಲ್ಲ ಕ್ಯಾಮಲ್ ತೋಜಿಪ. ನಿಘಂಟ. ಅಂದ. ಒಂದು ಸಪೇತ ನಿನ್ನ. ಗಂಟದ ಕಟದಿ ಒಂದು. ಸಪೇತ ನಿನ್ನ. ಎನ್ನ ಸಪತ ಒಂದು. ಹಾ, ಸಪತ. ಅಂದ. ನಿಘಂಟು. ಪಂಡಿನ ಪಾತೆಯನ್ನು ಕಟ್ಟದಿಲ್ಲ. ಹಾ. ಏಳು ದಿನ ಕರಿದವಲ್ಲ. ಏಳನೇ ದಿನ ನೀವು ನಿಘಂಟು. ನಿಘಂಟು. ಅತ. ಅಂದ. ಮಂತಿ ಚಿನ್ನ. ಹಾ? ಮಂತಿ ಚಿನ್ನ. ಮನಿತಿ ಜಿನ್ನ ಒಬ್ಬಕ್ಕತು. ಮಂತ್ರಿನ ನಿಕ್ಕು ಸನ್ಮಾನ ಉಂಡೆ ಅಣ್ಣ. ಅಂದ. ನಿಕ್ಕು ಸನ್ಮಾನ. ಹೌದು. ಪ್ರಶಸ್ತಿ ಪತ್ರ ಉಂಡು. ಹೌದು. ಆವತ್ತ. ಏತು ಜನ ಉಲ್ಲೇರು ಪೂರ ಅಲ್ಲೇ ಕೂರ್ಲತನ ಹೋಯ್ತು. ಕ್ಷೋಣಿಪತಿಗೆ ಮುಂದೆ ನಡೆದುದ ಜಾಣೆ ಚಂದ್ರಾವಳಿಗೆ ಆ ಆ ಆ ಆ. ಕಾಣಿಸಿತು ಬಹು ಬೇಸರಾದಿನಾದ, ಕಾಣಿಸಿತು ಬಹು ಬೇಸರಾದಿನ ನಿಮಿಷ ಯುಗವಾಗಿ ಜಾಣೆ ಚಂದ್ರಾವಳಿಗೆ ಇತ್ತಲು ಕಾಣಿಸಿತು ಬಗು ಬೇಸರಾದಿನ ನಿಮಿಷದ ಯುಗವಾಗಿ ಚಂದ್ರಾವಳಿಗೆ. ಆ ಆ ಆ ಆ ಆ ಕಾಣಿಸಿತು ಬಗು ಬೇಸರಾದಿನ ನಿಮಿಷ ಯುಗವಾಗಿ ಜಾಣೆ ಕೇಳ್ದಳು ತನ್ನ ಜನನಿಯ ಮಾನಿನಿಯರೊಡನಾಗವನದಲ್ಲಿ. ಜಾಣೆ ಕೇಳ್ದಳು ತನ್ನ ಜನನಿಯ ಮಾನಿನಿಯರೊಡನಾಗವನದಲ್ಲಿ, ಮಾನಿನಿಯರೊಡನಾಗ ವನದಲ್ಲಿ ಸಾನುರಾಗದುಳ್ಳಂಬು ಕ್ರೀಡೆಯ ನಾಡಿ ಬಗೆ ನೆನ್ನುತ್ತ, ಸಾನುರಾಗದುಳ್ ಸಾನುರಾಗದುಳ್ ಸಾನುರಾಗದುಳ್ಳಂಬು ಕ್ರೀಡೆಯ ನಾಡಿ ಬಗೆ ನೆನ್ನುತ್ತ ಬಹೆ ನೆನ್ನುತ್ತ ಬಹೆ ನೆನ್ನುತ್ತಾದ. ಹಾ ಕುಲವತಿ ಬಕ ವೃಷಭಾನು ಹಾ 7 ಜನ ಪೊಣ್ಣು ಜೋಕು ಓಹೋ ಐಟೊರ್ತಿ ಯಾನು ಓಹೋ ಎನ್ನಪ್ಪುದರು ಚಂದ್ರಾವಳಿ ಬಂದು ಹಾ ಆಜಿ ಜನ ಹ್ಮ್ ಆ ಕಪ್ಪು ಮುಸುಡಿದ ಇರಲಿ ಅಂದು ದೇವರಾದಪ್ಪು ಅಂದಪ್ಪ ಆ ಶ್ರೀಹರಿ ಹಾ ಆನಟ್ಟಿಗೆ ಉಲ್ಲೇರಿ ಹಾ ಆಯನ ವಶಾತೆರೆ ಪಡೆದು ಹಾ ಏನನ ಅಂಚತ್ತು ಬಾರಿ ಪೊರ್ಲು ತಾಂಕೊಂಡು ಬರ್ತೀನಿ ಹಾ ಮುಡ್ತಿನ ಪೂ ಬಾಡಂದಿಲಕ ಹಾ ನೂಲು ದಾತೆ ನುಗುತ ಬರಂದಿಲಕ ಓಹೋ ಎಡಮೆದ ಏಳು ಭಾಗದಾತನ ಹಾ ಲೋಪದೋಷ ಬರಂದಿಲಕ ಹ್ಮ್ ಕುಜಲದಾತು ದುನ್ನ ಇಜ್ಜಂದಿಲಕ ಹಾ ಆತ ಪೊರ್ಲುಡೆ ತಾಂಕೊಂಡು ಬರ್ತೀನಿ ಓಹೋ ಆಡ ದಾನೆ ಮನ್ಪುಡು ಪಲ್ಲೆ ದಾನೆಗೆ ಓ ದೇವರೇ ಓ ಎನ್ನ ಮಾಮಿ ತಮ್ಮಲೆ ಹಾ ಕುಲ್ಲ ಸೈಯರ ಬಿಡ್ಪುಜಿರಿ ಅಂದ ಅಂತಪ್ಪ ಹಾ. ಎರಡು ಸಿಂಧು ಗ್ರಾಮಕ್ಕೆ ಬಂದು ಒಂದು ಕುರಿಯರು ಚಂದಗೋಪ ಸರಿ ಇಂದಿ ಓ ಉಂತಿನನೇ ತಪ್ಪು ಮಲ್ಪಿನಂಚಿನ ಹಾ ತಪ್ಪು ಉಂಚಿನ ತಪ್ಪು ಈ ಪಡೆದ ದೂಷವನ ಎನ್ನ ಮಾಮಿ ಓಹೋ ಕುಲ್ದಿದ್ದಾಗ ಉಂತರ ಪೂಜಾ ಮಲ್ಪಿನಂಚಿನ ಎನ್ನ ಖಂಡನೆ ಹಾ ಈರೆ ಪಲ್ಲೆ ಓ ಈರೆ ಸಂಸಾರ ಮಲ್ಪರ ಆಪುಲ್ಲ ಆಹಾ ಆ ಸೀತೆ ಪಂಡಿಜರ ಜಾನೆ ಚಂದ್ರಾವಳಿ ಅಂದತ ಎಂಚನದ ಜಾನೆ ಬಂದು ಪುಕರ್ವೇರೆ ಹಾ ಉಂತಿನನೇ ತಪ್ಪು ಪಂಡಿನಂಚಿನ ಹಾ. ಎನ್ನ ಕಂಡರಿನೆದುರು ಕುಲ್ಲಂತಿಲಕ ಹ್ಮ್ ಕುಲ್ದಿಲಕಾನೆ ಹಾ ಕುಲ್ದಿನನೇ ತಪ್ಪು ಪಂಪಿನ ಹಾ. ಎನ್ನ ಮಾಮಿನೆದುರು ಉಂತಿಲಕಾನೆ ಸರಿ ಇಂಚ ಸಂಸಾರದ ಮಲ್ಪುನು ವ್ಯವಹಾರದ ಮಲ್ಪುನು ಹಿಡಿದು ಹಾ ಎಂಕ್ ಜಾಣಿ ಚಂದ್ರಾವಳಿ ಎಂದು ಪನ್ಪಿರಿ ಸರಿ ಈರೇ ಪಲ್ಲೆ ದಾನೆ ಪೊಣ್ಣಾಯನೆಲೆಗೆ ಅಪ್ಪೆನ್ ತುಪ್ಪಿನ ಆಸೆ ಹಾ ಇದೇ ಪಾರುಲ ಪಕ್ಕಿಗೆ ಗೂಡುದಾಸೆ ಹಾ. ಎಂಕುಲೊಂದು ಆಸೆ ಇತ್ತು. ದಾನೆ ಅಮ್ಮನ ತೂಡು ಅಮ್ಮಡ ಪಾತ್ರೆಡುಂಟು ಹಾ ಓ ದೇವರನೇ ದಾನೆಗೆ ವಾರ ಬಿಡ್ಪು ಜನತೆ ದಾಯಿ ಆ ಕಲ್ಲೆ ಕೃಷ್ಣೆ ಕಪ್ಪು ಮುಸುಡಿದಾಯಿ ಹಾ. ಓಲು ಎದುರಾದು ದಾದಾಳ ಮಲ್ಪೆನ ಬಂದು ಪೋಡಿಗೆ ಹಾ ಹಾ ಐಗೋಸ್ಕರವಾದ ಹಾ. ರಾತ್ರಂದೆ ಪೊರ್ತು ಸರಿ ಹೋಯ್ತು ಚಿಮಿನಿ ದೀಪಡು ಹಾ ಅಲ್ಪ ತಿಲ್ಲರ ಬತ್ತದೇನಲ್ಲ ತಂದು ಕೊನೆಯೇರಿ ಹಾ ಇಂದೇ ಓ ಬೋಡಾಪಿನಂಚಿನ ಸೀರೆ ಪಡ್ಡೆ ಮಾತ ಗಂಟೆ ಮುಟ್ಟ ಕಟ್ಟೊಂಡೆ ಸರಿ ನನ್ನ ತಾನೆ ಕಾರ್ದೀಪ್ ನಾತೆ ಪಡ್ಡೆವು ಹಾ ವಿರೋಧಿ ಸ್ವರ ಅಂದಂದು ಉಂತುಲ ಚಂದ್ರ ಹಾ ಮಾಮಿಲೆತ್ತಿ ಮಾಮಿಲೆತ್ತಿನ ಆ ಪಂಡೆರಂಡ ದಾನೆಗೆ ಅಲ್ಪದ ಭಾಷೆಯು ಗೊತ್ತುಂಡೆ ಹಾ ಹಳೆಗನ್ನಡ ಓಹೋ ಅಂದಪ್ಪ ಸಿಂಧು ಗ್ರಾಮದ ಅಂದ ಅದಂತೆ ಹಾ ಭ್ರಷ್ಟ ಕೃಷ್ಣನ ಕಣ್ಣ ದೃಷ್ಟಿಗೆ ಕೊಟ್ಟ ಸುದ್ದಿಯ ಕೇಳ್ದೇನಾದರೆ ಹಾ ಮುಟ್ಟರೀಕೆಯ ಮನೆಯ ಬಾಗಿಲ ಮೆಟ್ಟ ಕೊಡೆನು ಮಗನ ಮುಟ್ಟ ಬಿಡೇನು ಹಾ ಅರ್ಥ ಅದು ಪತೆ ಹಾ ಹಾಡಲ ಪಣ್ಣ ಪಾತ್ರನಾದ ಗೊತ್ತುಂಡೆ ದಾನೆಗೆ ಒಂಜಿ ವೇಳೆ ಈ ಪೋಪ ಆ ಕೃಷ್ಣನ ಕಣ್ಣ ದಿಟ್ಟಿಗೆ ಈ ಗುರುನಾಡ ಹ್ಮ್ ದುಂಬಾ ದಿಲ್ಲದೊಲೆ ಪೊಗ್ಗೆರೆ ಬಿಡ ಹಾ ಮಗನ ಮುಟ್ಟೆರೆ ಬಿಡ ಓಹೋ ಇಂಚಿನ ಪಾತೆರ ಬಂಡಿ ಹಾ ಅದಕ್ಕೆ ಯುದ್ಧೋದ ನಮಸ್ಕಾರ ಹಾಕಿನ ಅಪ್ಪೆ ಲಗವತ್ತೀನಿ ಸರಿ ಚೂರು ಮೇಯ್ ಬರ್ತೀನಿ ಅಪ್ಪೆ ಲಗವತ್ತೀನಿ ಅಂದ ತಪ್ಪ ಒಂಜಿ ಬೇಲೆ ಬಂದ್ ಬರ್ ಆ ಚಂದ್ರ ಬೇಲೆ ಬಂದ್ ಪೋಚಿದೆ ಹಾ. ಮೈ ಕೈ ಮತ್ತ ಹಾಳಾವು ನಿನ್ನ ಸೌಂದರ್ಯ ಇತ್ತಿಲಕ ನಿಪ್ಪುಡು ಬಂದ ಅಮ್ಮನ ಆಸೆ ಹಾ. ಇಪ್ಪುಡು ಸ್ವರ್ಣ ಬಸ್ಪತಿ ನೋಡ ಆ, ಆಂಡಲ ಆಂಡಲ ಯಾರು ತಿರುಗಾಟಕ್ಕೆ ಹೋಗ ಬಂದೆ ಸರಿ ಹಾಲ ಹಾಳಾತದು ಹಾ ತಿರುಗೆರಿ ಪೋವಚಿ ಇಂದು ಹ್ಮ್ ಇತ ಯಾನಕ್ಕೆ ಇನ್ನು ಪೊಣ್ಣು ಜೋಕಲ ಸೆರಂಗ ಗಟ್ಟಿತ್ತು ನಾಂಡ ಹಾ ಆ ಏರೆಡ್ದ ದಾಲ ಬರಾಬಿ ತಪ್ಪತ್ತಿ ಓ ಈ ಕೆಲವು ಮತ್ತ ಪೊಣ್ಣು ಜೋಕಲ ಅವಸ್ಥೆ ಅಂತ ಉತ್ತು ಜನ ದಾನೆ ತನಟ ನಾಲ್ ಮುಕ್ಕಾಲು ಇದ್ರೆಲ್ಲ ಕೆಟ್ಟಿ ಹಾ ಆಮೆ ತಂಡ ಪೊಕ್ಕೀನಿ ಅಂದದೇವು ಗಿರಿಜಾ ಕೊಡಿ ನೀ ಮಾಲೆ ಬರ್ಪಾಯ ಗತ್ತಾ ಎಂಕೊರ ಕುರ್ದಿ ಒಂದು ತಿರುಗಾಟಕ್ಕೆ ಹೋದು ಬರ್ಪೆ ಹಾ ಈ ಚಿಟ್ಟು ಪಾಡುನು ಏರಲ್ಲ ಬಾಜಲಾದ ಬರ್ತದೆ ಇಲ್ಲ ನೀರು ಕೇಂಡುಂಡಕ್ಕೆ ಪೋಡಿಗೆ ಹಾಕು ದೈ ಹಾಳಿದಲಕ ಉಜಲ್ ಮತ ಬುಡಲು ಹಾ ಹಾ ಓಡೆಲ್ಲ ಪೋಡಾಗ ಮಾರಿದಲಕ ಹಾ ಈ ಚಿಟ್ಟು ಪಾಡನ್ನು ಈ ಸಾಧಿನ ಪೋಗ ಇಂಚು ಹೋಗ್ಬಿಟ್ಟು ಎಂಚ ಎಂಚ ಅದು ದಸ ಬಸ ದಸ ಬಸ ದಸ ಬಸ ಅಂತ ಗೋಪಿ ಹಾ ಹಾ ಅಪ್ಪಗ ಅವಾಗ ಇಂಚಿನ ಪೊರ್ಲಗಂಟ ಆಣಜೋಕುಲು ಎಂಕ್ಲ ಅಂಚ ಆಣಜೋಕುಲು ಇಂಚಿನ ಪೊರ್ಲಗಂಟ ಆಣಜೋಕುಲು ಮಾತ ಹಾ ಅಕಲೆದ್ದು ನಡ್ತೊಂದು ಪೋನಾಗ ಹಾ ಅಕಲೆದ್ದು ಈ ಪೊಣ್ಣು ಜೋಕುಲು ಅಂಚನೆ ಮನ್ಪದೆಕುಲು ಜರಿ ಎಂಚ ಇಂಚ ತೂಪಿನಿ ಹಾ ಪುಸ್ತಕ ಅಂತ ತಿಳಿಪು ಗೊತ್ತುನ್ನ ಅಂದ ಅದು ಅಂಚಿನ ಅನುಭವ ಅವಡು ಬಂದಾಲೆಜ್ಜಿ ಬೊಕ ಇಂಚ ತೂಪು ತುಪ್ಪ ತೂದು ಒತ್ತುನಲು ಗೊತ್ತಿದ್ದ ಹಾ ಹಾ ಅನುಭವ ಅವಡ ಅಂಚನೆ ತಿಳ್ಪುಣ ಕೊಬ್ಬರಿ ಮೇಲೆ ಸಾಕಿದಕ್ಲು ಬಂತೀನಿ ಹಾ. ಅಂದಂದು ಹಾ. ಅಂಚಂದ್ರೆ ಹಾ. ತಿಳಿಪುಡು ಆಯ ಪಾಪ ಓಲಾಡಲ ದಾದಣ್ಣ ಸರಿಯಾತ ಜಪಂದು ಮಿತ್ತಿ ಇಟ್ಟು ತೂಪಿನಿ ಆತಕ್ಕೆ ಮನೆಪದ ಕುಲು ಸೇರಿ ಬೊಕ ಕುಡಚುರು ಚೂರು ದುಂಬ ಗೊಪ್ಪಿನಿ ಹಾ. ಕುಡಕ್ಕೆ ಸೆಕ್ಕ ಅಂತ ತಿಳಿಪುನು ಹಾ ಅಪ್ಪಗೆ ಇರ್ನಂಚಿನ ದಾದನ್ ಪೇ ಗೊತ್ತಿಲ್ಲ ಹೌದಾ ಎನ್ನಂಚಿನ ಆತ ಪಣ್ಣೆಂಜಿ ಪೊರ್ಲಗಂಟ ಹೋಲಿಕೆ ಕೊರುನಿ ಹಾ ತಾಗುನ ಲಕ್ಷಣ ಅವಯ್ ಹಾ ಮತ್ತದಾರೆ ತಾಗುನ ದಿಸ ಅಂಚ ಅಂಚ ಬಂದು ಎನ್ನುವೇರು ಹಾ ಆ ಇತ್ತೆ ನೀಡಕ್ಕೆ ದಾನೆ. ಪೊಣ್ಣು ಜೋಕಿಡಿದ ಹಾನಿ ಜೋಕುಲ ಹಾಳಾಪಿನ ಆಣ ಜೋಕುಲು ಪೊಣ್ಣು ಜೋಕುಲ ಹಾಳಾಪಿನ ಅವೇನ್ ಗೊತ್ತುಜಿ ಪೊಣ್ಣು ಜೋಕುಲ ಆಣ ಜೋಕುಲ ಆಪಿನಿ ದಾಯಿ ಅಂತದೇರ ತನ್ನ ದೃಢ ತನಗಿರಲು ಅನ್ಯರ ಸಂದೆ ಚೇಷ್ಟೆಗಳೇನ ಮಾಡ್ಪುದು ಹಾ ಇದಕ್ಕೆ ಪಾತ್ರೇನು ಓ they ಓ ಸೂಜಿ ತಿರ್ಗೊಂದೆ ಪುಡು ಹಾ. ನೋಡ್ಬಾಡೋರಾ ಆಹಾ ಆ? ಹೊರಡಕ್ಕೆ ಆ ತಿರ್ಗ ಹೊರಡಕ್ಕೆ ಆಪುಡೆ ಆಪುಜಿ ಹೌದು ಸೂಜಿ ತಿರ್ಗೊಂದೆ ಹತ್ರ ನೋಡ್ಬಾಡ್ರ ಆಪುಡಿ ಅಂಚ ಆ ಆತ ತಿರುಡ ನಮಕ ಬೋಡು ಹಾ, ಹಾ. ಅತ್ತೆ ಹಾ. ಅಂಚಂದು ಇತ್ತ ತುಲೆ ಮುಕ್ಕ ಮತ್ತ ನಿಜ ಪೋಡಿ വെച്ചില്ല ಪೋಡಿ ದಾದೆ ಕಾಯವಲ ಕುಮ್ಮಡ ಆಯನ ಕಣ್ಣೆದುರು ತಿಕ್ಕುಡು ಆಡ ಮೂಕು ಮೂಕು ಮುಸುಡು ಮಲ್ಲಿಗೆ ಅಂತ ಮಾಡುವೆ ಮಾತೆಲ್ಲ ಪೋಡಿ ಹಚ್ಚಿ ಸರಿ ಇತ್ತೇರು ಧೈರ್ಯಡು ಮಾತೆಲ್ಲ ಸದಬಾಲ ಕುಡ್ಲೆ ಸೇರ್ಕೊಂಡು ಚೂರು ತಿರ್ಗೇರ ಒಂದಲ್ಲ ಹಾ ಯಾನ್ ಬರ್ಪೇ ಬೇಡ ಅಮ್ಮ ಗೊತ್ತಿರ್ಪಾಲ್ ಹಠ ಮಾಡ್ಕೋಯಿರಿ ಅಡದ ಬೇಕಾರೆ ಪೆತ್ತಕ ಪೋಯಿ ಎಲ್ಲಿಗನೋ ಹರಿ ಎಂಬ ಭಯದಳು ಅಲ್ಲಿಗಲ್ಲಿಗೆ ಸೋಹ ನೋಡುತ್ತಾದ ಒಡಚಿ ಒಡಚಿ ಆರೋಗ್ಯ ಚೆಲ್ವೆಯರು ನಡೆದರುವ ಸೊಬಗನು ಖಂಡನಚ್ಚುತ್ತ ಬಳಿರೇ ಚಂದ್ರಾವಳಿ ನಿನ್ನನ್ನು ಕಾಣದೆ ಕಳವಳಿಸುತ್ತಲೀರ್ತೆನೋ ಬಳಿರೇ ಬಳಿರೇ ಚಂದ್ರಾವಳಿಯೇ ಆ ಆ ಆ ಬಳಿರೇ ಚಂದ್ರಾವಳಿಯೇ ನಿನ್ನನ್ನು ಕಾಣದೆ ಕಳವಳಿಸುತ್ತಲೀರ್ದೆನೋ ಜಲಜ ಸಂಭವ ನಿಂತು ಜೋಡುಗೂಡಿಸಿದನು ಜಲಜ ಸಂಭವ ನಿಂತು ಜೋಡುಗೂಡಿಸಿದನು ಬಲು ತೋಷವಾಯ್ತು ಇನ್ನೇನು ಇನ್ನೇನು ಜಲಜ ಸಂಭವ ನಿಂತು ಜೋಡುಗೂಡಿಸಿದನು ಬಲು ದೋಷವಾಯ್ತಿನ್ನೇನು ಏನು ಏನು ಬಳಿರೆ ಚಂದ್ರಾವಳಿ ನಿನ್ನನ್ನು ಕಾಣದೆ ಕಳವಳಿಸುತ್ತಲಿರ್ದೇನೋ ಜಲಜ ಸಂಭವ ನಿಂತು ಜೋಡುಗೂಡಿಸಿದನು ಬಲು ತೋಷವಾಯ್ತಿನ್ನೇನು ಚಂದ್ರಾವಳಿ ಬಳಿರೇ ಹಾಳಾದ ಪೋಯರೆ ಮಣ್ಣು ತಿಂದಿರದ ಪೋಯರೆ ಈ ನಿಕ್ಕದಾನೆ ಇದನ್ನ ಜಾಗೃತಿ ಅನ್ನೋದು. ಏ, ಮುಟ್ಟರ್ದಾನೆ ಸುತ್ತೋಡು ಇದಾದ ಬಿಟ್ಟಿದ್ಯಾ? ಚಂದ್ರ ಓ ದೇವರೇ ಎಲ್ಲ ಪುದರ ಗೊತ್ತು ನೋಡಿ ಇನ್ನ ಬಿಡು ಇನ್ನ ಅಪ್ಪೇರು ಇನ್ನ ಅಮ್ಮೇರು ಹಾ. ಆತಿನೇಯರು ಹಾ. ಇಲ್ಲಲೇರು ಹಾ. ಪಿದಯ್ಯರು ಹಾ. ಉಲಯರು ಹಾ. ಪಿದಯ್ಯರು ಕುಲೈ ಬಿದೈ ಬರ್ಚಿ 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 ತಮ್ಮಯ್ಯ ನಿನ್ನ ಪುದರ್ ಬಣ್ಣ ಮಾತ್ರ ಯಾವ ಎಲ್ಲ ಉಲೈ ಪಿದೈ ಮತ ಬರ್ಚಿ ದಾಲ ಬರ್ಚಿ ಹಾ ಆತು ಗೊತ್ತ ಬರ್ದೋರಲ್ಲ ಈ ಅಂದ್ಯೋ ದಾನೆ ಅಂದೆ ಹಾ ನೀನನ್ನು ತೂಗೋಡು ನಾನು ಏತ ದಿನ ಓಹೋ ಆದಯ ಆ ಕಡೆ ಜಾಗೃತಿ ದಾನೆ ಹಾಕ್ತಾನೆ ಆ ಚಸರದ ನಡಿಕ್ ನಾನಿ ತೂತಿನ ಹಾ ಮದುವೆ ಅಂದ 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 ಓಲ ತುಪ್ಪ ಅಪ್ಪಗಿಂಚೆಚ್ಚನಿ ಹಾ ಅಂದ ಹ್ಮ್ ಬಚ್ಚಿದ ಹೊತ್ತ ಅಂದಪ್ಪ ಒಂಜಿ ಬೊಪ್ಪಂಗ ಐದ ಮರತ ಏರ್ಲ ಇತ್ತಿಲ್ಲ ಕಪ್ಪು ಸೇರಿದಾನೆ ಹಾ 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 ಇತ್ತೆ ತೂನಗದು ದಾದೆ ಸರ್ವನ್ನು ಪಿಡಿಚಿದ್ನಿ ಏನಿನ ಯಾಕೆ ಅಯ್ಯೋ ನಿಕ್ಕದಾನೆ ತಿನ್ನಿನ ಜೀರ್ಣ ಇಚ್ಚತ್ತಪ್ಪ. ಹಾ ಆತ ಐಕೆ ನಾಕ್ಷೇಪತ್ತು ಆತ ಓಕೆ. ಆತ ಪೊರ್ಲಾತ ಹಾ ಹಾ ಎನ್ನಿದೆಜ್ಜ ಅಂದ ಚಂದ್ರ ಈತ ಪೊರ್ಲಾಪಲ್ ಹಾ ಅಂದೆ ಈ ದಾಲ ದೇವರ ಒಂಜಿ ಮಲ್ಲ ನಮಸ್ಕಾರ ಇರಬೇಕು. ಅಯ್ಯೋ ದೇವರೇ, ಈ ಕಾಡಿಗೆ ಏರ್ಲೆಜ್ಜೇರಿ ಮೇನಮ್ಮೇರು ಮರಟುಲ್ಲೇರಿಗೆ ಆ ಮಂಗಗೆ ನಮಸ್ಕಾರ ಕೊರೋಣ. ಓ ಎಡ್ಡ ಎಡ್ಡ, ಈ ಮಂಗಗೆ ಕೊರುಡು ನಮಸ್ಕಾರ. ಮಂಗ ನಮಸ್ಕಾರ ಕೊರ್ನಿ. ಬೊಕ ಮಿತ್ತು ನಮಸ್ಕಾರ ಬಂದತಿ. ಅವು ಮಂಗಗತ್ತ ನಮಸ್ಕಾರ ಇತ್ತ ತುಯ್ಯರ ನಿಕ್ಕಿ ಏತಲ ದೈ ಮರ ತೋಜು, ಮಂಗೇರ್ಲು ತೋಜು ಅನ್ನ ಮಂಗಗ ನಮಸ್ಕಾರ ಹಾಕಿನ. ಓಕೆಂಜಿನ ಯಾನ ಮಿತ್ತಿಪ್ಪನ ಬ್ರಹ್ಮದೇವರಿಗೆ ನಮಸ್ಕಾರ ಹಾಕಿ. ಇತ್ತ ಬ್ರಹ್ಮದೇವರು ನಿನ್ನ ಇನಿ ಎನ್ನಂಬೇರು. ಏತು ಪೊರ್ತುಗುಲ ಏರೆಲ್ಲ ಅಮ್ಮೇರು ಬಂತ್ವ. ನಾನೆ. ಏತು ಪೊರ್ತುಗುಲ ಈ ಏರೆಗಳ ಮಗೆಯಪ್ಪ. ಬಾರಿ ಬಿರ್ಸಿ ಇತ್ತ ನಿನ್ನ ಅಮ್ಮೇರಿಗೆ ನಮಸ್ಕಾರ ಹಾಕಿನ. ಅಂದಪ್ಪ. ನಿನ್ನ ಸಾವಾಸನೇ ಯಾವಪ್ಪ. ಎನ್ನಮ್ಮೇರಿಗೆ ನಮಸ್ಕಾರ ಹಾಕಿನ ಈ ಸಾವಾಸದ. ಏರೆ ಗೊತ್ತು ಏತು ಪೊರ್ತುಗೆ ಏರೆಗೆ ಕಾಯ ನಮಸ್ಕಾರ ಹಾಕಿ ನಿನ್ನ. ಕಾಯೆ. ಏತ ದಿನದಿಂಚ ನಿಕ್ಕೋಸ್ಕರ ಅನ್ನ ಕಾತದಿತ್ತ ಗೊತ್ತು. ಕಾತು ಕಾತದ ಬಚಿದ ಗೊತ್ತು. ಅಯ್ಯೋ. ನೀನಲ್ಲ ತುಂಡ ಏನಾರ್ದು. ಏರ ಆಪುಡ ನಿನ್ನ ಸರಿ. ಎಚ್ಚ ತೋರ ಈರ್ಲ. ಕಪ್ಪು ಕಪ್ಪು ದಯ. ಓ ಏರ್ವ ನಿನ್ನ ಕಪ್ಪು. ಏ, ಗೊತ್ತುಂಟು. ತಪ್ಪ ಕಪ್ಪು ನಿಗ್ಲು ಕಪ್ಪಣ್ಣ ಲಕ್ಷಣ ಇದ್ದ. ಆಯ ಏರ್ ಬರ್ಪಿಡಿ ಅಪ್ಪ, ಅದು ಉಪ್ಪಿನ ಕೊಡಲ ಬರೋಡು. ಈ ಕಪ್ಪು ಕಪ್ಪು. ಒಲ ಕಣ್ಣು ತಂದಿನ ಮುಟ್ಟದಲ್ಲ ಬರೋಡು ಅತ್ತಿ. ಕಪ್ಪುದ ಏತ ಬರುದ ಬುಡ್ ನಿಗ್ಲು. ಆ, ಗೊತ್ತುಂಟು ಗೊತ್ತುಂಟು ಎಂಕ್. ಈ ಪೊರ್ಲಿತ್ತಿನೆಲ್ಲ ಆಡೋದು ಒಪ್ಪಿನಕ್ಕ ಅವೇ. ಅಂಚಂದು ಬರ್ಪೇರು ಕೈತಡೆ. ಅದು ಏರಲ್ಲ ವರ್ಕತ್ತಿನ ಗುರ್ತನ. ಅವು ನಿಖಿಲ್ಪುರ ಅಂಚ ತೆರಿಯಂದ ಅಂಚ ಪಾತೆ. ನಂದು ಕೈತಂಜು ಆಂಟೆ ಪತ್ತೊಂದು. ಅಂದ್. ಅವು ಊದುನ ಪೆತ್ತಲು ಬರ್ಪುಡು. ಅಂದ್. ಓಲ ಕೆರೆ ತಲ್ಪ ಬೋದು ಊದುನ ಪೊಣ್ಣಲು ಪೂರ ಮರಲಾಪಿರ ಬಂದು. ಇತ್ತೆ ಇದೇ ಬರ್ತೀನಿ. ಈ ಬ್ರಹ್ಮದೇವರಿಗೆ ದಾಯ ನಮಸ್ಕಾರ ಮಾಡಿ. ದಾಗಿ ದಾಗಿ. ಈತ ಸಮಯದ ನೀನು ತೋಡು ತೋಡು ಕಾತೊಂದಿತ್ತಿನ ಈ ನೀರ ಇರುವೇರಲ್ಲ ಒಂಜಿ ಜೋಡು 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 ಮಲ್ತೇರು. ಓ ದೇವಸ್ಥಾನ ಬಾಕಿಲ. ಎಲವೋ ಬಾಲಕನಮ್ಮನು ಮಾರ್ಗವ ಕಟ್ಟಿ ನಿಲ್ಲಿಸುವುದೇಕೋ ನೀನು? ತಲೆಗೆ ಪಿತ್ತಗಳೇರಿ ಬಲು ಮಾತನಾಡುವೆ, ಹಲುಗಳ ಮುರಿಸುವೆನು. ಬಾರಿ ಬಿರ್ಸಲ್ಲ ತಾಯಿ. ದಾದಾನೆ. ದೂರದ್ದು ಬರ್ತೇನೆ, ದೂರದ್ದು ಬರ್ತೇನೆ. ಕೈ ತಗೊಂಡು ಜಾಗ್ರತೆ. ಯಾರು ಏನ್ ಬಂದೇನಿಯಾ? ನಿಂಕ್ಲ ನಿಂಕ್ಲದಾನೆ ಪಾಲಾತನ. ಪಾಲ ತಿನ್ನಲತ್ತು. ಬೊಕ ಕೈ ತಗೊಂಡು. ಯಾನ ನಿನ್ನ ಸ್ವಂತ ಬಂದೇನೇನ? ಸ್ವಂತ. ಯಾನ ಚಂದ್ರಾವಳಿ ದಾನೆ. ಸ್ವಂತ ಆತನ ಸ್ವಂತ ಮಲ್ತೋ. ಏಯ್! ಸ್ವಂತ ಅಂತ ನಿಂಚಿನ ಬಾಕಿದ ಪೊಳ್ಳುನೊಟ್ಟಿಗೆ ಪಾತೆರ್ಲಕ್ಕೆ ಎಂದ ಸಸರಾದ ಪಾತೆರೊಚ್ಚಿ. ಓಹೋ, ಈತಿಯೆಲ್ಲ ಉಲ್ಯ ಇಲ್ಲಿ ಬಾಲೆ ಎನ್ನ ಕಣ್ಣೆದುರು ಬಾರಿ ಪಾತಿರುವ ದಾಗಿ ನಿಕ್ಕು ಪೊಣ್ಣು ಜೋಕುಲ್ಲ ಪಿತ್ತ ತರೆ ಕಾಡಾರದನು. ಈ ಇಂಚ ಮಾತ ಪಾತಿರಡ ಯಾನ್ ದಾದ ಅನ್ಪೆ ಗೊತ್ತುಂಡ? ಎನ್ನ ಮುಷ್ಟಿ ಪತ್ತದುಂಡತ್ತ ನಿನ್ನ 32 ಕೂಲಿಲ್ಲ ಗುದ್ದುದು ಬಿಡು. ಎಂಕಲ್ ಎಪೋರ್ ದಿಂಚ ಕೂಲಿ ಬೇನೆ ಒಂದು ನಿಕಲ್ ಮಸ್ತ್ ಸಮಯ ದಿಂಚ ನರಕ ಆಯ್ತು ಹೊರ ಗುದ್ದುದು. ಎಬೆ ಎಂಕ ಮರಳು ಬತ್ತು. ಅದು ಕೂಲಿ ಬೇನೆ ನಾನು ದೆತ್ತ ನೆಟ್ಟ. ಏನು ಪೋ ಪೋ ಒಲಡ ಉಪ್ಪು ಐತಿ ಒಂಜಿ ವರ್ಗ ಉಂಡು ಬೇತೆ. ಸುಲಭ ಆಪುನತ್ತ ಅಂದು. ಕೂಲಿ ದೆಪ್ಪರೆ ವರ್ಗದ ಕೂಲಿ ರಕ್ಲೆ ಕೈತಲ್ ಪೋ ದೆಪ್ಪು. ಕೂಲಿ ದೆಕ್ಕೆರ. ದೆಕ್ಕರೆ ದೆಪ್ಪೆರಡೆ ಅವೇ ಇಂದ ಮಾರ್ಗದ ನಡುಟು ಏನನ್ನ ತಡೆತ ಉಂಟು ಇತ್ತ ಪಾತೆರ ನಡತ ನಿನ್ನನ್ನು 30 ಹಣ್ಣು ಗೈ ಮಲ್ಪೆ. ಏರಿ. ನೀನಾನೆ. ಮಲ್ಕೊಂಡಿದ್ದ ಸಂತೋಷ. ಬಿಸಿಲು ಗಾಳಿಯ ಕಾಣದ ಬಲೆ ಈ ಹಾದಿಯೋಳ್ ಬಸವಳಿಯುವುದನೇ ಕಂಡು ಆ ಆ ಆ ಆ ಬಿಸಿಲು ಗಾಳಿಯ ಕಾಣದ ಅಬಲೆ, ಕಾಣದ ಅಬಲೆ ಈ ಹಾದಿಯೋಳ್ ಬಸವಳಿಯುವುದನೇ ಕಂಡು ಬಿಸಿಲು ಗಾಳಿಯ ಕಾಣದ ಬಲೆ ಈ ಹಾದಿಯೋಳ್ ಬಸವಳಿಯುವುದನೆ ಕಂಡು ಕುಶಲದಿಂದಿನ್ನ ತೋಳಿನ ಕವಚವ ನಿಡಲ್. ನಿಡಲ್ ಬಿಸಜಾಕ್ಷಿ ಬಂದೆ ಕೇಳೋ, ಬಿಸಜಾಕ್ಷಿ ಬಂದೆ, ಬಿಸಜಾಕ್ಷಿ ಬಂದೆ ಕೇಳೋ, ಬಂದೆ ಚಂದ್ರಾವಳಿ. ಓಯ್ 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 ನಾಯಿಗೆ ಬಂದಿನಿ ಗೊತ್ತುಂಟ ನಿನ್ನನ್ನು ತೂದು ಎಂಕಲ ಸಂತೋಷ ನಿಕ್ಕಲ ಸಂತೋಷ. ಅತಿಯನ್ನ ಮೈ ಮುಟ್ಟು ಎಂಕ ಹಾಕುವನ ನೋಪುವನ ಕೂಲಿ ತಾಲ್ಪುವನ ನಿಕ್ಕ ಮನಸ್ಸು ಇಂಕ ಮನಸ್ಸಿಚ್ಚಿದಾನೆ. ಅಪ್ಪ ಬಂಡಿಂದ ಈಗ ಮನಸ್ಸಿಜ್ಜ ನಾವು ಕೋಪಡ ಅನ್ನಲ್ಲ ಬರ್ಪುಜಿಗೆ ಕೋಪಡ ಬಂಡಿ ನೀನೆ ಕೂಲಿ ತಲುಪುವೆ ನೀ ಮನಸ್ಸನ್ನು ನಾನು ಮಾರ್ಲು ಹೊತ್ತು. ಕೂಲಿ ಪೊಕ್ಕಡತ್ತ ತಾಲ್ಪು ಪೊಕ್ಕ. ಹೊರ ಮುಟ್ಟದು ಹೋಗುಂಡ ಪಾಡು ಅಂದಪ್ಪ ಈತು ಕೋಪಡ ಬಿಸಿಲಿಡ ಪಾತರ ಕಾರಣ ಉಂಟು. ದಾನೆ ಈತ ನೆಟ ಈತಿನಿ ಓಲ್ ಬನಿಗೆ ಓಲು ಇಲ್ಲದಲ್ಲ ಇಲ್ಲದ ಉಲ ಎಡೆತ್ತೀನಿ ಅಂದಪ್ಪ ಆ ಕಡೆ ಎನ್ನೊಟ್ಟಿಗೆ ಇತ್ತಿನ ಅವನಂತೆ ಕೂಯಲ್ದಲ್ಲ ಇದ್ದ ಕಪ್ಪೆದಲ್ಲ ಬಿದಾಯ್ದಲ್ಲ ಗೊತ್ತೇ ಇಪ್ಪು. ಹಾ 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 ಅಂಚೆನೆ ಹಾ. ನಿಕ್ಕಲ ನಿನ್ನ ಇಲ್ಲಿ ನಿನ್ನ ಗಂಡನಿ ನಿನ್ನ ಮಾಮಿ ಒಂದು ನಿಕ್ಕ ಲೋಕದ ವಿಷಯನೇ ಗೊತ್ತು. ಅಂದಂದು ಅಂಚೆ ಇನ್ನಿತ್ತ ಬಿದಾಯಿ ಬಂದಾಗ ಹೊರಾನೆ ಬಾರಿ ಜಾಗೃತಿ ಇಡುವತ್ತಿಲ್ಲ ಕೈ ಬರ್ಪುಂಡು ಹಾ ಹಾ ಅದಿಯ ದಾನೆ ನೀ ಇಲ್ಲಲ್ಲ ತಾಂಕಿನ ಪಾರೋಲಿ ಹಾ ಮಾರೋಲು ಹಾ ಐಕ ಸರಿ ಕುಡುಪುರ ಕಡೆದು ಕೊರ್ನ ಹಾ ಎರ್ಮೆದಲ್ಲ ಕಡೆನ ಪೆಚ್ಚು ಅಂದ ಈ ಅಡಿಗೆ ಪೋ ಮಿಕನಾರಿಯೋಳ್ ಮುಂದೆ ಮನಕ್ಕೆ ಬಂದ ಚಕ್ಕಂದವಾಡಿದಂತೆ ಸೊಕ್ಕಿದ ಮಾತು ಸೇರಿದರೆ ಬಾಯಿ ಹೊಯ್ಸುವೆ, ಕಕ್ಕನೆ ನಡೆಯೋ ಹಿಂದೆ. ಮಾತಾಡಲ್ಲ ಪಾತಿರ್ದಲಕ್ಕೆ ಎಂಡೆ ಈ ಪಾತಿರ್ದ ಸಸರ ಬಲ್ಪೋನ ಅತ್ತಿಯ ಈಗ ಈ ದಾದ ಬಂದಿದ್ದೀಯ ಯಾನಿದ್ದ ಬೇತಕ್ಲೆ ಸೊತ್ತು ಏನ ನೀ ಸರಿಯಾದ ತುಯ್ಯನ ತುಯ್ಯನ ಬನ್ನಿ ದಾನೆ ತು. ಏನ ಕೆಕ್ಕಲ್ ತುಯ್ಯನ ಓ ಕೆಕ್ಕಿಳು ದಾದ. ಇನ್ನು ಮದುವೆ ಆದ ಕಡ ಪುಣ್ಣ ವಾರ್ನ ಪದ್ಯ ಆ ದಾದ ಹೌದಾ? ನೆಕ್ಕ ಬನ್ಪಿನಿ ಕರಿಯ ಮಣಿ ಅಂದ ಕಪ್ಪುದ ಮಣಿ ಬಾರ್ದ ನಾವು ಕರಿ ಮಣಿ ಆ ಕರಿಯ ಮಣಿ ಅಂತ ಅಂದ ಕೆಂಪುದ ಬಾರ್ದ ಕೆಂಪು ಮಣಿ ಆತ ಪಕಲ ಅಂದ ಅಂದ ನಿಕ್ಲು ಬಂಗಾರ ಅಂದ ಅಂದ ಇಂದು ಈ ಓಲಾಣ್ಣ ತೂತಾನ ತೂತಪ್ಪ ದಾನೆ ಓ ತೂತ ಅವಿನಲ್ಲಿ ನಮ್ಮನ ನಾಲಿಡು ನಂಚ ಬಚ್ಚವ್ ಹಾ. ಬೇಗ ಸಂಬಂಧ ಅಂದಿದ್ದ ಅರ್ಥ ಉಂಟು ಗೊತ್ತಾಂಡು ಅಲ್ಲ. ಇಂದಾ. ದಾನೆ. ಓ ಓ. ಆರಾಮರಲ್ಲ ದಾ, ಯಾನ್ ಹಾ. ನಿನ್ನ ಹಾ. ಅಮ್ಮ ಲಕಾನೆ ಇತ್ತೆ ಅಂದಾಜ ಇತ್ತೆ ಸಂಬಂಧ ಅರ್ಥ ಉಂಡ ಎನ್ನ ಅಮ್ಮನ ನಾಲಿಡು ಕರಿ ಮಣಿ ಇತ್ತು ಈ ಅಮ್ಮ ಲಕ್ಕ ಹಾ. ಅವೇ ಎನ್ನ ಅಪ್ಪಯ್ಯನ ನಾಲಿಡಿ ಜಂಜದ ಅಪ್ಪಯ್ಯ ಲಕ್ಕ ಏಯ್! ನಿಕ್ಕ ಭಾಷೆ ನಿಕ್ಕ ನಿಕ್ಕ ಸಂಬಂಧದ ವ್ಯವಹಾರ ದಾದಂತ ಗೊತ್ತಾಗ್ತದ ಎನ್ನಪ್ಪ ಅಮ್ಮಗ ಅಪ್ಪನಿಗೆ ಅಪ್ಪ ನಿನ್ನೊಟ್ಟಿಗೆ ಅಪ್ಪ ಇತ್ತೆ ಎಂಗೆಲ್ಲ ವ್ಯಕ್ತಿ ಎಲ್ಲ ಇತ್ತು ನಾನ ಅಂದು ಅಕ್ಕಲಿಕ್ಕೆ ದಾದವಡು ಬಿಡಿದೆಲ್ಲ ಇಂಕ್ ಅಯ್ಯೋ ದೇವರ ನಿಕ್ಕಿಂಚತ್ ಹಾ. ನಿಕ್ಕುಂಡತ್ತ ಸಾರಿ ದರ್ತಡ ಕೈ ಬಾಸಡಿ ನೀರು ಕೇಳು ಒಬ್ಬನ ಯಾಕು ಅಂದಿತ್ತು ನಂಗೆ ಬಾರಿ ಕಾಲಿಗೆ ಆಯ್ತಾ ಕಾಲಿಗೆ ಆಯ್ತು ನನ್ನ ಸರಿ ಬಿಟ್ಟು ಕಾಲ ಕಾಲ ನಿಕ್ಕಿತ ಮದ್ವೆ ಅವಡ ಈ ಕಣ್ಣು ಮುಚ್ಚಿನ ಮದ್ವೆ ಮದುವೆ ಯಾರಿಲ್ಲ ಈ ಕಣ್ಣು ಮುಚ್ಚಿನ ಮದುವೆ ಆತ ತರ್ಕದ ಹೊತ್ತು ಬರ ತರ್ಕದ ಅಪ್ಪೆ ತರ್ಕದ ಮದುವೆ ಆತ ಮಸ್ತ್ ಹೊರ್ತು ಹೊತ್ತು ಹಾ, ನಿಂಗೆ ಹೊರಗೆ ಅಲ್ಲಿಗೆ ಹೋಗ್ತೀನಿ. ಏಕೆ ಬಂತೇನೆ? ಹಾ, ದಾದ. ಅಕ್ಕರಾಣಿಯು ಪುರದಲ್ಲಿರಲು ಹಾ. ಮಿಕ್ಕ ಸುದುತೆಯರೆಲ್ಲ ನಿನ್ನಯ ಟಕ್ಕ ಟೌಳಿಗೆ ಮರುಳಾಗುವಂತೆ ನಾನಿನಗೆ ದಕ್ಕಬಲ್ಲೆನೆ ಕೃಷ್ಣ. ಗಟ್ಟಾಗಿ ಮದ್ವೆ ನಿಂಗೆ ಗಟ್ಟಾಗ- ಕೋಟಿಜೋಗನ ವಿಷಯಕ್ಕೆ ಬತ್ತಿನ ಜಾಗ್ರತೆ ತಿಕ್ಕಿಜಿ ನಿಂಗೆ ಸಂದರ್ಭ ಯಾಯ್ತಿ ತಿಕ್ವತೆ ಪಾಡಲ್ಲ ಜೋಕುಲ ಅಂತ ನಿನ್ನ ಒಟ್ಟಿಗೆ ಮಾರಪಿತ ಮನದೊಳಗೆ ಗ್ರಹಿಸಿದ ಮೀರಿದರೆ ಅಪಕೀರ್ತಿ ಬರುವುದು, ಧಾರಣಿಯೊಳಗೆ ಮೂರ್ಖ ನೀಕೆಯ ಗಂಡ ಕೇಳಿದರೆ ಗ್ರಹಿಸಿದ ಆ ಎನ್ನೊಟ್ಟು ಗಿತ್ತಿನಂಚಿನ ವಿಜಯ ಬನ್ನಿನಂಚಿನ ಬಾತೆರ ಸುಳ್ಳತ್ತು ಮಲೆಗ್ ಅಹಂಕಾರ ಪನ್ಪಿನವು ಮೇಟು ಪುನತ್ ತರೆ ಕಡರ್ದುಂಡು ಪೊರ್ಲು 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 ಬಣದು ಐತ ಉಲೈಡುಂಜಿ ಕೃಷ್ಣನ ಮಿತ್ತು ದ್ವೇಷ ಅಲೆಗೆ ಹಾ ಅಲು ಒಯ್ತು ತಪ್ಪುದ ಕಟ್ಟಡ ನೋತುದು ಪೋಯಿ ಅಂಚ ಬಂದು ವಿಜಯಗೆ ಅನ್ನ ಪಾತೆರ ಕೊರ್ತೆ ಹಾ. 7 ದಿನದ ಉಲೈಡಾಲೆ ಅನ್ನ ಪಾತೆರ ಪದ ಎನ್ನಾಲನ್ನು ಮಲ್ತಿ ಜಿನ್ನಾನ ಯಾನ ಕೃಷ್ಣ ಎತ್ತು ಅಂದ ಹಾ ಅಪಗಾಣಂತೆ ಗಂಭೀರವಾದ ಯಾನ್ಲ ಯೋಚನೆ ಮಲ್ಪುಡ ಸರಿ ನೀನು ಇಂಜಿನ್ ಎತ್ತು ಬಿಡ್ಪಿನಿ ಯೋಚನೆ ಮಲ್ತೊಂದು ಸರಿಯಾಯಿನ ಸ್ವಾಧೀನ ರಾಧೆಯಂತೆ ತಾವೇಶವ ಧರಿಸಿದನು, ರಾಧೆಯಂತೆ ತಾವೇಶವ ಧರಿಸಿದನು, ವೇಷವ ಧರಿಸಿದ ಆ, ಬಾಚುತ ತಲೆಯನ್ನು ಬಾಚುತ ತಲೆಯನ್ನು ಮೋದದಿಂದ ನಿರಿದುಟ್ಟನು ಸೀರೆಯನು ಬಾಚುತ ತಲೆಯನ್ನು ಮೋದದಿಂದ ನಿರಿದುಟ್ಟನು ಸೀರೆಯನು ತೊಟ್ಟನು ರವಕೆಯನ್ನು ತೊಟ್ಟನು ರವಕೆಯನು ಭೇದವಿಲ್ಲದ ಭರಣವ ಧರಿಸಿದನು ಭೇದವಿಲ್ಲದ ಭರಣವ ಧರಿಸಿದನು ಮುಡಿದನು ಸುಮಗಳನ್ನು ಮುಡಿದನು ಸುಮಗಳನ್ನು ಆ ಮುಡಿದನು ಸುಮಗಳನ್ನು ಸದು ಮುಖ್ಯ ಪರಿಮಳಗಳ ಹುಸಿ ವಿನೋದದಿಂದ ಕುಂಕುಮವಿಟ್ಟನು ರಾಧೆಯಂತೆ ತಾವೇಶವ ಧರಿಸಿದನು ಕೇಳ್ ಕೃಷ್ಣನ ಮಹಿಮೆಯನು ರಾಧೆಯಂತೆ ತಾವೇಶವ ಧರಿಸಿದನು. ಓ ನಮಸ್ಕಾರ. ನಮಸ್ಕಾರ. ಪರಿಚಯ ಅಂಡಿನ ಇಜ್ಜತ ಇಜ್ಜಿ. ಆಹಾ. ಅಪ್ಪಗಾಂಡ ವೇಷ ಬಲ್ತದಕ್ಕೆ ಸಾರ್ಥಕ ಅಂಡ್ ದಾನೆ ಇದು ಯಾನ್ ಏರಿಂದು ಗೊತ್ತಾಯ್ತಾ? ಆಹಾ. ಅಭಿಬೋಡಾಯಿ ನಿಂಕಲ ಅಂತ ದಾಯಿ ಒಂಜಿ ವೇಷ ಮಲ್ತಿನ ಪೊರ್ತುಡು ಹಾ ವೇಷ ಮಲ್ತಿನ ಏರು ಬಂದು ಗುರ್ತದ ಕಿರಬಲ್ಲಿ ಹಾ ಅಂಚ ಆತು ಪೊರ್ಲಾವಡಿಗೆ ವೇಷ. ಸರಿ. ಇದು ಈರಿಗ್ಲಿನ ಗುರ್ತದ ಕಿಜಿ ತೂಲೆ ಇಜ್ಜಿ. ಐಕು ಬೋಡಾದ ಇಡ್ಡೆ ಅಂಡು ಬಂದಿನಿ. ಹಾ ಇದು ಯಾನ್ ಏರಿಂದು ಗೊತ್ತೇ ಆಯ್ತು ಈರಿಗೆ? ಇಜ್ಜಪ್ಪ. ಈತು ಪೊರ್ತು ಎರಡು ಪಾತ್ರ ನೀರು ಪಲ್ಲೆ. ಕೃಷ್ಣದೇವರು. ಜಾನಂತಿ ಕೃಷ್ಣೆ. ಹಾ ಅಂದಿಯೇ. ಅಂದ. ಆ ಅಂಚ ಪಂಡದು. ಹಾ. ಯಾನೇ ಕೃಷ್ಣನ ಎರಡೆಲ್ಲ ಪಂಡೆ ಪಂಡೆ ಬಂದಾಂಡ. ಹಾ ಏರ್ಲದ ಐನು ಒತ್ತನೇರ ಸಾಧ್ಯನೆ ಇಜ್ಜಿ. ಅಂದಪ್ಪ. ತಾಯಿ ಪಲ್ಲೆ. ದಾಯಿ. ಈ ಪುರ್ತುಡು ರಾಧಲೇಖ ವೇಷ ಮಂತನು ಬರ್ತದೆ ಯಾನು. ಅಂದ. ಇದು ಉಂಡುಪುರ ಏನು ಸ್ವಂತ ನಿನ್ನೆ ನೀರು ವೇಷನಂದು. ವೇಷ ಈ ರಾಧೆ ಆಜಿಡ್ತಿತ್ತನಂತಿನ ತುತ್ತಾಯ್ತ. ಹಾ ಆಲ ಬದ್ದಾಯಿ ಬಂದರು. ಹಾ. ಪೂರ ಪಾಡೊಂದು ಬರ್ತದೆ ಅಪಗಾಂಡ ಇರಿ ಯೋಚನೆ ಮಲ್ಪರಿಟ್ಟಿ. ಹಾ ತಾಯಿಗೆ ಬೋಡಾದ ವೇಷ ಮಲ್ತೀನಿ. ದಾಯಿ. ವೇಷ ಮಲ್ತೀನಿ. ಹಾ ಒಂಜಿ ಮೋಸ ಮಲ್ಪರೆ ಬೋಡಾದ. ಮೋಸ ಮಲ್ಪೆರೆನ? ಅಂದಪ್ಪ. ಅಪ್ಪಗಂಡ ವೇಷ ಮಲ್ಪನ್ ಪೂರ ಮೋಸ ಮಲ್ಪೆರೆನ? ಅಂಚೆ ಯೋಚನೆ ಮಲ್ಪರೆ ಬಲ್ಲಿ. ಹಾ ಮಾತೆಲ್ಲ ಮೋಸ ಮಲ್ಪರೆ ಬೋಡಾದ ವೇಷ ಮಲ್ಪನ ಕ್ಲತ್. ಬೊಕ್ಕ. ಈ ವೇಷ ಮಲ್ಪರ ಕಾರಣ ಬೇತ ಉಂಟು. ದಾನೆ. ಚಂದ್ರಾವಳಿ ನಡುವರ ಪೋಡು. ಹಾ ಅಂದು ಎನ್ನ ನಿಜ ರೂಪಡು ಪೋಂಡ ಎನ್ನ ಬೇಲೆ ಆಪುಜಿ. ಹಾ ಆಲೆಗೆ ಇಪ್ಪುನಂಚಿನ ಪೊರ್ಲುದ ಮತ ಐನ ತರಪಾವುಡು ಬರ್ಪಿನ ಉದ್ದೇಶಕ್ಕೆ ಬೋಡಾದು. ಹಾ ಈ ವೇಷನ ಮಲ್ತೊಂದು ಬೈದೆ ಅಪಕಾರಣ ಮೂಲೆ ಉತ್ತುಡು ಆಪುಂಡ. ಅತ್ತು. ಆ ಇತ್ತೆ ದೂರ ಬಿದ್ದಾಡ್ನಿ. ಜಾನು. ಹಾ ಜಾನು ಚಂದ್ರವಳಿ ನಿಲ್ಲಾಡೆ. ಅಂದ. ಅಂದಪ್ಪ. ಹಾ ಆಲ ಕೈ ತಡೆಪೋಡು. ಸರಿ. ಆಲಿ ಮತ್ತೆ ಪರೀಕ್ಷೆ ಮಲ್ಪೋಡು. ಹಾ ಆಲಿ ಏತ್ತು ದಾದ ಪತ್ರ ವಾಲಗೆ ಆಲಿ ತೆರಿಪಾವಡು ಐಕ ಬೋಡು ಅದು ಬಿದಾಡ್ದೆ ಹೊರ್ತು ಮಲ್ಪನತ್ತು. ಹಾ. ಬಿದಾಡ್ವೆ ತುಕ್ಕ. ಸಿಂಧು ಎನ್ನುವ ಗ್ರಾಮದ ಮಧ್ಯದಲ್ಲಿ ಉರುತರ ಪ್ರಭೆಗಳಲ್ಲಿ ಚಂದಗೋಪನ ನಿಲಯವು ದೂರದಲ್ಲಿ. ಉರುತರ ಪ್ರಭೆಗಳಲ್ಲಿ ಚಂದಗೋಪನ ನಿಲಯವು ದೂರದಲ್ಲಿ. ಸಿಂಧು ಎನ್ನುವ ಗ್ರಾಮ ಮಧ್ಯದಲ್ಲಿ. ಸಿಂಧು ಎನ್ನುವ ಗ್ರಾಮ ಮಧ್ಯದಲ್ಲಿ ಚಂದಗೋಪನ ನಿಲಯವು ದೂರದಲ್ಲಿ. ಸಿಂಧು ಎನ್ನುವ ಗ್ರಾಮದ ಮಧ್ಯದಲ್ಲಿ ಉರುತರ ಪ್ರಭೆಗಳಲ್ಲಿ ಚಂದಗೋಪನ ನಿಲಯವು ದೂರದಲ್ಲಿ. ಈ ಈ ಸ್ವಾಮಿ ದೇವರ ಹಿರೇ ಕಾತೊಂದು ಬರಡು ಭಾಗವತರ ಆ, ನಮಸ್ಕಾರ ನಮಸ್ಕಾರ ನಿಖಲಿ ನಮಸ್ಕಾರ ಕೊರಂಡಣ್ಣಿ ಫಿರಕೊರು ಪೂಜಾರಣ್ಣ ನನ್ನ ಕಾಸು ಕೊರಂಡ ಫಿರಕೊರುವರ ಒಂಜಿ ಮರ್ಯಾದೆ ಇಜ್ಜಾಪಾಗ ಯಾನ್ ಜನ ಎಂದು ಗೊತ್ತು ಜತ ಇನ್ನು ಸಿಂಧು ಗ್ರಾಮ ಮುಲ್ಪದ ಅಧಿಕಾರಿ ಏರು ಚಂದ ಗೋಪೆ ಪಂಡ ಯಾನ್. ಓ. ಹಾ. ಉಂದಿತ್ತೆ ಚಂದಗೋಪಿ. ಆ. ನಮಸ್ಕಾರ ನಮಸ್ಕಾರ. ಓ ಇತ್ತವೆ ಹೆಂಗ್ ಗೊತ್ತುಂಡು. ಆ. ನರಮ್ಮನ್ಯಾಗ ಮರ್ಯಾದೆ ಕೊಡ್ದಾಂಡ ಒಂಜೋ ಕೈಟ್ ಕಾಸು ಬೋಡು. ಆ. ಇಜನ ಮೇಯ್ಟ್ ಮಾಸ ಬೋಡು. ಆ. ರಡ್ಡಲೆ ಜನಿಂಚನೆ ಆಪುಣಿ. ಅಂದಂದು. ನಮ್ಮ ಪಣೊಂದು ಬರೋಡು ಯಾನ್ ಏರು. ಹ್ಮ್. ಅವು ಇಂಚ ಇತ್ತೆ ಎರಡು ಇಟ್ಟು ಎರಡದಾದುಂಡು. ಓ. ಎರಡದಾದುಂಡು. ಏನಡ ಮೈಟ್ ಮಾಸೆಜ್ಜಿ ಅಂಡ ಇತ್ತಂತೆ ಕಾಸು ಆತನು. ಅಂಡ ದುಂಬು ಎಂಕ್ಲು ನಂದ ಗೋಕುಲೊಡೆ ಇತ್ತಿನಿ. ಅಪಗ ಪೆತ್ತಲೆನ ಮೇತೊಂದಿತ್ತೀನಿ ಮಲ್ಲ ಮರ್ಯಾದೆ ಇಜ್ಜಾಂಡ್. ಅವು ಆ ಪೂಜೆ ಬಂದು ಅಲ್ಪ ನಿಂಚಿ ಬತ್ತೀನಿ. ದಾಯ ಬತ್ತೀನಿ ಯಾನ್ ಇದೊಂದು ಸತ್ಯ ವಿಷಯ ಮನ್ಪೆ. ದಾನೆ? ಮರ್ಯಾದೆದಾಗ್ಲಿಗೆ ಮಾತ ಜಾಗ ಅತ್ತವ್. ಅಂದ. ಐಕ ಇನ್ನು ಊರು ಬುಡ್ನಿ. ದಾಯ ಬುಡ್ನಿ ಅಲ್ಪ ಒರಿ ಆಯಲ್ಲೆತ್ತ. ಏರು? ಒರಿ ಕರಿಯೇ ಕಪ್ಪುದೆ. ಏ ಏರಿ. ಏರು. ಇರಗಂದ ಇದ. ಆಂಡಲ ಏನಡ ಆಯನ ಬುದಾರ್ ಫಂಡ್ ಪೌರ್ನ ತೇರ್ಕೇನು. ಏತು ಜನ ಉಲ್ಲೆ ರಂಚಿ. I ನಿಕ್ಲು ಮಾತ ಬಾರಿ ಬುಗಾರೋರತ್ತ. ಏರು? ಕೃಷ್ಣೆ ಕೃಷ್ಣೆ ಕೃಷ್ಣೆ. ಓ ಕೃಷ್ಣ ದೇವಿರು. ದೇವಿರ್ ಏರಿಗೆ? ದೇವಿರತ. ದೇವೇರ ಅತ್ತ ಅಂದ್ಗೆ ನೋಡ್ಚಿ ನಿಕ್ಲು ಮಲ್ತೀನಿ ದೇವೇರು. ಹೌದಾ? ಆಯನ ಆಯನ ಆತ್ಮಲ್ಲ ದೆತ್ತು ಬಾಡ್ನೆ ಬೇತಿಜ್ಜಿ ಗೊತ್ತುಂಡ. ಓ ದೇವರೇ. ಹಾ ನರಮ್ಮ ವಿಷಯ ಅವ್ವೆ. ಸೀದದಾಗ ಮರ್ಯಾದಿಜ್ಜಿ ತುಲಿ. ಏರು ಬೊಚ್ಚಂದ್ರ ಮಲ್ಪುವಿ ಏರು ದಾನಿಕ್ ದಾನೆ ಮಲ್ಪುವಿ. ಆಯನ ನಿಕ್ಲು ದೇವೇರು ಮಲ್ಪು. ಅಂದು. ಏನ್ ಇಡ್ಡ ಕೇನ್ವೆ ಭಾಗವತರೆ. ಬೊಕ ದೇವಿರತಿ. ಹೆಚ್ಚಿನ ಅಪ್ಪೆ ಬೆದ್ದಿನ ಬಾಲೆಯವರು ದೇವರಾರ ಸಾಧ್ಯ ಉಂಡ. ಇರೋ ಮಣಿಪಂದಲ್ಲಿ ಆಯ್ ಪೆತ್ತಲೆ ಮೇಪುಣೆ ದೇವೇರತ. ಪೆತ್ತಲಿನ ದೇವೇರನ್ನ ಮಂಟೇನು ಒತ್ತೊಂಡು. ಅವಂಜಿ ಗೋವು ಮಾತೆ ಅಂದ್ ನಮ್ಮ ಇನ್ನೊಂಜಿ ಪುಗ ಒಂಜಿ ಪೂಜೆ ಮಲ್ಪ. ಐನಿ ಮೇಪುಣಾನ್ ಪುರ ದೇವೇರಿಂದ ಫಂಡ್ರೆಜ್ ಇರ್ಡ ಕೇನ್ವೆ ಆಯ್ ದೇವೇರಿಂದ ಪಣ್ಪರತ ಆತ್ಮಲ್ಲ ಸಂಗತಿ ದಾದ ಮಲ್ತಿ. ಸಂಗತಿ ಏತ ಆತನ ಏತ ಪವಾಡ ಆತನ. ಎಂಚಿನ ಪಾವಡ ಈರೋರ ಮಣಿಪಂದಲ್ಲಿ ಪಾವಡಲ್ಲಜ್ಜಿ ಅಂಬಡಲ್ಲಜ್ಜಿ. ದಾಯೆ ದುಂಬುಪುರ ಎಲ್ಲಿಯ ಪುನಃ ಕತೆಗೆಂದಿ ಜರ ಇರು. ಎಂಚಿನ ಎಲ್ಲಿಯ ಪುನಃ ಶ್ರೀಕೃಷ್ಣ ದೇವಿರು ಗೋವರ್ಧನಗಿರಿ ಅಂತ ಇರ್ತಿದ್ದೀರಿಗೆ. ಓ ಗೋವರ್ಧನಗಿರಿ. ಗೋವರ್ಧನಗಿರಿ. ನಿಕ್ಲಿಂದೇ ಇಂಚ ಪ್ರಚಾರ ಮಲ್ತದೆ ತಾಯನ ಮಲ್ಲೆ ಆಲ್ತೀನಿ. ತಾಯಿ. ಏರು ಬನ್ನಿ ಗೋವರ್ಧನಗಿರಿ ದೆರ್ತದೆ. 7 ದಿನ ಅವಲ. ಅವಳ ಇಂಚಿನ ಕಿರು ದೆಟ್ಟು ಕಿರು ಬೆರಲ್ಡ. 7 ದಿನ. ನೀರೇಗಿರ್ನ ಜಾಗಟೆ ದೆರ್ಪೇರ್ನ ಇಂಚ ರಡ್ಡು ಬೆರಲು ಬೋಡ ಅಂದ. ಅಂದಪ್ಪ. ಬೊಕ ಈತಿಯಲ್ಲೇ ಬೆರಲಿಡ ಆತ್ಮಲ್ಲ ಗುಡ್ಡಿನ ದೇರ್ಪೇರಂಡ. ಐಕ್ಯತ ದೇವೇರು ಬನ್ನಿ. ಅವು ನಿಕ್ಲನ ತಪ್ಪತ್ತಣ್ಣ. ಸುರುಕು ಅಕ್ಕಲು ಮಲ್ಪುನ ತಪ್ಪು. ಅಂದೆ ಪೋತೊಂಜಿ ಭಾವಚಿತ್ರ ದೆತ್ತೇರು. ಬೋರ್ತ್ಲೆ ಕೈ ಕಂಚಿಂಜಿ ಮಲ್ತೇರು. ಐನ ನಿಗಲ್ಟ ತೋಜೇರು. ನಿಕ್ಕಳು ತೋಲಜ್ಜೋ ಬೋ ಪರ್ವತ ದೆರ್ತುದು ಮಾರೆ ದೇಬೇರು ಮಾರೆ. ಅತ್ತ. ಆಯ್ತಾ ಸತ್ಯ ವಿಷಯ ಗೊತ್ತುಂಡ. ದಾನೆ. ನಮ್ಮ ನಮ್ಮ ವಿಮರ್ಶೆ ಮಲ್ಪುಗ ಕೆಲ ವಿಷಯ ವಿಮರ್ಶೆ ಮಲ್ತು ತೂಡು ಅನ್ಪಿನೈಕ್. ಕಣ್ಣಾರೆ ಕಂಡರು ಪರ ಅಂಬರಿಸಿ ನೋಡು. ಅಂದ ಪರಾಂಬರಿಸಿ ನೋಡು. ತೂಡು ನಿಜ ಮಾತು ಬರ್ಸ ಬತ್ತಿ ಬರ್ಸ ಬತ್ತು ರಾಣ ಬೊಲ್ಲ ಬರ್ಸ ಮಾತ ಪೆತ್ತಲೆಗಳ ಉಂತೆರ ಒಂದಿಜ್ಜಿ ಜನಕುಲೆಗಳ ಉಂತೆರ ಒಂದಿಜ್ಜಿ. ಒಡೆ ಒಬ್ಬನ ಒಡೆ ಒಬ್ಬನ ಅಂದನಕ ಮಲ್ಲ ಒಂಜಿ ಗುಡ್ಡೆ ದೋಜಿ. ಸರಿ. ಗುಡ್ಡೆ ಬರ್ತೊಂದು ಬೇರು ಪೋಣಗ ಒಂಜಿ ಸುರಂಗ ಮಲ್ಲ ಮಾಟೆ ಆಯ್ತವಳಾಯಿ ಪೂರ ಬೋದು ಗುಳ್ಳಿ ಕುಳ್ಳದನಕ ಒಂಜಿ ದಿಕ್ಕಡು ನೀರು ಇಂಚಾಯ್ತೆ ಬರ್ಸತೆ ಮಿತ್ತಿಡ್ದು ಬರ್ಸ ನೀರೊಂಜಿ ಒಟ್ಟೆಡೆ ಇಂಚ ಬೂರೊಂದು ಇತ್ತುಂಡು. ಇಂಬೆದನ ಹೇಳ್ತೆ ಆ ಒಟ್ಟೆಡೆ ನೀರು ಬೂರ್ಡತ ಐಕ್ ಇಂಚ ಬೆರೆಲ್ಲಿ ನಿಂಚ ಬಡಿ ಆತು ಹೊರ್ತು ತುಂಬೇರು ನಂಚಿನ ಅವ್ರು ಇತ್ತೇರಲ್ಪ ಪ್ಲೆಕ್ ಅಂತೀರಿ. ವಿಷಯ ಅಂಚತ ಆತ ಮಾತ್ರ ಲೆಕ್ಕ ಮಾಡ್ಲಿ. ಆ ಬಯಲು ಪ್ರದೇಶಕ್ಕೆ ನೀರು ಇರ್ತದೆ ನಿನಗೆ. ಇತ್ತೆ ಒಂಜಿ ಪರ್ವತ ಮಿಥ್ಯ ತುಂಡ ಆಯ್ತವಂತೆ ಅರ್ಧ ಅಂಡಲ ನೆಲಟ್ಟಿ ಪೂಜಾ ಐನ ಅಲ್ಪಾರ್ಧ ಇರ್ತನ ಗುಂಡಿ ಆಪಣ ಹೆಜ್ಜ ಅಂದು ಗುಂಡಿ ಆನಗ ನೀರು ಗುಂಡಿಗೆ ಬರ್ಪುಣ್ಣ ತಂಚಿ ಗುಡ್ಡೆ ಹೋಪುಣ್ಣ ಈ ಗುಂಡಿಗೆ ನೀರು ಎರ್ಕನಾಗ ಮುಗುಳು ಒರಿವೇರ ನಮ್ಮ ವಿಮರ್ಶೆ ಆಗ್ಬೋದು. ಅಂಚಾದರ ಗೋವರ್ಧನಗಿರಿ ಎನ್ನಟ ಮನೊಚ್ಚಿರು. ಬೇತೆ ಬೇತೆ ನೀನಾಲ್ತಿ ಬೇತೆಂದೆ ದುಂಬು ಪೂತಾನಿ ಪನ್ಪುನ ರಕ್ಕಸಿನ ಪುರ ಗೊತ್ತುಂಡದೇರಿ. ಅವು ಗೊತ್ತುಂಡು. ಮಿರಪೇರು ತಿನ್ನ ತಿನ್ನಾಗ ಅಂದು ಈರರ ಮಣಿಪಂದೆ ಉಳ್ಳಿ ಪೂತಾನಿ ಪನ್ಪುನ ರಕ್ಕಸಿ ಅಂದ ಅಲ್ಲ ಪೇರು ವಿಷ ಅಂದ ವಿಷ ಅಂದಂದ ಅಂಬಿಯ ಸೈ ಸೈಯೋಡ ಇನ್ನ ಆಲ್ ಸೈಯೋಡ ಇನ್ನ ಏರು ಸೈಯೋಡು ಅಂಬಿಯ ಸೈಯೋಡ ಇನಿ ಕೃಷ್ಣಿ ತಿರ್ಗದನ ಪ್ರಕರಣ ತಿರ್ಗಿನ ಎಂಚ ಎಂಚ ಮಾತಾ ಸುಮಾರು ಜೋಕುಲೆಗ್ ಮಾತಾ ಪೇರು ಕೊರಂದು ಕೊರಂದು ಅಡಿಗಿತ್ತನ ಬತ್ತಲ್ಲ ಬಚ್ಚಿದಿತ್ತನು ಬಚ್ಚಿದಿಪ್ಪನಾಗ ನೀರು ಪರ್ದು ಒಂಜಿ ಕಾರ್ ನೀರ್ದು ಕುಳ್ಳೋಡು ನೀರಿತ್ತಲ್ಲ. ಸರಿ. ಕೃಷ್ಣೆ ಪೇರು ಬರ್ರ ಶುರು ಮಲ್ತಿ. ಈ ತಿಗಲೆ ಬುಡವನ ಕಾಯಿಲೆ ಒಂಜಿ ಇತ್ತನು ಗೊತ್ತನೇರಿ ಹೃದಯಘಾತ ಒಂದು ಸುರುಕು ಪೂತಾನಿಗಾತನ ಅಲ್ಪರ್ದು ಬುಕ್ಕ ಅಂಬಲೆಗ ಆ ಪೊರ್ತಗು ನೀರು ತಿಕ್ಕುಜಿ ಇಂಬೆ ಬುಡ್ಜೆ ದಮ್ಮ ಕಟ್ಟಣ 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 ಅಡೇಗೆ ಇಂಬಾಲ ತಿಗಲೆ ಬುಡದು ಸೈತಲ್ಲ. ಅಂಚನ ಆತಿ ಹೃದಯಘಾತೋಡು ಮರಣ ತುಳಿ ಆಯ್ತ ಮರಣೋತ್ತರದಲ್ಲನ್ನುಂಡ ಪರೀಕ್ಷೆ ವರದಿಂಡ ಇಜ್ಜಾತ ದಾಯ ಮಲ್ತು ಜೇರು ಪೂರ ಜವನೀರ್ ಮಾತ್ರ ಸೇರ್ದು ಮಲ್ಲೆ ಮಲ್ತೀನಿ. ಕೃಷ್ಣನ ದಾಲ ಜಾತಿಲ್ಯ ಬಾಲೆ ಆತ್ಮಲ್ಲ ರಕ್ಕಸಿನ ಕೆರ್ನಿಂದಂಟ ಕಣ್ಣು ಪುಟೈನ ಎಡವನು ಬೊಕ ಬೇತೆಂಜಿನುಂಡು. ಬೇತೆ ಸುಮಾರು ಉಂಡತ. ಕಾಳಿಂಗ ಮರ್ದನ ಅಂದಂದು ಎಂಕ್ ತೆಲಿಕೆ ಅರ್ಪಣಿ. ಹೌದೇ? ಒಂಜಿ ವೈಜ್ಞಾನಿಕ ಸತ್ಯ ಗೊತ್ತುಂಡೇರಿ. ವಿಶ್ವ ಇತ್ತನ ಒವ್ವೇ ಜಾತಿದ ಉಚ್ಚುಳ್ಳ ನೀರ್ಡಿ ಪೂಜಾ ಪನ್ಪಿನವು ಸತ್ಯ. ಅಪಗ ಈ ಕಾಳಿಂಗೆ ನೀರ್ಡೆಂಚ ಇತ್ತನಿ ಅಂದ ಆಂಡ ನೀರ್ಡೇ ಇತ್ತನ ನನ್ಕ. ಸರಿ. ಆ ಇತ್ತನ ಮಣ್ಣ ನಂಬಿಯ ಪೋದು ಇಂದು ಉಚ್ಚುನು ಕೆರಿ ಎಂದತ ಆಯ್ತಾ ನಡುಟು ನಿಗ್ಲೈನ್ ಕಾಳಿಂಗ ಮರ್ದನ ಕೂಡ ಪ್ರಸಂಗ ಮಾಡ್ತಾರ. ಅಯ್ಯೋ ದೇವಿರ್ನತ ಈರನ ಮಣಿಪಂದಲ್ಲಿ ಇಂದೆ ರಂಗಸ್ಥಳಡೆ ಸರಿ ನಲ್ಪೆರಾಪು ಜನ ಉಚ್ಚುದ ಮಂಡೆನ ಆತ ಅವು ಐಕ್ ಬಚ್ಚುಜ ಆತ ಮಲ್ಲ ಮಂಡೆ ಇಂಚ ಬುಡುಪಾದ ಇಂಚಿನ ಕೊಡೆ ಉಡುಪ ಇಂಬೆ ನಿಜವಾದ ಮಲ್ತನ ಆಯ್ತು ನೀರು ಒಳ್ಳೆ ನಿಂಬೆ ನೀರು ಜೋಕುಳಿಗೆ ನೀರು ತುಯಿಟ್ಟು ಗೊಬ್ಬರ ಒಂಜಿ ಅಭ್ಯಾಸ ಉಂಡತ ಇಂಬೆ ಖಾರಾಡ ಒಂದು ಬೈ ಒಂಜಿ ನೀರು ಒಳ್ಳೆ ಖಾರಗು ತುಚ್ಚಿಡು ಐದು ಚದಿರ್ತಿ ಅಪಗ ದೆರ್ಪುನಗ ಮೂಳು ನೀರು ಒಳ್ಳೆ ಖಾರಗು ತುಚ್ಚಿಡು ಬೇರ್ಲೆ ಪನ್ನಾರ ಪ್ಲಿಕ್ ಅಂತೀರಿ ಮಲ್ಲೆ ಅಂತೀರಿ ಆಯ್ ಕಾಲಿಂಗ ಮಾಡ್ತಾನ ಒಂಜಿ ಒಳ್ಳೆನ ಕೆರೆದು ಕಾಲಿಂಗ ಮಾಡ್ತಾನ. ಬೊಕ್ಕೊಂಜಂಚಿನ ಬಾಯಲ್ಲಿ ಜಗವ ತೋರಿದ ಅಪ್ಪೆಗೆ ಬಾಯಿಡೇ ಮೂಜಗವನ್ನು ತೋಜ ಎಂದು ಈರರ ಮಣಿಪಂದಲ್ಲಿ ದಾಯಿ ಮೂಜಿ ಜಗ ತೋಜ ನಂಗೆ ಅಪ್ಪೆ ಓಳಿತ್ತೀನಿ ಕೃಷ್ಣೆ ಓಳಿತ್ತೀನಿ ಅಂದ ವಿಮರ್ಶೆ ಇಸ ಈತೇವು ಈ ಅತ್ತ ಕೆಲ ಕೃಷ್ಣಂದ ಅತ್ತ ಕೆಲವರು ಎಂಕುಲಿಂದ ಗೋಪಾಲಕರು ಕೆಲವು ಬಾಯಿ ಬುಂಡೆ ಏರ್ಲ ಬೂರೋಡಿ ಅತ ಯಾನ ಇಕ್ಕ ಅನ್ಪುಣೆ ಆಯ್ನಾತ ಬಚ್ಚರಜ್ಜೆ ತಿನ್ಲೇನು ಅನ್ಪುಣೆ ಇತ್ತು ಇಜಿನ ಬೂರಂದ್ರೆ ಇಲ್ಲ ಬೂರು ಅಂಡೆ ಈ ಕೃಷ್ಣ ಉಂಡತಿ ಇಂದು ಆಯ್ನ ಪ್ರಕರಣ ಚೌತಿದಾಗ ಚೌತಿದಾಗ ಆಯ್ನ ಪ್ರಕರಣ. ಸರಿ ಸರಿ. ಗಣಪತಿಗೆ ಏಳುಂಡೆ ಪೊರಿ ಉಂಡೆ ಎಳ್ಳುಂಡೆ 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 ಅಪ್ಪೆ ಆಪೆ ಬಜಿಲು ಮುರೆತ್ತದ ಕಣಕ ಅಂದ್ ಪೋನಗ ಕೃಷ್ಣೆ ಪೋಯೆ ಒಂಜಿ ಉಂಡೆನು ಬಾಯಿಗೋಡುಂಡಿ ಅಪ್ಪೆದು ಬೆಚ್ಚಾಂಡು ಒಂಜಿ ಪೂಜೆ ಎಳ್ಳುಂಡೆನು ಬಾಯಿಗೋಡೆ ನಮ್ಮ ಬಾಯಿ ದೆಪ್ಪು ಅಂಡಿರು ದೆಪ್ಪು ನನ್ನಗತ್ತ ಅಂದು ಉಂಡೆದ ಪರಿಮಳಲ ಇಂಬೆ ದುಮ್ನಾನಿ ಕುಲ್ಲ ದಿಕ್ಕಿಜ್ಜೆ ಒಟ್ಟು ಕಾಣಗ ದಡ್ಡ ಬುಲಿ ಅವು ಈ ಬಾಯಿ ಮಲ್ಲ ಈ ಪೊರಿ ಉಂಡೆಡು ಮಾತ ಬೇತೆ ಮಾತ ಪಾಡ್ದಿಪ್ಪಿರುತ್ತೆ ಒಗ್ಗರಣೆ ತಪ್ಪು ಬೊಕ್ಕ ಈ ದಾಸಿಮಿ ಬುರ ಅವು ಬುರ ತೋಜಿದ್ದು ಆತನ ಗೇರ ಅಂಬೇರ್ಲೆ ಕೊನ್ನಾರೆ ಅವು ಮಲ್ಲೆ ತೋಜಿ. ಅಪ್ಪ ಆರು ಏಪಲ್ ಒಟ್ಟಿಗೆ ಇತ್ತೇರು ಈತು ಪುರಾಣ ಒಟ್ಟಿಗೆ ಇತ್ತೇರು ಪೂರ ಚಿತ್ರ ಬುಡ್ಪವನಾಗ್ಲು ಬುಡ್ಪ ಬುಡ್ಪದೇ ಕೃಷ್ಣನ ಮಲ್ಲೆ ಅಂತೀನಿ ಕೃಷ್ಣನ ದಾಲಜ್ಜಿ ಅಂಚ ಇಂದು ಪೂರ ನಮ್ಮ ಪಂಡಿಂಡ ನಮ್ಮನೆ ಸೇತು. ಸರಿ. ಈ ಕೆಲವು ಅಂಧ ಭಕ್ತಿಯರಿಂದುಳ್ಳಿ ಈ ಕೆಲವು ಜನಕ್ಕುಲ ವಿಷಯ ಗೊತ್ತಿದೆ. ಈ ನರಮ್ಮನೆಯನ್ನು ದೇವರು ಮಲ್ಪುಣ ಏರು ಏರು ದಾನೆಲ್ಲ ಲಾಭ ಇತ್ತನೆ ಮಾತ್ರ. ಈತ ತುಲಿ ಕೆಲವು ಮಲ್ಲಮಲ್ಲ ಜನಕ್ಕಳು ಒಂಜಿ ನಾಲ್ ಜನಕ್ಕೂ ದಾನ ಕೊಡುಗೈ ದಾನಿಲ್ಲ ಅದು ದಾಲ ಕೊರಂಡ ಮುಖಾಗ್ಲೇನು ಪನ್ಪುಣಿಂಚ ನರಮ್ಮನೆ ತಪ್ಪ ಅದು ದೇವರು ಏತು ಅಕ್ಕಳಿಗೆ ಇಲ್ಲು ಕಟ್ಟದು ಕೊರಿಯರು ಮುಕ್ಕಳಿಗೆ ಮದ್ಮೆ ಮಂತು ಕೊರಿಯರು ಅಲ್ಪ ಕಯ ಕಾರು ಕೊಲ್ಲಿನಾರೇ ಕೊರಿಯರು ಕೈ ಕೊಲ್ಲಿನಾರೇ ಕೊರಿಯರು ಆಟ ಮಲ್ಪಯರು ನೇಮ ಮಲ್ಪಯರು ಮಲ್ಪಂದ ದಾನ ನಾಯಗಾನ ಅಮ್ಮೆ ಮಲ್ತಿನ ಉಂಡು ಇತ್ತು ಅಂಚಂದು ಒಂಜಿ ಸಮಾಧಾನ ದಾದ ಗೊತ್ತು ಇತ್ತಿನಕ್ಲು ಪೂರ ಎಡ್ಡೆ ಬೇಲೆ ಮಲ್ಪಿರು ನತ್ತು ಇಂಚ ಸಮಾಜದ ಎಡ್ಡೆ ಮೇಲೆ ಮಲ್ಪನ ಮನಸ್ಸು ಉಂಡತ್ತ ಅಂಚಿನಕ್ಲು ಮಲ್ಲೇನಿ ಆಂಡ ಆ ದೇವರಿಂದ ಮಲ್ಪೆರವಲ್ಲಿ ನಾವು ನರಮ್ಮನಿ ಓಳಿಪ್ಪೋಡು ಅವಳಿಪ್ಪೋಡು ಎಂಕಂದುಬರ ಬೇಜಾರಾದೆ ಕೆಲ ವಿಷಯ ನಂಗೆ ತುಯ್ಯರಾಗಿನುಂಡತಿ ನಮ್ಮ ಬದಲ್ ಮಲ್ಪೋಡು ಬದಲ್ ಮಲ್ಪೆರಲ ಆಯ್ತಿಂಡ ಅಲ್ಪಡ್ದು ಜಾಗೆ ಬಿಡೋಡು ಒಂದು ಅಂಚೆಯಾನ ನಂದಗೋಕುಲ ಬುಡ್ನಿ ಸರಿ ಬೊಕ್ಕ ಐಡ್ದಿಲ ಮಲ್ಲ ಮರಲೇ ಗೊತ್ತನೆ ಅಂದುಬರ ವಿಷಯ ಚೆಂಚಲ ಮಂಗೆ ಮಲ್ದೇನೆ ಪೊನ್ನುಳಿನ ತೂಂಡಾಪು ಜಾಗ ಪೊನ್ನುಳಿ ವಿಷಯ ಬಿಡ್ಲಿ ಅಂದ ಬಲ್ಲಡು ಒಂಜಿ ಸೀರೆ ಅರ್ಧದ ಆಜಿಂದ ಸೀರೆ ದೆಪ್ಪೆರ ವಾ ಪೊಣ್ಣು ಬರ್ ಪಲ್ದು ಕಾತುಗುಳ್ಳುನ ಮುಜಿಗಾಸ್ತೆ ಅಂಚನ ಅಂದಪ್ಪ ಒಂಜಿ ಕಂಬಗು ಸೀರೆ ತುತ್ತಾಂಡ್ಲ ಪೋದವರ ತರಾದ್ ಬತ್ತು ಆಜಿ ವರ್ಷದ ಬಾಲ್ಯದ ಬತ್ತನ ಆಜ್ 25 ವರ್ಷದ ಪರಬ್ಬು ಮುಟ್ಟಲ ಪಡೆ ಅಂದ ಖಾಲಿ ಮೋನೆ ತೂಪುಜೆ ಖಾಲಿ ಸೀರೆನೇ ತೂಪು ಅಂದ ಮರ್ಲು ಬೋಡು ಮರ್ಲು ತಪ್ಪುನ್ ಮನ್ಪುಜ ಪೊಣ್ಣ ಮರ್ಲು ಏರೆಗಿಜ್ಜನ್ನ ಇರೆಗಿಜ್ಜ ಇರ್ನ ಅಮ್ಮೆರೆಗಿಜ್ಜಾಂಡ ಎನ್ನ ಅಮ್ಮೆರೆಗಿಜ್ಜಾಂಡ ಅವು ಎಂಚ ಇಪ್ಪೋಡು ಎಂಚ ಪ್ರಾಯ ಬಣ್ಣಗ ಜವನಾದಿ ಏಡು ಒಂಜಿ ಪೊಣ್ಣ ಮರಲು ಸುರು ಆಪ್ನಂದುಂಡು ಒಂಜಿ ಪೊರ್ಲುದ ಪೊಣ್ಣ ಅಂತೂನಗ ಛೆ ಆ ಪೊಣ್ಣು ಒಂಜಿ ಆಗ ಮನಸ್ಸು ಬರೋಡು ಅಂಚ ಬತ್ತು ಜಿಂದಂಡ ಆರೋಗ್ಯಡು ಸರಿ ಇಜ್ಜಿಂದ ಲೆಕ್ಕ. ಉಪ್ಪು ಪುಳಿ ಮುಂಚಿ ತಿನ್ಪೇನೋ ಆಗ ಪೊಣ್ಣನು ತುನ ಕೊಂಚ ಆಕರ್ಷಣೆ ಆಪುಂಡಿ ಐನ್ ವಿವೇಕಡು ಜಾಗೃತೆ ಮಲ್ತ ದೀವ ನೋಡು ನಮ್ಮ ಹಿಡಿತೋಡು ದೀವ ನೋಡು ಸಮಾಜ ನಮ್ಗೆ ಕೊಂಚ ಮರ್ಯಾದೆ ಪೂಜಾ ಅಂದ್ ಐನು ಒರಿತ್ತೋ ನೋಡು ಅಂಬ್ಯಾಗ ಅವು ದಾನ್ಲ ಇಜ್ಜಿ ಅಂದ ಇತ್ತೆ ಪೊಣ್ಣು ಮರಲ ಇಜ್ಜಿಂದಂಡ ಜನಸಂಖ್ಯೆ ಈತ ಆತ್ವ ಎನ್ನ ಅಮ್ಮೆರೆಗೆ ಪೊಣ್ಣ ಮರಲಿ ಇತ್ತನೆಡಿ ಆನಲ್ಲ ಇತ್ತೆ ಅವು ಎಂಚ ಆ ಪ್ರಾಯಗಾನಾಗ ಮದಿಮೆ ಆತೇರು ಸಂಸಾರಿ ಆತೇರು ಇಂಬ್ಯಾಗ ಮದಿಮೆ ಸಾವು ಸುಡ್ಗಡ ಊಲಜ್ಜಿ ಮೇನ್ ಇಂಬ್ಯಾನಾತೆಗೆ ಒಂಜಿ ಊರುಡು ಬುಡ್ನ ಬೋರಿದ ಲೆಕ್ಕ ಹೋ ಪುಣ್ಯ ಏರ್ಲಾ ಪುಣ್ಯ ಐಕ್ ಸರಿಯಾದ ಇಂಬ್ಯಾನೊಟ್ಟಿಗೂ ಒಂಜಿ 10 ಜನ ಗೋಪಾಲಕೇರು ಈರೆಗ್ ವಿಷಯ ಗೊತ್ತುಂಡ ఆయన ఆయన ಒಟ್ಟುಗಿತ್ತಿನಿ ಒಂಜೆಗಳ ಭಾಷೆ ಜತಿ ಅಂದ ಐಕ್ ಬರವುದ ಸಂತಾನ ಜಿ ಮಂಡೆ ಖರ್ಚು ಮಂಡ ದಾದಂದಿ ಗೊತ್ತು ಜಿ ಮೀಯರ ಮೂಜಿನೊಕರ 4 ದಿನೊಕರ ಮೀಪುಣಿ ಏ ಪಾಲ್ನ ತಿಕ್ಕಣಿನ ತಿನ್ಪುಣಿ ಒಟ್ರಾಸಿ ಅಂಚಿನೆಗ್ ಪೂರ ಆಯ ಬಂಡ ಮಲ್ಲ ಸಂಗತಿ ಎನ್ನಲೆ ಕೊಂದ ಮರ್ಯಾದೆ ಆಗತ್ತವು ದಯವುಂಡ ನಮ್ಮೊಂಚೂರು ಮಂಡೆ ಖರ್ಚಿದಾಗ್ಲಿ ಬೊಕ ಕೆಲವು ವಿಷಯನ ಅಪ್ಪಗ ಖಂಡನೆ ಮಲ್ಪುವ ಎದುರೆದುರು ಪಾತೇರು ಅಂಚಿನಕ್ಲು ಮರ್ಲೇರು ನನ್ನ ಇಪ್ಪೆರ ಮಲ್ಲಿಂದ ಇಡೇ ಬತ್ತೇನೆ ಇಡೇ ಬತ್ತಿ ಬೊಕ್ಕ ಎಂಕ ದಾದ ಮಲ್ಪುನಿಂದ ಮಂಡೆ ವೈಜಿ ಎನ್ನ ಅಮ್ಮ ಉಲ್ಲಿರತ್ತೆ ಅಪ್ಪೆ ಆರು ಬಾರಿ ಬುದ್ಧಿವಂತಿ ಅಂದ ಆರು ದಾನೆ ಮಲ್ತೇರು ಮಾತ ಪೊಂಜನಗ್ಲೇನು ಮಾತ ಒಟ್ಟು ಸೇರ್ಸಾದು ಈ ಪೊಂಜನಗ್ಲಿಗೆ ದಾನೆಲ್ಲ ಒಂಜಿ ಜ್ಞಾನ ಕೊರಡು ಪೊಂಜನಗ್ಲಂತೆ ಬುದ್ಧಿವಂತರ ಆವಡು ಬಂಡಕ್ಕೆ ಒಂಜಿ ಸಂಘ ಮಲ್ತೇರು ಬಾರಿ ಎಡ್ಡೆ ಅಂದ ಅಂದ ಒಂಜಿ ಸ್ತ್ರೀ ಶಕ್ತಿ ಓ ಸ್ತ್ರೀ ಶಕ್ತಿ ಸ್ತ್ರೀ ಶಕ್ತಿ ಮಾರಾಯ ಅಂದ ಮಹಿಳಾ ಚಪ್ಪೆಚಾಯ ಸಂಘ ಮಹಿಳಾ ಸ್ವಸಹಾಯ ಸ್ವಸಹಾಯ ಸಂಘ ಐಟು ದಾನೆ ಮಲ್ತೇರು ಇರುವ ಮುಪ್ಪ ಮಾತ ವಾರ ವಾರ ಕಟ್ಟದು ಸಾಲ ದಿಪ್ಪುನು ಸಾಲ ದಿತ್ತದು ದಾನೆಲ್ಲ ವ್ಯವಹಾರ ಮಲ್ಪುನು ನಿಜವಂತಿತೆ ಸಿಂಧು ಗ್ರಾಮದ ಪೊಣ್ಣುಳಂತೆ ಬಾರಿ ಬುದ್ಧಿವಂತಿಕೆ ಅಗಲು ದಾಯಿ ಮಲ್ಲೆಗೆ ಅಗಲು ಸಂಗೊಟೆಡೇನ ಕಲ್ತದೇರು ಬೊಕ್ಕ ಎಂಕಲ್ನ ಪೊಂಜನಕ್ಲಿಗೆ ವ್ಯವಹಾರ ಜ್ಞಾನ ಬತ್ತಿನಿ ಯಾಪ ಏಪ ಸ್ತ್ರೀ ಶಕ್ತಿ ಬತ್ತಿ ಬೊಕ್ಕ ಅಂದ ಎಂಕಲ್ನ ಪೊಂಜನಕ್ಲು ಎಡ್ಡೆ ಪಾತೆರ ಪಾತೆರ ಕಲ್ತಿನಿ ಯಾಪ ಏಪ ಸ್ತ್ರೀ ಶಕ್ತಿ ಬತ್ತಿ ಬೊಕ್ಕ ಎಂಕಲ್ನ ಪೊಂಜನಕ್ಲಿಗೆ ಮಂಡೆ ಖರ್ಚಿ ಬತ್ತಿನಿ ಯಾಪ ಏಪ ಸ್ತ್ರೀ ಶಕ್ತಿ ಬತ್ತಿ ಬೊಕ್ಕ ಎಂಕಲ್ನ ಪೊಂಜನಕ್ಲು ಲೆಕ್ಕಾಚಾರ ಪುರ ಕಲ್ತಿನಿ ಯಾಪ ಸ್ತ್ರೀ ಶಕ್ತಿ ಬತ್ತಿ ಬೊಕ್ಕ ಸರಿ ಎಂಕಲ್ನ ಪೊಂಜನಕ್ಲು ಕಂಡನ ಕಿಸೆ ಕೈಬಾಡ್ರ ಕಲ್ತಿನಿ ಯಾಪ ಸ್ತ್ರೀ ಶಕ್ತಿ ಅವ ಅಂದೆ ಇಜ್ಜಿನ ಈ ಖಂಡನೆಲ್ಲ ಇಲ್ಲಡೆ ಬೋಡೈನಂತ ಕೊಣತದ ಒರಿನೆಡು ಮೂಂಕುಂಟ ಬರ್ದು ಮಾರ್ಗೋಡು ಬುರುವಿರು ಅವು ಆಯರ ಬಲ್ಲಿ ಇಂದ ಪೊಂಜನಕ್ಲ ಇನ್ನು ಹಿಡಿತೌಡು ದೀಯರ ಕಿಸೆಟ್ಟಿತ್ತು ದೆತ್ತದ ಅಡೆ ಕಟ್ಟು ಅಂಚ ಬೊಕ್ಕಂಬ್ಯಾಗ ಹುಷಾರಿದ್ದಾನೆ ಕೈಕಾಟು ಪೂರ್ಣ ಮರ್ದಗಲ್ಲ ಅಪ್ಪಜ ಅಂಚ ಎಣ್ಣ ಅಮ್ಮ ಇಟ್ಟು ಮತ್ತೆ ಬಾರಿ ಬುದ್ಧಿವಂತಿಕೆ ಮಾಡ್ತದ ಸಾಲ ದೆತ್ತನು ಸಾಲ ದೆತ್ತು ದಾದ ಮಲ್ಪುನಗೆನ್ನ ಎಂಕ್ಲ ಸುರುಕು ವೈನುಗಾರಿಕೆ ಮಲ್ಪುಗ ಓ ವೈನುಗಾರಿಕೆ ಅವ್ವ ಒಂದು ತಾನೆ ಅವ್ವ ಒಂದು ಎಟ್ಟೆ ಕಾಸ ಪೆತ್ತಲೇನು ಪುರ ಸಾಂಕುಣು ಪೆತ್ತಲೇನತ ಅವು ಹೈನುಗಾರಿಕೆ ಹೈನುಗಾರಿಕೆ ಆತ ಒಂಜಿ ಶಬ್ದ ಅಂಚಿಚ್ಚಾಂಡ ಏತ್ ಬಂಗ ಬಿಡ್ತಿಲ್ಲ ಅಂಚೆ ಎಂಕ್ಲು ದಾನೆ ಮಲ್ತ ಒಂತೆ ಪೆತ್ತಲ್ ಎಂದೆ ತೊಂಡ ಮತ್ತೆ ಊರ್ದ ಪೆತ್ತಲು ಉಳ್ಳ ಒಂಜಿ ಕ್ಯಾಬಲ್ತಿ ಪೆತ್ತಲು ಎಲ್ಲಿ ಕ್ಯಾಬಲ್ತಿ ಪೆತ್ತ ಕುದ್ಯದ ಇಲ್ಲ ಮರ್ದಗ ಪುರ ಬಾರಿ ಎಡ್ಡೆ ಆಯ್ತು ಅಂದ ಸರಿ ಪೇರು ಕಮ್ಮಿ ಕಬಲ್ತಿ ಕಬಲ್ತಿ ಪೆತ್ತ ಐರ್ದು ಬೊಕ್ಕ ಮಲ್ಲ ಜಾತಿದ ಪೆತ್ತ ಕೊಣತ್ತ ಪಿದೈರುದ ಅವು ಪೇರು ದಿಂಜ ಗೊರ್ಪುಡು ಅಂಚ ಪೇರು ಮಾರ್ದು ಮಾರ್ದು ಇತ್ತೆಂಕುಲು ಬಾರಿ ಮಲ್ಲ ಜನಕುಲಿ ಸರಿ ಬೋರ್ತನಾಥ ಕಾಸು ಸಂಪಾದನೆ ಆತನು ಸುರುಕ್ಕು ಪೆತ್ತಲೆ ಮೇಪುನಕ ಮರ್ಯಾದೆ ಇಜ್ಜಾಂಡು ಇತ್ತೆ ಸುರುಕ್ಕು 30 ಪೆತ್ತಲ ಇತ್ತು ನಿಂಗಡ ಇತ್ತೆ ಇತ್ತೆ 750 ಪೆತ್ತಲ್ಲ ಅಂದ 30 ಸುರು ಮಲ್ತೀನಿ ಅಲ್ತ ಜಿಪ್ಪೋಗ ಹೋಯ್ನಿ ಅಲ್ಪಡ್ದು ಸೊನ್ಪ ಬೊಕ್ಕ 108 ಹೌದಾನೆ ಅಂಚನೆ ಅಂಚನೆ 7 ಜನ ಹೆಚ್ಚಾಯಿಲೆ ಪೆತ್ತಲ ಹೆಚ್ಚ ಒಂದು ಅಂಚನೆ ಹೆಚ್ಚ ಹೊಡದ ನಾನು ಇತ್ತೆ 750 ಉಂಟ ಸರಿ ಆಯ್ತು ನಾನು ಸಾಪುಜಿ ತಾಂಗೆರ್ಲ ಆಪುಜಿ ಅಂಚ ಅಂಚೆ ಯಾನಿತ್ತಂತೆ ಬಾರಿ ಕಾಸುದಾಯ ಬೊಕ್ಕ ಬಾರ ಮಾರಿ ಬಾರಿ ಮರ್ಯಾದಿ ಬಾರಿ ಏರು ಚಂದ ಗೋಪೇರು ಅಂದಂದು ಗೋಪಣ್ಣಿ ಎಂಕಿಯವರ ಗುರ್ತದಿಕ್ಕಿಜಿ ಕಾಸು ನನ್ನ ಈರು ಹೆಚ್ಚಿನ ಈರ್ದ ಕಾಸ ಅಂಡ ಈರೇನ ಅಮ್ಮೆಂದಲ ಮನ್ಪಿ ಕಾಸು ಇಜ್ಜಿನ ಮರ್ಯಾದೆ ಇಜ್ಜಿ ಅತ ಅಂಚಂದು ಎಂಕ ಕಾಸುಗ ಮರ್ಯಾದೆ ಇರೆಗದಾಯ ಮರ್ಯಾದೆ ಈರ್ದೊಂಜಿ ವಿದ್ವತ್ತುಂಡು ಎಡ್ಡೆ ಸ್ವರ ಉಂಡು ಎಡ್ಡೆ ಭಾಗವತಿ ಭಾಗವತಿರು ಬಂಡ ಭಗವಂತನ ನಾನೊಂಜಿ ರೂಪಗೆ ಅಂಚ ಇರೆಗ ಅಂಚ ಮರ್ಯಾದೆ ಎಂಕ್ಲೈತೆ ಅಂಚ ತೀರ್ತುನ ಕೊಡ್ತೇವೆ ಮರ್ಯಾದೆ ನಮ್ಮ ದಾಲಜ್ಜಿ ತುಲಿ ಇತ್ತ ಕಾಸಾಯಿ ಬುಕ್ಕ ಬಾತವಂತೆ ಮತ್ತ ತೊಂದರೆ ಅಜ್ಜಿ ಮತ್ತಂತೆ ಬತ್ತು ಜಗಲಿಡು ಕುಳೊಂದು ನಂಗೆ ಬೇಲೆ ದಾಲಜ್ಜತಿ ಬೇಲೆ ಜನ ಉಂಟು ಕೈ ಕೊಂಜಿನ ಕಾಲು ಆತು ಜನ ಇತ್ತನ ದಾನೆ ಬೊಕ್ಕ ನಂಕದಲ್ಲ ಎಡ್ಡೆ ಅವಡ ದಾಲಜ್ಜಿ ನಾಮದೊಂಜಿ ಚಿಲ್ಲರ್ ಈ ನಟ್ಟುನಗಲಿ ಒಂಜಿ ಅಂಗಾರೆಂದು ದಿಸ ಅನಿಯಾರ ಏಸ ಪಾಡೊಂದು ಬರ್ತದೆ ಅತ ಮಾರ್ನೆಲ್ಲಿ ಚೌತಿ ಓವುಂದಿಜ್ಜಿ ಅತ ಬಾಡಿಗೆಗೆ ತುತ್ತೆ ಇತ್ತ ತಿಕ್ಕುಂಡು ಹಾ. ಆರೆ ದಿವಾಕರಣ್ಣ ಕಾಸ ಹಾಕುಂದ ತಿಕ್ಕಿನಗಲಿ ಇಬ್ರು ಕೊಡ್ತೀರಿ ಹಾ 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 ಮುಗ್ಲೆ ಬಾರತ್ತಾರೆ ದಾನೆ ಏಸತ್ತಿ ವೇಷತ್ತ ಏನದು ಇದು ಸಂಬಂಧದ ಸಂಬಂಧದವ ನಮ್ಮ ಸಂಬಂಧ ಹಾ ಸಂಬಂಧ ಪನಿಯರ ನಾಚಿಗೆ ಅಪ್ನೆ ಹೌದಾನೆ ಇದೇ ದಿಸೆ ಗೊತ್ತುಂಡ ಹಾ ಕೆಲವು ಸಂಬಂಧವನ್ನು ನಮ್ಗೆ ಪನಿಯರ ಬಾರಿ ಖುಷಿ ಆಪ್ನೆ ಹಾ. ಮಲ್ಲ ಕುಲ್ನಂಡ ಹಾ. ಮತ್ತೆ ಮರ್ಯಾದೆ ಕುಲ್ನಂಡ ನಮ್ಮ ಸಂಬಂಧ ಪನಿಯರ ನಮ್ಗೆ ಖುಷಿ ಆಪ್ನೆ ಸರಿ ಇಂದು ಹೋಯ್ನೋ ಅಂದ ಎಣ್ಣ ಬುಡೆದಿಜ್ಜಲ ಹಾ ಚಂದ್ರಾವಳಿ ಹಾ ಆಲ್ಲ ಪರ್ದಿ ಹಾ ಹಾ ಹಾ. ಇಂದು ಆಯನ ಕರಿಯನಟ್ಟು ಬೈತು ನಾವು ಅಂದ ಒಣ್ಣುಲೆಲ್ಲ ಅಹಂಕಾರತ್ತಿ ಹೌದೇ ಬಲೆ ಮದಿಮ್ಮೆ ಆತಿಗೆ ಮದ್ವೆ ಆತನ ಎಪ್ಪು ಎಣ್ಣಲೆ ಕೊಡಿ ಪೊರ್ಲುದೆ ಆತಿಲ್ಲ ಈರ್ಲೆಕ್ಕನೆ ತಾ ಎಣ್ಣಲೆ ಕೊಡಿ ಬಾರಿ ಪೊರ್ಲೈ ಇತ್ತೆ ಗೊತ್ತಾ ನಿಂಗೆ ಅಂದಾಜು ಆಪುಂಡು ಸಾಧಾರಣ ಇಂಚ ಒಪ್ಪೇಂದು ಆಯ್ ಲಡಾಯಿ ಬೋದಿತ್ತೆಗೆ ಆ. ಅಲ್ಪ ದಣ್ಣ ದೆಟ್ಟು ಗಲಾಟೆ ಆಪುಂಡು ಬೋದಿತ್ತಿ ಹಾ ತುಲೆ ಕಂಡನಿ ಲಡಾಯಿ ಪೋನಗ ಹಾ. ಬುಡೆತಿ ಮಲ್ಪಡ ಬೇಲೆ ಆಯ್ತಾ ದಾನೆ ಕಂಡನಿ ಏಪ ಬರ್ಪೆಂದು ಕಾತು ಬುಳ್ಳುದು ಈವ ದೇವರಿಗೆ ಪೂಜೆ ಮಲ್ಪೊಡು ಸತ್ಯ ಮುಂಬಲ್ ಮಲ್ತಿನ ಬೇಲೆ ಹಂಚಿನ ದಾನೆ ಆಯನಟ್ಟು ಕೃಷ್ಣನಟ್ಟು ಬೈತಿ ಓ ಮರ್ಯಾದೆ ಪುಡತಿ ಅತ ಒಂಜಿ ವೇಳೆ ಅಂಚಲ ಅಂಬಲೆ ನಿಂದಿತ್ತದ ಹಾ. ಪಣ್ಣ ನಲ್ಲ ಬೋಚ ಅಂದ ಅಂಡೆ ಮುಂಬಲ್ ಬಾಯಲ್ ಅಂತ ಲೆತ್ತೊ ನಾಯ ಯೋಚನೆ ಕೊಡೋಚ ಮನ್ಪೊಡು ಮನ್ಪೊಡು ಒಂಜಿ ಎಡ್ಡೆ ಮರ್ಯಾದ ಪೊಣ್ಣು ಹಾ. ಮದಿನ್ನ ಏನ ಪೊಣ್ಣು ಹಾ. ಅಂಚೆ ಬರ ಲೆತ ಬಾರ ಹಾ ನಮ ನಮ ಬಾತೆರೆ ಮರ್ಯಾದೆ ಇಜ್ಜನ್ನಗದ ಪಾತೆರ ನಮ ಜನ ಏರುಳ್ಳೇರು ಬೇತೆ ಜನ ಉಳ್ಳೇರಾ ಐಕ್ಕಂದೆ ಮರ್ಯಾದೆ ಇಜ್ಜನ್ನಗದ ಪಾತೆರಂದೇ ಜನ ಉಂಟು ಅಂದ ಅವು ಎನ್ನ ಅಮ್ಮ ಒಳ್ಳೆ ಹಾ ಓದಿಕೊಂಡು ಮಾರೆ ದಯವಂಡ ಹಾ. ಕೆಲವು ಸರ್ತಿ ಹಾ ಓಳೋಳು ಓ ತಿಕ್ಕೊಂಡು ಅಂದಾಜ ಅಂಡೆ ಹಾ ಅಂಚ ತುಕ ಲೆಪ್ಪುಗ ಲೇಪುಲೆ ಲೇಪುಲೆ ದಯವಂಡ ಒಂಜನ ಇಂಚಿನ ಪುಂಜನ ಪನಂದೆ ಮೈನಿಡ ಪುರ ಪಾತೆರ ಎನ್ನ ಅಮ್ಮ ಬಾರಿ ಸರ್ ಅಮ್ಮನ್ ಲೇಪೋರ ಅಮ್ಮನ್ ಲೆಪ್ಪು. ತುಕ ತುಕ ಲೇಪುಲೆ ದು ಯಾನ್ಲ ನಟ್ಟು ನ್ಯಾಯ ನ್ಯಾಯ ಅಮ್ಮ ಓಮ ಎಂಜಿನಮ್ಮ ನಿನ್ನ ಓಮ ಎಂಜಿನವು ನಿನ್ನ ಓಮ ಯಮ್ಮೆ ನಿನ್ನನ್ನು ಕೊಡಾರ ಬರು ಯಮ್ಮೆ ಜಾಗದ ಕುಲೊಂಡೆ ಒಂಜಿ ಆತ ರಡು ಮೂಜೆ ಸರ್ತಾರೆ ಸೇರರ್ತ ನಿಂಗೆ ಹಾ ನಿಂಗುನ ತಂದೆ ಓಡಿ ಬೋಪುನು ನಿನ್ನೆ ಮುಟ್ಟಲ ಬರ್ತಾರ ಇಲ್ಲಿ ಎನ್ನ ಅಮ್ಮ- ಹೋಗ್ಬೋದು ಬರ್ತದ ಇಮ್ಮೆನ ದಾನೆ ಹಾಕೊಂಡು ಬರ್ತಾರೆ ಎನ್ನ ಎನ್ನ ಅಮ್ಮ ಅಂತೂ ನಾ ಕೊಂಚ ಮುತ್ತೋಟುಡ್ದು ಬತ್ತಲೆ ಒಜ್ಜ ಒಲ್ಪದ ಅಮ್ಮ ಒಲ್ಪದ ಆಟೋ ದಿನ ಪೂರ ಕಟ್ಟೊಲ್ಲೇಕ ತೊಕ್ಕೊಟ್ಟು ತೊಕ್ಕೊಟ್ಟು ತತ್ತಿ ನಾನೇ ಈ ತೊಂಡೆ ಮಾಡು ಮೂಲು ಸಾಮಾನ್ಯ ಇಂಗದ ಬತ್ತ ಮೂಲು ಜಗಲ್ಲುಗಳು ಒಂದು ಬೊಬ್ಬೆ ಆಡುವತ್ತ ಬೊಕ ಬೇರೆ ಏನ್ ತೀರ್ಪು ಏನು ನೀರು ಪೋಯಿ ನತ್ತಮ್ಮ ಎಣ್ಣ ಬೆರೆಲ್ಲ ತುಲೆಗೆ ಇಂಚ ಕೊಡೀಟು ತುಲೆ ತೋಜಾವೆ ಅಯ್ಯೋ ಮಗ ಅವೆಂದಾದೆ ತೂಪುಂಟರ್ಮ ಪುಟ್ಟದು ಈತಿಯಲ್ಲ ಬುರುಬಾಲೆ ಪುನಗ ಮೀಪಾರ ಸುರುಮಾಲ್ತನಾಲು ಯಾನ್ ಐಟ್ ಏತ್ ಮಣ್ಣುಂಡು ಒಂದು ಎಂಕ್ ಮಾತ್ರ ಗೊತ್ತಪ್ಪುಂಡು ರಟ್ಟು ಜನ ಬೇಲೆ ಮಲ್ತೆರ್ನಲ ಮೂಟಿ ದಿನತ ಮಣ್ಣು ದೆಪ್ಪಾರುಂಡೈ ವಾನಮ್ನೆ ತೊಂಜಿ ಉಗುರುಂಡೆ ಅವು ಅಂಚಂಡ ಮಣ್ಣು ದೆಪ್ಪುನ ಯಂತ್ರ ಗಣಪ ಅತ್ತು ನಿಕ್ಕ ಅವಲ ಆವಡತ್ತೆ ಬುಕದಾದಲ್ಪು ಬೆರೆಲ್ಲ ತುಲೆ ನನ್ನತ್ತು ಬೆರೆಲ್ಲ ತೋಜಾಯಿ ನಂಚಿ ತೂಲೇನು ಹಾ ಯಾನ್ ಬೆರೆಲ್ಲ ತೋಜಾಗ ಅಂಚಿ ತೂಲೆ ಮಾನ ಮರ್ಯಾದೆ ಜನ ನಮ್ಮೆಲ್ಲಡೆ ಬರದ ಶುರು ಮಲ್ದೆ ಈ ಉಳ್ಳಾನ್ ಗೊತ್ತಾನ ಈ ಉಳ್ಳಾನ್ ಗೊತ್ತಾನ ಅಪ್ಪ ಎಂಕ್ ಮರ್ಯಾದೆ ಈ ಉಳ್ಳಾನ್ ಗೊತ್ತಾನಂತ ಪಾತ್ರರಲ್ಲಿ ಐಕಿಯಾನ್ ಪಾತೆರ್ ಜೀರು ಪಾತೆರ್ಲೇಂದು ಏನ ನಿನ್ನ ಅಮ್ಮನ ಪಾತ್ರ ಎನ್ನ ಅಮ್ಮಡ ಪಾತೆರ್ ದಾರಿನ ಕಡಪುರ್ ದಾಯಿಜ ಆರೆ ಏನಮ್ಮೆ? ಆರೆ ಜೀವಡುಲ್ಲೇರ ಸೈನೇರ ಅಂತ ಗೊತ್ತು ಜೀರು ಪಾತ್ರು ಆರ್ನ ಸುದ್ದಿ ಪಾತ್ರ ತಿರ್ಗದು ತಿರ್ಗಲಿ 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 ಅಲ್ಲಿ ಏರಿ ಇನ್ನ ಕುಟುಂಬದ ಇಂದಿಗ ಈ ಪನ್ನೋಡ್ಕಂಬೆ ಈರ್ಲ ಫೋನ ಎಂಚಿನೇನು ತೂಪುನಮ್ಮೆ ಒಂಜಿ ಸುತ್ತು ಮಲ್ತಿಂದಲ ಒಂದೇ ಪ್ರತಿರೂಪ ಆತಿ. నేను తూదు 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 సాకాతను సాధారణ ಎಂಜಿನೇನು ತೂಪು ಬೇಗ ತುಂಡ ನೀರು ತಿಕ್ಕುದು ಏನತ್ತಿ ಓಕೆ ಅರ್ಧ ಸುತ್ತು ತುಲೆ ಇಂಚ ಅರ್ಧ ಇಂಚ ಇಂಚಿ ವಾಂಚಿ ಅರ್ಧರ್ದು ಕದಾಲ ಇಜ್ಜತಂಬೆ ಒಂಜಿ ನಾಲ್ಕು ಎದುರು ಮಾತ್ರ ಇಡೀ ಸೇರುತ್ತದ ಸಂತೆಟ್ ಸಾವಿರ ಜನ ಸೇರ್ಸವ್ನು ಹಿಡ್ದು ಇಂಚ ಅಭಿಮಾನುಡು ಮೋಕೆಡು ದುಪ್ಪಣ 10 ಜನ ಬತ್ತನಲ್ಲ ಯಾವ ನಮ್ಗೆ ಯಾವ ಈ ಈ ಬತ್ತಿ ಮುಕ್ಕಲ ಆಗಲು ಉಂಟು ತೇರು ನಾನು ಈರು ಬರ್ಬಾರ್ದು ನನ್ನ ಬಾಯಲ್ಲ ಯಾವ ಅವಲತ್ತೆ ಏನವ್ವ ರಾಧೆ ನೀ ಬಂದೆಯ ಮನೆಗೆ ಏ ಏನವ್ವ ರಾಧೆ ನೀ ಬಂದೆಯ ಮನೆಗೆ ಮಾನಿನಿ ಮಣಿ ಅಪರೂಪವೋ ನಮಗೆ ಮಾನಿನಿ ಮಣಿ ಅಪರೂಪವೋ ನಮಗೆ ಕ್ಷೇ ಏ ಏ ಏ ಕ್ಷೇಮವೇ ನಿನ್ನಯ ಜನನಿಗೆ ಪೇಳೋ ಕ್ಷೇಮವೇ ನಿನ್ನಯ ಜನನಿಗೆ ಪೇಳೋ ಪ್ರೇಮದೋಳಿರುವನೇ ತವ ಪಿತ ಪೇಳೋ ಪ್ರೇಮದೋಳಿರುವನೇ ತವ ಪಿತ ಪೇಳೋ ಎನ್ನುವ ರಾಧೆ ನೀ ಬಂದೆಯ ಮನೆಗೆ ರಾಧೆ ರಾಧೆ ಅಮ್ಮ ಈ ರೆಂಚಿನ ಮೂಳು ಮೂಜಿ ಮಾರ್ಗೋಡು ತಿರ್ಗಾವಣತ್ತತ್ತ ಬೊಕ್ಕ ದಾಳಜ್ಜಿ ತಿಗಲೆ ದೀಪಾರ್ಕಾರ ಖುಷಿ ಮೇ ಖುಷಿ ಏರ ಬತ್ತಿನ ನಿನ್ನ ತಾನೆ ಏರತ್ತೀನಿ ಒತ್ತಿಗೆ ಏರಿಂದ ಎಂಬತ್ತೊಂದು ರಾಜತ್ತಂಬೆ ಅಂದು ಗೊತ್ತು ನಿರ್ವತ್ತೇನೆ ಇಲ್ಲದೆ ಬಿನ್ನೆರ್ ಬೈದೇರ ಉದಾಸೀನ ಮಲ್ಪಿ ಉದಾಸೀನ ಕಾರಣ ಉಪ್ಪಾಡೆ ಮಾಮಿ ಹಾ? ಎಂಚೆಲ್ಲರಿಗೆ ಓ ಯಾನ ಸೌಖ್ಯ ಮಗ ಅಂದೆ. ಏತು ಸಮಯ ಅಂದು ನೀನನ್ನು ತೂವಂದೆ ಅಂದೆ. ಓ ದೇವರೇ ಅಂದೆ. ಗೋಲ ಬಂಡ ಬರ್ಪುನಾಲತ್ತು ಗೋಲ ಬಂಡ ಪೋಪುನಾಲತ್ತು ಈ ದೊಂಬುಗು ಮಂಡೆ ಮೋನೆ ಪೂರ ಬೇಗಾರ್ದಂಡು ಅಂದೆ. ಇಲ್ಲ ಪೂರ ಎಂಜೋಲೆ ಮಗ ಮಾತ ಸೌಖ್ಯ ಉಳ್ಳೇರಿ ಮಾಮಿ ಮಾತೆಲ್ಲ ಉಳ್ಳೇದ ಅಂತಂದು ಅವರಪ್ಪ ಸೈಕ್ಯ ಇರ್ಲೇದ ಸೈಕ್ಯ ಇರ್ಲೇದ ಚತ್ತಂಬೆ ಕ್ಷೇಮ ಸಮಾಚಾರ ಬುಕ್ಕ ದಾದೆ ಮಾಮಿ ಬುಕ್ಕ ಮೇಂಟಿರ್ಲಿ ಮುಗಳೆಂಟೋಲೆ ಏರಿ ಮಕ್ಕಳು ಸಾಕು. ಅಡಿಗೆ ಮಾತ ಸೌಖ್ಯ ಮಾತ ಸೌಖ್ಯ ಉಳ್ಳೇರಿ ಅಡಿಗೆ ತಕ್ಲಿಯರು ಅಡಿಗೆ ತಕ್ಲಿಯರು ಅವನ ಪ್ರಾಯದ ರೀತಿ ಆರಿಗೆ ಇಷ್ಟ ಪೋನಾಗಲ್ಲ ಯಾನೇ ಅವರು ಚಿತ್ತಿತ್ತೆ ಅಂತ ಅಂದಾಜು ದಾದಾ ಪ್ರಾಯದಕ್ಲು ಮಾತ ಹಿರೇನಿ ಕೇಳಿ ಪ್ರಾಯದಾಗ ಬಂದ ಅಂತ ಅಡಿಗೆ ತಲ್ಪ ಪೋನಾಗ ಮಾತ ನೀರುಳ್ಳಿ ಮಾತ ಮೂರ ಸೇರುವಂತೆ ಈರು ಸೇರುವರಪ್ಪ ಅಂತ ಎಡ್ಡೆ ನೀವೇ ಎಂಡದಲ್ಲ ಗೊತ್ತಿದ್ದಿಂದಾರೆ ಗೊತ್ತಿದ್ದ ಎಂಡ ಕೇಳುವಂತೆ ಆರು ಅಂಚಾರ್ ನಾಟಿಲ್ ಬೊಕ ಕಮ್ಮಿ ಅಮ್ಮಿ ಅಂದೆ ಹೋಯ್ನತ್ತ ಈತೆ ಕೇಳಿದ್ದು ಮಂತಿ ಅಂಚತ್ತಾವು ಅವನ್ ಯಾವ ತೆನ್ನ ಮಿತ್ತೊಂದು ಹಿರಿಯ ಜಾಗೆಗೆ ಮರ್ಯಾದೆ ಗೊತ್ತಿತ್ತು ಮತ್ತೆ ಇಲ್ಲ ಮತ್ತ ಸೌಖ್ಯನಾ ಮಾತ ಸೌಖ್ಯ ಉಳ್ಳೇರಿ ಮಾಮಿ ಅಂದ. ನಾನು ಯೋಚನೆ ಮಲ್ಪುನ ಬತ್ತು ನಾನು ಬತ್ತು ದುರ್ಗುದ ವೇತ ಪುತ್ತು ಕಡಿಸಿಲ್ದು ಅಂದೆ ಅಂಡ ಅಲು ತೋಜ್ ಜಲತಿ ಏನ್? ಅಲು ಎನ್ನ ಮೆತ್ತಿ ವಾ! ನಿನ್ನ ತಂಗಡಿ ಆ ಆಲೆ ಅಂಗಡಿ ದುಡ್ಡಿದೆ ಅಂಗಡಿ ನಿನ್ನ ಗೋನೋಡು ಅಂಗಡಿ ತಂಗಡಿ ಬೇ ನಿಕ್ ಪಾತ್ರ ರಾಮ್ಜಬ ಎಣ್ಣ ಬುಡಿದ್ದೆ ಗೊತ್ತು ಏನ್ ಏನ್ ನೀ ಯಾವ ಬೊಕ ಬೋರ್ನ ಬಾತೇನೆ ಆಯ್ತು ನಾನು ಇಷ್ಟ ಬಿಡು ಅವು ಗೊತ್ತು ಜಿಂಕ್ ಎಂಗಳು ಈತು ಗೊತ್ತಾಂಡು ಅಂದೆ. ಆಲೆಗಿತ್ತ ಈ ಬತ್ತದಿನ ನಿನಗೆ ಗೊತ್ತಾಡು ನಾಂಡ ಆ. ಒಂಜಿ ಗೇನು ಮಿತ್ತು ಗೋಪಾಲಿದ್ದ ಅತ್ತ ಬಾರೊಂದು ಬರ್ಪು ಜಲ ನಿಕ್ಲ ತೋಡ್ ಬಂಪಿನ ಆಸೆ ಅಂಡು ಆಸೆ ಆಪುಂಡಂತೆ. ಹಾಲು ಕೇಳೊಂದಿತ್ತಲ್ಲ ಅಂದೆ. ಅಕ್ಕಯ್ಯಪ್ಪ ಬರ್ಪಲ್ಲ ಅಕ್ಕಯ್ಯಪ್ಪ ಬರ್ಪಲ್ಲ ಆ. ಉಂಟು ಹಾಲಿನ ಲೆಪ್ಪೆ ಆ, ಅಲ್ಲ? ಲೆಪ್ಪೆ. ಲೆಪ್ಪೆ ಉಂಟು ಆ, ಬಾ, ಬಾ. ಇದು ಪರಿಹಾರ ಮಾತ ನೀರ್ ದೇವಸ್ಥೆ ಮಲ್ಪೆ ಆ, ಅಲ್ಲ? ಬಾ. ಒಂದು ನದೇ ಕಂದಬಾಲಿ ನದೇ ಯಾದ ಮಾಮಿ ಇಂಜಿಬಲ ಮೂಲು ಏರ್ ಬೈದೇರ್ತುಲ ಏರ್ ಬತ್ತುತ್ತೀರು ಬಲ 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 ಮಾಮಿ ಎಂಚಿನಯ ಏನ್ ಮುಜಿ ಮಾರ್ಗದಲ್ಲಿ ತೋಂತಾನ ಈ ಬರ್ಪುಣ ಮಾರ್ಗ ಹೋಗಿ ಈ ತಾಟ ಉಂಟು. ಏರ್ಲಾಡು ಬುಡೆದ್ದೆನ್ನ ಎನಡಕ್ಕೇನಂತೆ ಏರ್ಲಾಡು ಬುಡೇದಿ ನಿನ್ನ ಮಂಡೆ ಏರ್ಲ ಬರಡು ಬುಡೆದ್ದೆನ್ನ ಪಾತೆ ಬರಡಿಂತಿ ಪಲಿದ ಇದ್ದಲ್ ಪಾತೆ ಬಂಡಿ ದಾದ ಮಾಮಿ ಲೆತ್ತಿನಿ ಇಂದ ದಾದಾ ಅಂತ ಅಂತ ಯಾನ್ ಅಟಿಲ್ ಬತ್ತೊಂದಿತ್ತೆ ಅಂದ. ಯಾನ್ ಕಟಿಲ್ ಅಟಿಲ್ರಿ ನಿನ್ನ ಅಮ್ಮೆ ಯಾನ್ ಒರ್ತಿ ಬರ್ಪುನು ಯಾನ್ ಅಡಿಪುಡು ಬಾಜೊತ್ತೆ ಕುಡಿ ಬೆರಗುತ್ತೆ ಸೇರೆ ಅಬ್ದ ಇನ್ನೇನು ಸೇರ್ ನೋಯ್ದು ಅಡಿಗೆಗೆ ಪಾತೆರ ಅತ್ತೆ. ಅಡಿಗೆಗೆ ಮಿನಿ ಒಲಂಡ ಕಜಿಪ್ ಮಲ್ತದ ಏನ ಪಲ್ಲಿ ಮುರ್ಲೇಕ ಗೊತ್ತುಂಡ ಮುಖ ಇಯ್ಯ ತೆಪ್ಪಡು ಕೋಲ್ಡ್ ಗುಟ್ಟುದು ಅಟಿಲ್ ಕುಂಟಾರ್ದ್ರ ಅಡಿಪುಣ ಬರ ಯಾವ ಮಲ್ಪುಡ ಮದಿಮೆದಾಯ ಕರ್ಮಗ ಮದಿಮೆತ್ತುಂಡ ಪಾಲ್ ಮಲ್ತು ಮಲ್ಪೊಡು ಕಾಲ್ ಮಲ್ತು ಒಂಜಿ ಕೊಡಪುರ ನೀರು ಕಂಡ ಪೂಜೆರಿ ಬೇರೆ ಯಾನ್ ಅಟಿಲ್ ಮಲ್ತು ನೀರು ತೆಲ್ಪರಾಪ್ನೆ ಒಂಜಿ ಗಂಟೆ ಮಗ ಪಾತೆರ ಬಂದಿರಿ ಯಾನ್ ಯಜಮಾನೆ ಯಾನ್ ಯಜಮಾನೆ ಯಜಮಾನ್ಯ ಆಯ್ನೆ ಮೂಲ ಇಲ್ಲದ ಯಜಮಾನಿ ಅಂದು ಯಜಮಾನ್ಯ ಮಂಡೆ ಯಾನು ತರ್ಕೊಳ ಎಂಡಪ್ಪು ಗೊತ್ತು ನನಗೆ ದಾದ ಮಾಮಿ ಲೆತ್ತಾರೆ ನೀಕೊಂಜಿ ಎಟ್ಟೆ ಸುತ್ತಿ ಮಗ ದಾದ ಮಾಮಿ ಆಯ್ತಾತ ಅಂದ್ ಮಂಡೆ ಬೆಟ್ಟ ಬಿಡು ಈ ನಿರೀಕ್ಷೆ ಮಲ್ತಿನಲ್ವ ಇದು ಏರೆ? ಅಂತಿತುಲಾಗೆ ನಾಗವೇಣಿಯು ಬಂದಕ್ಕನ ಪದಕ್ಕೆ ನಾಗವೇಣಿಯು ಬಂದಕ್ಕನ ಪದಕ್ಕೆ ಏಕದುಳಿರಗಲು ಪರಸಿದಳಾಗೆ ನಾಗವೇಣಿಯು ಬಂದಕ್ಕನ ಪದಕ್ಕೆ ಬೇಗದೊಳ್ಳೆರಗಲು ಪರಸಿದಳಾಗಿ ನಿಕ್ಕ ಅಪ್ಪೇರು ಪ್ರೀತಿಯರು ನಂದಜ ದಾದ ಮಾಮಿ ಲಕ್ಲಿ ದಾದ ಇಡಬಲ್ಲ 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 ಮುಖ ಸರ್ಕದೊತ್ತು ಅಕಲ್ ತರ್ಕದ ಬಾತ್ ನಾಗಲ ಅಕ್ಕ ತಂಗಡಿ ನಮ್ಮ ಅಪ್ಪೆ ಮಗ ಅಪ್ಪೆ ಮಗೆ ಎಲ್ಲಿ ಮಾತ್ರ ತರ್ಕದ ಬಾತಾರ ಇಡೀ ವರ್ಷ ಎಲ್ಲ ತರ್ಕದ ಬಾತಂದೆ ಬಲ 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 ಅಡಿಗೆ ಕೊಡೋದು ಗುರಿಕೆ ಮಾಡೋಡು ಗೊತ್ತಾನ ಹುಲಾಲು ಮಾತಾಡ ದಾದರಾದೆ ಅಪ್ಪ ಇದು ಬ್ರಾಂಡ್ ಎರಡ ಯಾನ್ ಓಲೆ ಬರ್ದು ಕಡಪ್ರೆ ನಿಕ್ಕ ತಿಕ್ಕಡ ಎಂತ ತಿಕ್ಕದ ಓದದೆ ಅಂತ ಬರ್ತೀನಂತ ಬ್ರಾಂಡ್ ತಿಕ್ಕೇರಾ ಅಮ್ಮ ಸತ್ಯ ನೋಡು ಏರಿ ಬಟ್ಲೇರಿ ವಾ ಬ್ರಾಣಿ ಅಣಿಜ್ಜ ನಿಪುಣಿ ಹತ್ರ ಏರಿಗೆ ದಾದ ಬರೆತ್ತ ಸತ್ಯ ನೋಡಿ ಭಟ್ರು ಯಾಣಿಜ್ಜ ನಿಪುಣ ಬರ್ತನ ಭಟ್ರು ಹೇಳವು ಬ್ರಾಂಡ್ ಎರಗಿದು ಓಲೆ ಬರ್ದು ಓಲೆ ಕೊಡ್ತಾ ಏಟ ಓಲೆ ಎಡಿ ಬರ್ತೀರಿ ಅರಡ ಯಾನ್ ಓಲೆ ಬರ್ದು ಕಡಪ್ರಿಯೆ ಬುಡ್ಪುಜಿ ಹಿಂದಿನ ಪ್ರಕರಣ ಬುಡ್ಪುಜಿ ಎಂಕ ಬ್ರಾಣಿ ಇರ್ದವು ಓಲೆ ಕೊಡ್ತೀನಿ ಏಪ ಕೊಡ್ತೀನಿ ಸುರುಕು ಬ್ರಾಣೆ ಏರು ಇಂದು ಏರು ಬ್ರಾಣಿ ಏ ತುರ್ಸಾವ ಮಗ ಈರ ಈರ ಅರೆಗ ಏ ತುರ್ಸಾವ ಅರೆಗೊಂಜಿ ಅಚ್ಪದಂಗಂಡು ಅಪ್ಪಣ್ಣ ಹೊಡ್ತಿ ಸೈ ಅಡಿಗೆ ಬರ್ತೇವೆ ಏರು ಭಟ್ರೇರಿ ಭಟ್ರು ಗಣಪತಿ ಭಟ್ರಿ ಜವನೇನಾ ಇಜ್ಜಿ ಅದಾಪ್ರಾಯದಾರು ಅದಾಪ್ರಾಯದಾರಲ್ಲ ಯಾನಿಜ್ಜ ನಿಪುಣ ದಯತಿನರು ಅತ್ತಾರು ಬತ್ತೀರಿ ಭಟ್ರನ್ ದೀಪು ಜಾನಿತ್ತೆ ಅರೆ. ಭಟ್ರೆ ಬಾಯಿ ಬಟ್ಲ ನೆರ್ಪೆ ಅರೆಗೊಂಜಿ ಪತ್ತ ತಾರೈ ಕೊರಿಯೆ ಬೊಕ್ಕೊಂಜಿ ಇತ್ತು ಪಣವು ಕೊರಿಯೆ ಎಲ್ಲ ಅಮ್ಮನತ್ತೆ ನಿನ್ನ ಅಮ್ಮನೇ ಕೊಡ್ತೀನಿ ದರಿದ್ರ ಪತ್ನ ನಿಕ್ಕ ಪೂರ್ಣ ತಾರಾಯಿನ ಬೆಚ್ಚರಾಗುದಿ ಮೂಲಿ ಇಲ್ಲದ ಯಜಮಾನಿ ಪುನಗ ಎಂತ ಗೊತ್ತಿಲ್ಲ ಯಜಮಾನಿ ಬೋಡು ನನ್ನ ಮೂಲ ತರ್ಕೊಲ್ ಬತ್ತೊಂಬೋದೆ ಮೂಲುಂಡು ತರ್ಕೊಲ್ ಪಾತೆ ಪಾತೆ ಭಟ್ರನ್ನೆಲ್ಲ ಬಟ್ರೆ ನೆರಚಿ ದಾಯಿ ಬಲ್ಲಿ. ಕೊಡ್ತಿ ನೆರಚಿ ಬಟ್ರೆ ಅಕ್ಕ ಓ ದೇವರನೆ ನಿನ್ನ ತೂದು ಮನಸ್ಸಿಗೆ ಏತ ಸಂತೋಷ ಅನ್ನು ಗೊತ್ತುಂಡ ಏಪಲಿರಿ ಒರ್ತಿಯೇ ಬರ್ಪಿನತ್ತು ನಿನ್ನ ಪಿರ ಅವೇತು ಯಾದವರಿನ ಮತ್ತ ಕೂಡೊಂದು ಬರ್ಪ ಮಾತಿರ್ಲಿಪ್ಪಿದ್ದೀರಿ ಇಡೀ ಏರ್ಲಿದ್ದೀರಿ ಈ ಒರ್ತಿಯೇ ಬತ್ತ ಬತ್ತಿನ ಬತ್ತತ್ತ ಪತ್ತ ದಿನ ಕುಲ್ಲಡವ ಕುಲ್ಲರೆ ಯಾರು ಕುಲ್ಲರೆ ಬಂದಿನ ಉಗ್ರದಿ ಬೈವರು ಮನೆಯೊಳು ತಂಗಿ ಶೀಘ್ರದಿ ಇನ್ನೊಮ್ಮೆ ಬಹೆ ಮೋಹನಾಗಿ ಉಗ್ರದಿ ಬೈವರು ಮನೆಯೊಳು ತಂಗಿ ಶೀಘ್ರದಿ ಬಹೆ ಇನ್ನೊಮ್ಮೆ ಮೋಹನಾಗಿ ಚಂದ್ರಾವಳಿ ದಾಯಿಗೆ ದಾರ ಒಂಜಿ ಪತ್ತು ದಿನ ಕುಲ್ಲುಡಿ ಕುಲ್ಲನ ವಿಷಯ ಮುಕ್ಕ ಮಾತಿರ್ನಿ ತಾನೆ. ಐದು ಬೇರೆ ಬೇಟೆ ವಿಷಯ ಬನ್ನಿರು ನಿನ್ನಡ ದಾದ. ನಿನ್ನನ್ನು ತೂಕ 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 ಮನಸ್ಸು ಬಂದು ಅಂದು ಐಕಬಡಾದ ಬರಡು ಯೋಚನೆ ಮಲ್ಪನಾಗ ಈ ಓಲೆ ಬರೆದು ಕಡಪಿಡಿಯ ಐನು ಓದುದು ಯಾನೆಲ್ಲ ಕಣ್ಣನೇಡಲ್ಲ ಪನ್ನದ ಪಾರೋದು ಮತ್ತೆ ಇಡಮುಟ್ಟ ಓ ಅಂದ ಅಂತಂದು ಇಟ್ಟು ಆಯನತ್ತು ದಿಕ್ಕು ಬೇಗ ಪೋವಡ ಕೋವಿಡ್ ಎಂಕ್ ಉಂತರ ಅವಕಾಶ ನಿತ್ತಿ ಒಂದು ದಿನ ಅಲ್ಲ ಕುಲ್ಲರ ಪೂಜಾ ಒಂಜಿ ದಿನ ಒಂಜಿ ಗಳಿಗೆ ಉತ್ತರ ಅವಕಾಶ ಇತ್ತು ಬತ್ತದಾಂಡತ್ತ ನಿನ್ನ ಮೋನೆ ತೂದು ಪಾತ್ರದಾಂಡತ್ತ ನನ್ನ ಉಂಟು ಉಂಟು ಮಾಮಿ ಇಂಚುವಲೆ ಬೈದಲತ್ತೆ ಅಕ್ಕ ಆತ ಬೇಗಿತ್ತ ಪೋಯರ ಸಿದ್ದಾಡ್ತಲ್ಲಿಗೆ ಒಂಜಿ ನಾಲ್ಕು ದಿನ ಕುಲ್ಲುಂಡ ತಾನೇ ಅಪ್ಪನಲ್ಲಿ ಒಳ್ಳೆದಾತು ಬೇಗ ಹೋಗು ಅಂತ ಪಾಲನೆ ದಾದ ಮಾಮಿ ಈ ಏಪ್ಪ ಬರ್ತೀನಿ ಯಾನ್ ಇತ್ತ ಬರ್ತೀನಿ ನಿನ್ನ ಚೌದರಿಗೆ ಕಂಜಿನ ಕಾಟದ ಬೈದಿನ ಪುಕೆಂಜಿನ ಇಲ್ಲಾಲ್ದೆ ಬೈದಿನತ ಈ ಬರ್ಪುನ ಇಲ್ಲೊಂದು ಗೊತ್ತುಂಡ ಬರ್ತು ಪೋಂದಿಪ್ಪುನ ಇಲ್ಲಿ ಇದೇ ಕೊಂಚ ಅಪೂರ್ಪಕ್ಕೆ ಬೈದ ಬತ್ತು ಬೆಟ್ಟಕ್ಕೆ ಬಿದಾರ್ದು ಪೋಪಿನ ಉಂಟು ಒಂಜಿ ಪತ್ತು ದಿನ ಮಾಮಿ ಈರು ಉಂತುಲ ಉಂತುಲ ಅಂತ ಪನ್ನುವರು ಅಂಡ ಅಲ್ಲಿ ಪನ್ಪುನ ಕೇಂಡ ಪಯ್ಯಂಜಿನ ಗಾಡಿ ಬಿರದೆ ತೋಂದುಲ್ಲ ಪುಲ್ಲಾಳು ಮಂಜ್ ಅಂತಂತು ಮಾಮಿ ಬರ್ಪುನ ಬರ್ತದೆ ಎಂಕುಂಡತಿ ಕುಲ್ಲೋಡೊಂದು ಮನಸ್ಸುಂಡು ಅಂಡ ಸಮಸ್ಯೆ ಎಲ್ಲ ಉಂಡು ಕುಲ್ಲೋಡು ಸಮಸ್ಯೆ ತಲಜಿ ಪತ್ತು ದಿನ ನಾನು ಪಾತಿರೋಗ ಬಣ್ಣ ಈ ಒಂಜಿ ತಿಂಗಳು ಉಂಟು ಅದೇ ಅಲ್ಲ ಮನಸ್ಸು ಇಂಚೆ ಎಂಕ್ಲೆ ಗೊತ್ತಾಂಡು ಆರು ಮನಪುಜರತಿ ಈ ನೀರು ಬೇರೆ ಪನ್ಪರು ಕುಲ್ಲುಲ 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 ಅಂದು ಮೂಜಿಲ ಪೊಂಜು ಅಂಡು ಅಂದು ಪಾತೆರಿಗೆ ಯಾನೆ ಯಜಮಾನ ಅಂತ ಪನ್ಪೆರತ್ತ ಪೋತ್ರಡಜಿ ಪಲ್ಲೆ ಯಾನ್ ಬಂಡ ಕೇಳಿ ಯಾನ್ ಬಂಡ ಎನ್ನಲ ಯಜಮಾನ ಯಜಮಾನ ಯಜಮಾನ್ಯಗ ಲಕಾರದಿರ್ಜ ಆಮೇಲೆ ಬಿನ್ನೆದಿ ಬೈದ ಅಂದ ಅಪೂರ್ಪ ಬರ್ತೀನಿ ಅಂದೆ ಇತ್ತು ನಿನ್ನ ಕೊರಲೆ ತಿನ್ನಾಡ ಪಾಡು ಬಿನ್ನೆರೆಗೆ ಮಾತ್ರ ಅಂಚ ಪನ್ಪುನ ಅಲ್ಲ ಅಪೂರ್ಪ ಬರ್ತೀನತ್ತ ಇತ್ತ ಯಾನೊಂಥರ ಬಂಡೆ ಈ ಈ ಪಣ್ಣು ಈ ಪಣ್ಣು ಓ ಅತ್ತಿಗಮ್ಮ ದಾನೆ ಇಲ್ಲದೆ ಬೋಡೇನಾ ಬೋಡೆಂತ ಬರ್ತೀನತ್ತೆ ಅಂದ್ರೆ ಆ ಜಡ ಬೋಡಿ ಅಯ್ಯೋ ಎಂಚಿನ ಬೋಡಿಗೆ ಎಂಚಿನ ದುಡ್ಡು ಕೊಡ್ತು ಪೋರ ಬರ್ತೀನ ಬೋಡಿಗೆ ಎಂಜಿನ ಬೋಡಿಗೆ ಅಂಬಡೆ ಇದೆಲ್ಲ ಒಂಜಿ ಪಣ್ಣಾಗ ಅಕ್ಲೆಗ್ ಖುಷಿ ಆವಡು ಉಂತುಲೆ ಒಂಜಿ ನಾಲ್ಕು ದಿನ ಉಂತುಲೆ ಆರು ಮೂರು ಬೋಲಿ ಅಂಚ ಒಂಜಿ ಗುಟ್ಟದ ಸೈತ ಸೈದೇನಾ ಉಲ್ಲ ಜೋಡುಲ್ಲ ಓ ಓ ಅತ್ತಿಗಮ್ಮ ದಾದಿ ಬೋಡೇನಾ ಎಂಕ್ ಪೋವಡೆಂದು ಒಂಜಿ ಗಳಿಗೆ ಕುಲ್ಲರ ಆಪುಜಿ ನಾಲ್ಕು ದಿನ ಉಂತೆರಲ್ಯ ನಾಲ್ಕು ದಿನ ಅತ್ತು ಒಂಜಿ ದಿನ ಉತ್ತರ ಪರ್ಸೊತ್ತಿಜ್ಜಿ ಯಾನ್ ಗಂಟೆ ಉಂತೆರಲ್ಯ ತೀರು ಉಂತರ ಪನ್ಪಿನೀರು ಅದು ಫೋಡ್ನಂಡ ಬೋಲಿ ಇಲ್ಲ ಕಡೆ ಕಡೆಗೆ ಬರ್ತೆ ಉಂತಾಡು ಎಂಕುಲು ಪ್ರಾರ್ಥನೆ ಬರೋದಿಲ್ಲ ಒತ್ತಾಯ ಮಾಡ್ತಿದ್ದು ಉಂಟಾವ್ ಉಂಟು ನಾಲ್ಕು ದಿನ ಉಪ್ಪಾಡು ಅಪೂರ್ವ ಬೈದಿನ ಅತ್ತಿಗಮ್ಮ ದಾದಿ ಮಂಡೆ ಚಾಲ್ಪಜ್ಜಿ ಅಗಲ್ ಮಾತ ಎನ್ನ ಬುಡಿದ್ದಿ ಅಪ್ಪೆ ಮಾತ ಪನ್ಪೇರು ನಾಲ್ಕು ದಿನ ಉಂತವಡಿಗೆ ಅಂಚ ಯಾನ್ಲ ಪನ್ಪೆ ಈ ಉಂತಲೆ ಇತ್ತ ಅಕ್ಲೆ ಪಂಡಿನ ಗುತ್ತೋಡ ಅದು ಯಾನ್ಲ ಪನ್ಪೆ ಈ ಉಂತಲೆ ಅಕ್ಲೆ ಪಂಡಿನ ನೀರು ಪನ್ಪಿನ ದಾಂಡ ಈರೆ ಉಂತುಲೆ ಸಮಸ್ಯೆ ದಾದಪ್ಪ ಸಮಸ್ಯೆ ಬೇತದಲ್ಲ ಅತ್ತೆ ಮಾಮಿ ಇಡಬಲಿ ಅಲ್ಲಿ ಈರು ಪಂಡರು ಉಂತೋಡುಂದು ಆಲೆ ಗ್ಲಾಸ್ ಉಂಡು ಉಂತೋಡು ಬಾವೆರ್ಲ ಪಂಡಿರು ಅಂಡ ಬುಕ್ ಒಂಜಿ ಸಮಸ್ಯೆ ಉಂಡತ್ತೆ ಪನ್ನೀರ್ ಒಂಥರ ನಾಚಿಗೆ ಹಾಕೊಂಡು ನಾಚಿಕೆದಾದ ಮೂರ ಪೊಂಜವ್ ನಕಲ ನಮ್ಮ ಮೂಲ ಮೂಜಿಲ ಪೊಂಜವ್ ನಕಲು ಪುನಃ ನಾಚಿಕೆದಲ್ಲ ಉಂಡೊಂಜಿ ಉಂಡೊಂಜಿ ಉಂಡು ಉಂಡು ಆತೆ ಅತ್ತಂದೆ ಹೌದಲ್ಲ ಮಲ್ಲ ವಿಷಯ ಆತು ಅದೇ ಅವು ನಾಚಿಕೆ ಅವತಾರ ದೇವರ ನಾಟಕ ಎದುರು ಬರ್ತಿದ್ದಿ ದಾದ ಗೊತ್ತದೆ ದಾದ ಪಣ್ಣ ದಾದ ಪಣ್ಣ ಕೆಲವರು ಮೊದಲು ಮಲ್ತು ಕೊಡ್ತೀರಿ ಅಂದೆ ಯಾನ್ ಕಂಡನ ಒಟ್ಟಿಗೆ ಇಪ್ಪುನಾಲ ಯಾನು ಒಂಜಿ ದಿನಲ ಕಂಡನನ್ನು ಬಿಡ್ತು ಇಪ್ಪುನಾಲೆ ಅತ್ತಿತ್ತು ಎಂಚನೆ ಅರೆ ಕ್ಷಣಲ ಪೂಜಾಲು ಈಗ ಕಂಡನನ್ನು ಬಿಡ್ತು ಇಪ್ಪರೆ ಆಪಿನ ಇಜ್ಜಿ ಅಲ್ಲ ಮಸರ ಪುನಃ ಓ ಐಕ್ಕ ಐಕ್ ನಾಯ ಬಂದೆ ಪ್ರೀತನ ಬಿಟ್ಟಿರಲಾರೆಯ ನೀರೇ ಆ ಆ ಆ ಪ್ರೀತನ ಬಿಟ್ಟಿರಲಾರೆಯ ಆತನ ಬದಲಿಗೆ ನಾನಿಗೆ ಚದುರೆ, ಆತನ ಬದಲಿಗೆ ನಾನಿಗೆ ಚದುರೆ, ಪ್ರೀತನ ಬಿಟ್ಟಿಗಲಾರಿಗೆ ಚದುರೆ, ಪ್ರೀತನ ಬಿಟ್ಟಿಗಲಾರಿಗೆ ನೀರೆ, ಆತನ ಬದಲಿಗೆ ನಾನಿಗೆ ಚದುರೆ ನೀರೇ. ಆ ಆ ನೀರೇ ಚದುರಿ. ನಾನು ಕೋಪಿನ ಒಂಜಿಗಳಿಗೆ ಉತ್ತರ ಅತ್ತಿಗೆಮ್ಮ ಎಂಗೆ ಅರ್ಥ ಏನ್ರಿ? ಎಂಚ? ಉರುಸು ಉರುಪಿ ಅತ್ತಿಗೆ ಇತ್ತೆ ಕೆಲವು ಕಾರಣಡು ಕೆಲವರು ಪೋಯಿನಲ್ಲಿ ಉಂತುಜೆ, ಅಂದು ಕೆಲವರಿಗೆ ಇಲ್ಲಲ್ಲಿ ಜೆತ್ತನ ಮಾತ್ರ ನಿದ್ರೆ ಬರ್ಪುಂಡು, ಅಂದು ಪೋಯಿನಲ್ಲಿ ನಿದ್ರೆ ಆರ್ಪುಜಿ, ಬರ್ಪುಜಿ ಜಾಗ ಪಗರ್ನ ಬದಲ್ದ ನಿದ್ರೆ ಆರ್ಪುಜಿ. ಅಂದು ಕೆಲವರಿಗೆ ಅಂಚಾತು ಒಣಸ್ಸು ಸೇರುದು ಅಂದು ಇದು ಇಲ್ಲಗಂಡ ಉರುಪೆಲಾರಿ ಗಂಜಿ ಚಟ್ನಿ ಐಕೆ ಉಂಟುನತ ಪೋಯಿನ ಅಲ್ಪ ಸಮ ನಿಂಗೆರ ಉಂಡ ಅವನು ಒರೋನಿ ತಿನ್ಯರ ಆಪುಜಿ. ನನ್ನ ಕೆಲವರಿಗೆ ಜನ ಹೊಂದಾಣಿಕೆ ಆಪುಜಿ, ದಾವಂಡಿ ಇಲ್ಲಲ್ಲಿ ಲಕ್ಕದ ಆ ಪೊರ್ತು ಮಲ್ತು ಕೊರ್ಪುನಾಗ್ಲಿಪ್ಪೇರು ಪೋಯಿನೆಲ್ಲ ಆ ಪೊರ್ತು ಕಣಕ ತಿಕ್ಕುಜಿ ನಮ್ಮ ಇಂದು ಇವಾ ಸಮಸ್ಯೆ ಲತ್ತು ಉಲತ್ತೆ ಇರಗಿತ್ತ ಒಂಜಿ ಆನ ಅಂಜೋ ಇಜ್ಜಿ ಮನ್ಪುನ ಒಂಜಿ ಸಮಸ್ಯೆ. ಜನ ಕಂಡನೇನು ಬುಡ್ದು ಇಬ್ಬರು ಆಪೆನ ಇಜ್ಜಿ ಆ ಐಕಿನ ಮಂಡೆ ಚಾಲು ಮುಂದೆ ಬೊಕ ಮಂಡೆ ಬೆಚ್ಚ ಮಲ್ಪಂದೆ ಶ್ಯೇ, ಇರ್ನ ಕಂಡನ ಇಜ್ಜನ ದಾನೆ ದಾನೆ. ಆರ್ನ ಬದಲ್ಗೆ ಯಾನುಲ್ಲ ಉಂಟು. ಏನನು ಸುರಿದೆಯೋ ಎಲ ಭಾವ, ಏನನು ಸುರಿದೆಯೋ, ಏನನು ಸುರಿದೆಯೋ ಇನ್ನೊಮ್ಮೆ ನುಡಿಯದ ನಾನು ಕೇಳುವೆ ಎಂದಳು, ಏನನು ಸುರಿದೆಯೋ. ಇದೆಲ್ಲ ಮಾರಗಟ್ಟಿದ್ದಾರೆ. ನಾನು ಮಾತಾಡ್ತಿಲ್ಲ ನೀನು? ನಾನು ಜೊತೆ ಮಾತಾಡಿ ಏನಾನು? ಕಂಡನೇನು ಬುಡ್ದು ಇಬ್ಬರು ಆಪುಜಿ ಬಂದ ಕಂಡನ ಇಜ್ಜಿನ ತಾನೆ ಯಾರುಲ್ಲ ಓ ಏನು ಮಾತಾನ ಇದು ಬಾರೊಂದು ಲೆತ್ತೀನಿ ಮರ್ಯಾದೆಗೆ ಇದಕ್ಕೆ ದೀವನ ಯೋಗ್ಯತೆ ಉಂಟೆ ದೀಪನ ಯೋಗ್ಯತೆ ಇಜ್ಜಿದ್ದಾರೆ ಅತ್ತ ಈರಡತ್ತೆ ಈರಡ ಪಾತ್ರೆ ನತ್ತೆ ಪಾತ್ರೆ ಎರಡು ಗೊತ್ತುಂಟಾ? ಅತ್ತೆಯವರೇ ನಿಮಗೆ ಈ ಮಾತುಗಳು ಅರ್ತಿಯಾಯ್ತು ಕಿವಿಗೆ, ಅತ್ತೆಯವರೇ ನಿಮಗೆ ಈ ಮಾತು ಅರ್ತಿಗಳಾಯಿತು ಕಿವಿಗೆ, ಇತ್ತ ಕೇಳುವವ ನಿನ್ನ ಅನುಜ ಬೆಳೆದ ಮಾತು ಚಿತ್ತಕ್ಕೆ ಹಿತವೇ ಬೇಳೂರು. ಈರ್ನ ಕಣ್ಣೆದ್ರು ಈರ್ನ ಮಗೆ ಬನ್ನ ಪಾತ್ರೆ ಈರ್ ಕೆಬಿ ಕುರ್ಜರಿ ದಾದ ಬನ್ನಿಯರು ಅತ್ತ ನಾಲೈದು ದಾದ ಮಲ್ಪುಡತ್ತು ಪೆತ್ತಿನಾರು ಈರು ಸಂಸ್ಕಾರನ ಕೊರುಡಾಯನ ಈರು ಈರು ತಾಕುರು ನಿಂತು ತಾಕುರು ನಿತ್ಯ ಮಾತ್ರ ಇತ್ತಿನಾರು ಅತ್ತ ಎಲ್ಲದಲ್ಲ ಮನವಿ ಕೊಡ್ತು ಇರ್ನ ಬಂದಿದ್ದು ಪುಟ್ಟುದಿನ ಅಂತ. ಮಾಮಿ ಪಂಜಿ ಕುರ್ಲೆ ಪುಟ್ಟ ಉಂಡತ್ತ ಅಂಚೆ ಪುಟ್ಟಾಂಡೆ ಯಾವ್ಜಿ ಒಂಚೂರು ಪಟ್ಟಿ ಸಂಸ್ಕಾರ ಪುರ ಕೊರುಡು ದಾನೆ ಬಾಯಿಗೆ ಬತ್ತಲೆಕ್ಕ ಮಾತ್ರ ತುಲಿರು ಅತ್ತ ತೆರಿಯಂದೆ ಮಾತ್ರ ನತ್ತಿ ಏತು ಮಂಟ ನೀರುಂಡಿ ಪ್ರಾಯದಾರು ನೀರುಡ ಮಾತ್ರ ನತ್ತಿ ಮೂಲ ಸಮವೇನೆ ಅತ್ತಯೋ ನಿನ್ನ ಮೈದುನನೆಂದ ಮಮೆಯ ವಚನಗಳು ಮುಂದಾದ ಸಮವೇನೆ ಸಮ ಸಮವೇನೆ ಅಕ್ಕ. ಶಾಂತವ ಮಾಡಿ ಬಿಡು ಮನದ ಮರ್ಮ ಕೇಳಮ್ಮ. ಸಿಟ್ಟು ಶಾಂತವ ಮಾಡಿ ಬಿಡು ಮನದ ಮರ್ಮ. ಇಷ್ಟು ನಿರ್ದಯದೊಳಗೆ ತ್ಯಜಿಸುವರೇ ನಮ್ಮ ತರಳ ಮೂಢರು ಅವನರಿಯದಾಡಿದನವನು. ತರಳ ಮೂಢನು ಅವನು ಅರಿಯದಾಡಿದನದನು. ಮರೆದು ಕಳೆಯಿಲ್ಲವನು ಅರಿತವಳು ನೀನು. ಸಿಟ್ಟು ಮಾಡಲು ಬೇಡ. ತಪ್ಪು ಎಂಕುಲು ಮಲ್ತನ ಅತ್ತ ಭಾಷೆ ಅಂದು ಎಂಕ್ ದಾನೆ ಗೊತ್ತು ಆ ಪೊರ್ತುಗು ಏನ ಬಗುಲು ಏನ್ ಗೊತ್ತಾಪುಜಿ. ಈತ ಪೂರ ಮುಲ್ಪ ಪ್ರಕರಣ ಮಲ್ತು ಬಾಡಿ ಅವಳು ಬೋದು ಪಂಜಿ ಪೂರ ಲೆಕ್ಕ ಅವಳು ದಾದ ಮಲ್ತು ಬಾರ್ದು ಬರ್ತಾವ ದಾದಾನಿಗೆ ಕೂರಲ್ಲ ಅಪಗ ಅಪಗ ಕೂರೊಂದುಂಡು ದಾದಲ್ಲ ಅವರು ಹಾಯ್ ಮಲ್ತಿನ ತಪ್ಪು ಯಾನು ತುಂಬೆ ಅಂಚಿಂಚಿ ಇಲ್ಲದಕ್ಕಲು ಬೊರ್ಚಾದಿನ ಪಾತ್ರೆಗೆ ಎಂಕುಲು ತುತ್ತಾತ ಈ ವಿಷಯ ಮಿನಿ ಅಂಚಿದಕ್ಲಿಗೆ ಇಲ್ಲದಕ್ಲಿ ಮತ್ತೆ ಗೊತ್ತಾಂಡ ನಾಲ್ಕು ರಡ್ಡೆ ರಡ್ಡಕ್ಕೆ ಎಡಮದ ಆದ ಮಾತ ಆದು ಪೋವು ಪತ್ತಿನಕ್ಲಿ ಇತ್ತುಬ್ರ ಪಾತ್ರೆಗೆ ನೆರಕೆರದಕ್ಲು ಪಾತ್ರೆದ ಕುಲ್ ಬರುತ್ತೆ ಎಂಕುಲು ಕ್ಷಮೆಕೇನು ಆಂಡತ್ತ ಬುಡಪ್ಪ ಅಲೆಗಂಚತ್ ತಪ್ಪು ಮಲ್ತಿನಿ ಏರೋ ಕ್ಷಮೆಕೇನು ನೇರೋ ಆದು ಮತ್ತು ಕ್ಷಮೆಕೇನು ಬುಕ್ಕ ಉಂತಡು ಕುಲ್ ಕೋಡು ಯೋಚನೆ ಮಲ್ಪಿಯಾನು ನಾನು ಎಂಚ ನೀರು ಅಲ್ಲೇ ಮಾಮಿ ಒಚ್ಚನ ಪೂರ ಮಲ್ತಿನಿ ಅರಗೆ ದಕ್ಕ ಉಂಟು ಕೋಡ್ತಪ್ಪ ಆ ಉಂಟುವೆ ಬೋಲೆ ಎಂಟು ಮುಲಿತ ಮಾಡ್ಪು ಸೂಗೋರಿ ಅದ ತೆಕ್ಕಾವ ನೀರು ನಾನು ಚಿತ್ತುಲ ತಗಲೆ ಬಂತಾನ ಆ ಪೊಣ್ಣಗ್ ನೀರು ನೀರು ಪತ್ತೊಂದು ನೀರು ನಿನ್ನ ಮಂಡ್ಯಕ್ಕೆ ನೀರು ಆ ಪೊಣ್ಣಗ್ ಕೋಪ ಆತನ ಅಲ್ಲಿ ಉಂತುವೆ ಬಣ್ಣಕ್ಕೆ ಅಂಚ ಬಾಗಲ್ದು ಆಲ್ ಇತ್ತ ಇಲ್ಲಡೆ ಒಬ್ಬ ಪಣೊಂದುಲ್ಲ ಎಂಕುಲಿತ್ತ ಕ್ಷಮೆಗೆ ಎಂಡಲ್ಲ ಆಲ್ ಒತ್ತೊಂಜಾಲ್ ಈತ ಪಂಡಿನೇ ಈಯತ್ತ ತಪ್ಪಣ್ಣ ತಪ್ಪ ತಪ್ಪಣ್ಣಿಗೆ ಪಂತ್ರ ಕ್ರಮನ ವಜ್ರಗಳಿಗೆ ಉಂತುವೆ ತಪ್ಪಾಂಡಿಗೆ ಏರಿಗೆ ಪನ್ಪುನು ಅಂಚತ್ತು ಪೋದು ಬನ್ನಿ ಅತಿಗೆಮ್ಮ ಎನ್ನಡ್ದೊಂಜಿ ಬಾಯಿ ತತ್ತದೊಂಜಿ ಪಾತೆರ ಬತ್ತುಕೊಂಡು ನನ್ನ ಅಂಚ ಪಾತೆರು ಜಿ ಐನ್ ಮಾತ ಮನಸ್ಸುಡಿರು ಜೀವನ ಚಿಂದು ಪೋದು ಬನ್ನಿ ಅತ್ತಿಗೆಮ್ಮ ದಾನವಳು ಬಾಯಿಡ ತಪ್ಪಾತನಿಗೆ ಐಕಿ ಬಾಯಿಡ ತಪ್ಪಾತನ ಎಂಚಿ ಕರ್ಮ ಮಾಡ ನನ್ನಲ ಸರಿ ಮಲ್ಪರ ಆಪುಜಿ ಬಂಡ ನೀನು ಇತ್ತೆ ಎನ್ನ ಬಾಯಿಡತ್ತ ಅಂದು ಬಾಯಿಡಿ ಹೋಯ್ತೆ ಹಂಗ ಆಯ್ತಾ ಏನಾದ್ರು ತಪ್ಪಾತನಿಗೆ ಐನ್ ಮಾತ ಇರು ಬುಡೋಡ್ಗೆ ಇರು ಇನ್ನು ಮುಂತೋಡ್ಗೆ ಅತ್ತ ತಪ್ಪಾತನಿಗೆ ತಪ್ಪಾತನಿಗೆ ಗೊತ್ತು ಜೊತೆ ತಪ್ಪಾಂಡಿದ್ದು ಯಾರು ಪಾಪ ಯಾರು ಉಂಟುಜಿ ಓ ಮಾರ್ರೆ ಬನಿಯ ಹೊರ ಉಂತಾವ್ ಮಾರ್ರೆ ಎಂಚ ಬಾನೋಡೆ ನಾನು ತಪ್ಪ ಮರ್ಯಾದೆ ಮರ್ಯಾದೆ ಒಂಜಿ ಕ್ರಮ ಉಂಟು ಬತ್ತಿಲ್ಲ ಮರ್ಯಾದೆ ಕೊರ್ಪುನ ಗೊತ್ತು ಜಮಾಗಾಣಿಕ್ಕೆ ಒಂದು ತರ ತಕ್ಕದು ನಮಸ್ಕಾರ ಆಗ್ತದೆ ಎಂಚಿನ ನಾನು ಸರಿ ಬಾತೇರು ನಾನೇ ಇದ್ದಿ ಇತ್ನೇಟ ಅತ್ತಿಗೆಮ್ಮ ತಾನೇ ಎಂಕ್ ಗೊತ್ತಿತ್ತದೋ ಗೊತ್ತಿಜ್ಜನ್ನ ಬಾಯಿ ತಪ್ಪು ಒಂಜಿ ಆದ್ ಪೋತುಂಡು ಈರೈನ್ ಮಟ್ಟೆಲ್ಗ್ ಪಾಡೊಂದು ಒಂಜಿ ಸೇಮೆ ಕೊರ್ದು ಸೇಮೆ ಕೊರ್ದು ಚಕ್ಕುಲ್ಲಿ ನಿನ್ನ ಅಮ್ಮ ಹಾಕೋದು ಸೇಮೆ ಒಡೆಯ ಶಾಮೆ ಅಂತ ಬಾಗ್ಲು ಒಂಜಿ ನಾಲಾಗಿ ಆಗಲ್ಲ ಪೆತ್ತಮ್ಮ ಒಂಜಿ ಮ್ಯಾಪ್ ಮಲ್ತದು ಈರಿನ ಉಂಟು ಮಾಪು ಮಾಪ್ ಮಲ್ತದು ಈರ್ನ ಮನಸ್ಸು ಒಂಜಿ ಮಲ್ಲೆ ಮಲ್ತದು ಈ ನಿಮ್ಮೂಲು ಕುಳ್ಳೋಡು ಅತ್ತ ಆಂಡತ್ತ ಅದು ಬಂಡನ ಉಂಟು ಐತು ನಮಗೆ ಓದ್ಕೊಳ್ಳುವ ಏನೇ ಯಜಮಾನಿ ಅಲ್ಲಿಗೆ ಆಡಲ ನಂಬಿಕೆ ಇದ್ದಿತ್ತು ಮಾಮಿ ಒಂಜಿ ಪೊರ್ತುಗಿಂತ ಬಿಸಿರು ಬತ್ತನು ಇತ್ತೆ ಯಾರು ಆತ ಕೇಂಡೂರು ಕ್ಷಮೆ ನಟ್ಟಿರೋಣ ಐಕು ಬೋಡಾದು ಉಂತುನ ಉಂತು ನಿಧಿ ಯೋಚನೆ ಬರ್ತದೆ ಆಂಡ ಒಂಜಿ ವಿಷಯ ಯಾನು ಉಂಟುವೆ ಮುಲು ಆರ್ಯನ ಕಣ್ಣೆದುರು ಪರವಲ್ಲಿ ಆರ್ಯನ ಕಣ್ಣೆದುರು ತೋತಿಯನ್ನ ಒಂಜಿಗಳಿಗೆ ಉಂಟು ಅದು ಯಾಂಗ್ ಒರಿಯ ಉಪ್ಪುನ ಮಾಗಿ ಯಾನ್ ಓಡೆ ಕಡಪುಜಿ ಓಡೆ ಕಣ್ಣದ ಕಡಪುಡ್ಲೆ ಮಾಮಿ ಚಕ್ಕ ಇತ್ತು ದಾದ ಅಲ್ಪು ನಮ್ಮ ಈ ಬಟ್ಟಿಗೆ ಬೇತರ್ಲ ಇಪ್ಪುಂಡು ಹೆಚ್ಚಿಲ್ಲ ಬರ್ಪೆಜ್ಜಿನಿ ಈ ಬೊಟ್ಟಿಗೆ ದಾದ ಅಲ್ಪು ಇತ್ತಪ್ಪಗ ಈ ಉಂಟೋಡು ದಾದ ಅಲ್ಪ ಯಾನು ಉಂಟೋಡು ನಾಂಡ ಎನ್ನ ಮೂಲುಲ್ಲ ಸಂಗಡಿ ಎನ್ನ ಒಟ್ಟಿಗೆ ಇಪ್ಪೋಡು ಒಂಜಿಗಳಿಗೆ ಆಲ ಏನನ್ನು ಪುಡ್ತು ಬಿಡೆ ಎನ್ನ ಬುಡೆ ಎನ್ನೊಟ್ಟಿಗೆ ಯಾರು ಪೋಪೆ ಎಂಕುಲು ನಟ್ಟು ಜನ ಆ ಕೋಣೆದಲ್ಲೇ ಉಪ್ಪುನಾಗ ಆರ್ಮಿನಿ ಆ ಕೋಣೆದಲ್ಲೇ ಪ್ರವೇಶ ಅಪೇಕ್ಷೆ ಮಂತುಂಡ ಅವು ಪೋಡಿಗಲೆಗಿತ್ತೆ ನಿದ್ರೆದ ಪೊರ್ತುಡು ಪನ್ನೀರ್ ಹಾಕಿದ ಅಪ್ಪಂಡೊಂಜಿ ಸಂಗತಿ ಉಂಟುಗ ಎಂತು ಈ ಕುಲ್ಲೋಡು ಎಂಕಲೆಗ್ ಈ ಕುಲ್ಲೋಡು ನಿಕಲ ಅಕ್ಕ ತಂಗಡಿ ರಡ್ಡು ಜನ ಉಲಾಯಿ ಪೋದು ಚೆಪ್ಪುಲಿ ಎಂಕುಲು ಪಿದಾಯಿ ಚೆಪ್ಪು ಆ ಒಂದ ಪಿದಾಯಿ ಚೆಪ್ಪುನಿಯ ಅಂದು ಪಿದಾಯಿ ಚೆಪ್ಪು ಎರಂದಾಟ ಮುಖ ಉಲಾಯಿ ಬರಿಯರೆ ಬಲ್ಲಿ ಎನ್ನಡೆ ಉಲಾಯಿ ಬರೇ ಬತ್ತನ್ನ ಗೊತ್ತಾಪುಂಡೆ ಬತ್ತಿ ಬತ್ತನ ದಾದ ಮಲ್ಪಿಡುದು ಗೊತ್ತು ನೆಂಕ್ ಅತ್ ಬತ್ತನ್ನ ಗೊತ್ತಾಪುಂಡೆ ನಿಕಲೆಗ್ ಅಂದು ಅಮ್ಮ ಇತ್ತೆ ಎನ್ನ ನಂಬಿಕೆ ಜಾ ಮಂಡ್ಯ ಚಾಲ್ ಮುಂದೆ ಘನಮತದೊಳಾರೆಂಬೆ ತಿಳಿಯದೆ ಮನದಿ ಗಣಿಸದಿರೆನ್ನ ವಚನಗೆ ಜನನಿ ಆಣೆಯು ಜನನಿ ಆಣೆಯು ಉದಯ ಪರ್ಯಂತದದಿ ನಿನ್ನೊಡನೆ ಮಾತನಾಡನು ಒಳಗೆ ಬಂದರೆ ಜಾತಿ ಹೀನನು ಎನ್ನುತ್ತ ನಂಬುಗೆಯ ತಾಳೋದರಿಗಿಯೇ ಕಪಟದ ಸುದತಿ ಒಳೆ ಬರಾಗಿ ಕೆಪಿಗೆ ಹೊರೊಂದಿಲ್ಲ ಏನೊಂದು ಆತ್ಮವಿಶ್ವಾಸ ಜನ ವ್ಯಕ್ತಿಯ ವಿಶ್ವಾಸ ಕಳೆ ಉಂಟಾರಿ ಏನೋ ಆತಲ್ಲ ನಂಬಿಕೆ ಇಜ್ಜ ನಂಬಿಕೆ ಇತ್ತು ಪೂರ ಕಳೆ ಉಂಟಾರಿ ಇನ್ನು ನಂಬಿಕೆ ಬರೋಣ ನನ್ನ ಅಂದಾದ ಅನ್ಕೊಡುವಲ್ಲಿ ನಂಬಿಕೆ ಬರೋಣ ಮಲ್ಪೋಡ ಇನ್ನ ಮೇಲೆ ನಾನು ಪಂಡಿಲಕ್ಕೆ ಮಲ್ಪೋರಿ ಮಾಮಿ ಬನ ತುಲ್ಲೇರಿ ಮೂಲು ಉತ್ತೋಡು ತಾಂಡ ಈರು ಪಿದೆ ಚೆಪ್ಪುಡು ಒಂಚನಿ ಯಾಲ ಏನ ತಂಗಡಿಲ ಕೋಣದ ಉಲೈ ಚೆಪ್ಪುವ ಐಡ್ದೆಲ್ಲ ತುಂಬುಂಡತಿ ಈರು ಎನ್ನ ಮತ್ತು ಪ್ರಮಾಣ ಮಲ್ಪೋಡು ಎನ್ನ ಕೈತಡೆ ಬರ್ಪುದೇನು ಪ್ರಮಾಣ ಮಲ್ಪೋಡು ಈರು ಯಾನ ಆಜ ಪ್ರಮಾಣ ದೆನ್ನುಪುರ ನಂಬುಣ್ಣೆ ಯಾನ್ ನಂಬು ದೈವ ದೇವೇರು ದೆನ್ನು ಇಲ್ಲ ನಂಬು ಜಾನ್ ಅಂಕು ಎನ್ನ ಅಪ್ಪನೇ ಸರ್ವಸ್ವ ಅಂದೆ ಎನ್ನ ಅಪ್ಪೆರ್ದು ಮಿತ್ತು ಉಳೆಜ್ಜೆ ಅಂಚ ಬೀರಿಗೆ ವಿಶ್ವಾಸ ಬರಿಯರ ಎನ್ನ ಅಪ್ಪೆನ ಇಲ್ಲ ಇನ್ನ ಅಮ್ಮಗ ಅಪ್ಪೆ ಅಪ್ಪನ ಸುದ್ದಿ ಇದನ್ನ ನಾನು ಕೇರ್ನಿ ಯಾವ ಅತ್ತಮ್ಮ ಇನ್ನ ತರತ್ತ ಮಿತ್ತು ಕೈದಿಪ್ಪೆ ಅಕ್ಕಲೆಗ್ ನಂಬಿಕೆ ಬರ್ಯಾರ ಅವ್ವ ಎನ್ನ ಅಪ್ಪನೆ ಎಂಕ ದೇವರು ಅಪ್ಪನ ತರತ್ತ ಮಿತ್ತು ಕೈದಿದ್ದು ಅನ್ಪೆ ಯಾನ್ ಬರೆ ಉಲ ಇಲ್ಲಪ್ಪ ಅಂದ್ರೆ ಬರೆ ಇತ್ತೆ ಸಮಾಧಾನ ಅಂಡೆಂಕ್ ಇತ್ತೆ ವಿಶ್ವಾಸ ಬರ್ತದೆ ಉಲ ಇಲ್ಲಪ್ಪ ಅಂದ್ರೆ ಬರೆ ಉಲ ಇಲ್ಲಪ್ಪನಾಗ ಮಾತ್ರ ಎಂಡ ಅತ್ತಿ ಅಂಡ ಮುಂಚಿ ಈಗ ನಿದ್ರೆಗೆ ತೊಂದರೆ ಮಲ್ಪರ ಬಲ್ಲಿ ಗಡಿ ಗಡಿ ಮತ್ತೆ ಲೆಪ್ಪರ ಬಲ್ಲಿ ನಾನು ಗಡಿ ಗಡಿ ದೈಲೆಪ್ಪು ಅತ್ತ ಬೊಲ್ಪ ಅಂಡ ಪುಲ್ಲಿ ಅಂಡ ಎಂಕುಲು ಎಂಕುಲು ಅತ್ತಿಗೆ ಜೆಪ್ಪ ನಿಕಲು ಏತ್ ಪೊರ್ತು ಮುಟ್ಟ ಪೋಂಡಲ ಜೆಪ್ಪುಲೆ ನಿಕಲು ಬಾಕಿಲ್ ತೆತ್ತಿ ಬುಕ್ಕನೆ ಎಂಕುಲು ಉಲಾಯಿ ಬರ ಅದು ಗುಲ್ವಲತ್ತಿ ದಾದ ಒಂಜಿ ಬಗೆ ಬಗೆ ಒಂಜಿ ವ್ಯವಸ್ಥೆ ಚೌತಿ ಗಣಪತಿ ಗಣಪತಿ ಕುಲ್ಲಿವರ ಅಪೂರ್ವ ಕಾಯ್ತೀನಿ ತಿನ್ನರ ಮಲ್ಪುಗನ್ ಈ ಬಾಟ್ ನೋಡ್ತಿ ಹಾಗೆ ಇದನ್ನೇ ಜಪ್ಪುನ ಎಂಚ ಅಂದ್ ಜಾಗಲೆಗೆ ಈ ಬೋದು ಹಾಸಿಗೆ ಬಾರ್ದು ಅವಳು ಎಸಿಗೆ ಅದು ನೋಡ್ತಿ ಅಪ್ಪ ಏನೇನು ಪಜವತ ಹೊಡ್ತಿ ಪದೇ ಆನೆ ಪತ್ತಾರ ಈ ಅಂಚಿ ಹೋಪುನ್ನೇ ಹೊಡ್ತಿ ಎನ್ನ ತಾರ ತವಿತ ಆದೆ ಬಾರ್ದ ಹಾ ಆಗಲೇ ಗಾಳಿ ಬೋಟಾಗೆ ಗಾಳಿ ಕೊಡ್ತಿ ಗಾಳಿ ಕೊಡ್ತಿ ಖಂಡಿತ ಗಾಳಿ ಎಕಡೆ ಈ ಪಾಟ್ನ ಯಾರು ಸಾಧಾರಣ ಒಂದು ಈ ಉಲಾಯಿ ಪೋಪುನಲ್ಲ ಬೊಟ್ಟಿ ಯಾರ್ಲ ಉಲಾಯಿ ಪೋಪುನ ಬೊಟ್ಟಿ ನಾನು ಉಲಾಯಿ ಪೋದು ಈ ಉಲೋರಿ ಹಾ ಬಚ್ಚಮ್ಮ ವಿಚಾಲ್ಪ ಆಗ್ಲಿಕ್ಕೆ ರಾತ್ರಿ ಲಕ್ಕದ ಬಿದೆ ಅಲ್ಪನಿ ವ್ಯವಸ್ಥೆ ಸರಿಯಾರ ನೀರು ಇದ್ದವರ ಬೊಟ್ಟಿ ಬೊಟ್ಟಿ ಅವಾಗ ಅವ ಈ ಕೊನ್ನದು ಆಯ್ತ ಬಾಕಿದ ನಿಕ್ ಬೋಡಿತ್ ನಾವು ಯಾಕಡೆ ಉಲ ಮಂಡೆ ಪೋತುಜಿ ಇತ್ತ ಪೂರ ಪೂರ ಶುರು ಮಲ್ಪ ಇಂದ ಪಾಡ ಆಗಲ್ ಚೆಪ್ಪಾಡ ನಾ ಓಲ್ ಚೆಪ್ಪುನದಲ್ಲಿ ಮೂಲೆ ಬಿದಾಯಿ ಜಾಲ್ದಿ ಎಬೆ ಅಮ್ಮ ಕೋಟೆ ಮುಲ್ಲ ಉಜ್ಜಿತ್ತಿತ್ತಿದೆ ಓ ಪುರೆಪ್ಪುನ ನೀ ಎಂಚಿನ ಈ ಪುರೆತ್ತು ಯಾವ ಪುರೆತ್ತು ಆತೆ ವ್ಯತ್ಯಾಸ ಆತ ತಾದ ವ್ಯತ್ಯಾಸ ಅಂದು ಅತ ಆಯ್ತಾನೆ ಗೋಣಿ ನಂಗೆ ನಿಗೆ ಏನಿಲ್ಲ ಅವು ಓಲ್ ಚೆಪ್ಪು ಅವು ಕಾಯ್ತ ಕೇಳ್ಬ ಈ ಓಲ್ ಜಪ್ಪ ಅಂತ ನಿಕ್ಕ ಜಪ್ಪು ನಾವು ವ್ಯವಸ್ಥೆ ಮಲ್ಪ ಅವ ಓಲ್ ಜಪ್ಪ ಓಲ್ ಜಪ್ಪ ಓಮ ಓಮ ತೀರ್ತಾರೆ ಓಮ ಅಲ್ಪ ಜಪ್ಪು ನಮ್ಮ ಪುಲ್ಲ ಒಂಚಿ ತರವಣ್ಣ ಆ ನಿಕ್ಕ ಮೂಡಾಯಿ ಪಟ್ಟ ಇತ್ತಿ ಮಾರ ತರೆ ಒಂಚಿ ಅಂಡದಾನೆ ಜಪ್ಪು ಓಮ ಓಮ ಎಂಚಿನ ಕಾರ್ ಅಂಚತ್ತಮ್ಮ ಎಂಕ್ ಕೈತಾಳ ಜೆತ್ತನ ಇಂಚ ತರಾತ್ ಪಸ್ತದ ಅಭ್ಯಾಸ ಅಪ್ಪ ನಾ ಇಲ್ಲಪ್ಪ ಅಮ್ಮ ಎಂಕ ತರತ್ತಡಿಕ್ ತರೆತ್ತಡಿಕ್ ಇಂಕಿ ನಾವು ಕಲ್ಲಾವ ಮೆತ್ತೇನೆದ ಮೆತ್ತೇನೆದ ಫಸ್ಟ್ ಮಾತ ಬಲಗು ಜಬಲ ಮಾತ್ ಬಂದೆ ತಲೆಂಬು ತಲೆಂಬು ಇಜ್ಜಿ ತಲೆಂಬು ಎಲ್ಲ ನಿನ್ನ ಮೂಂಗು ಗೊತ್ತದೆ ತಲೆಂಬು ಪಾತರಲ್ಲಿ ಮನಿ ಬಂದ ನಿದ್ರಾರ್ ಬಿಡಿಜಿನ ಓಮ ಎಂಕ್ ತಂದಿತ್ತಿ ಅನವರ ಪೂರ ಮುಗಿತದೆ ನನ್ನ ತೂಡು ಒಂಜಿ 50,000 ಮಿನಿ ಅಮ್ಮ ನಿಕ್ಕುಮಾರ ಅಂಚತ್ತಮ್ಮ ಯಮಗಾಲ ನಿದ್ರೆ ನಿಕ್ಕು ಅಂಚತ್ತಮ್ಮ ಮೂಳು ಬಾಣ ಪೂರ ತೋಜುಂಡು ಬಾಣ ತೋಜುಂಡು ಕಂಕಣ ಜೇರ್ಪು ಭೂಮಿ ತೋಜು ಕಂಕಣ ಜೇರ್ಪು ಅಂಚ ಜೇರ್ಪು ಅಮ್ಮ ಮೂಕು ದಮ್ಮು ಅಟ್ಟು ಮೂಕು ತೆಪ್ಪು ಮೂಕು ತೆಪ್ಪು ಬರೀ ಎಂಚಿನಲ್ಲಿ ನಿದ್ರೆ ಬರ್ತಿದೆ ಅಮ್ಮ ನಿದ್ರೆ ಬರ್ಬಿಡ್ತು ನನ್ನ ಒಂತ ಬರ್ತದೆ ತೆಪ್ಪು ತೆಪ್ಪು ಯಾಪಮ್ಮ ಎಂಕ ಆಪುಜಿ ಮುಳು ಯಾನ್ ಯಾನ ಪೋತುವೆ ನಿದ್ರೆ ಯಾರು ದಾದ ಅನ್ಕೊಂಡೆ ಎಲ್ಲಿ ಎಪ್ಪುನಗಿ ಜೋಜೋ ಅಂತ ಇಂತಾರೆ ಜೋಜೋ ಜೋಜೋ ಅಂತ ಜೋನ ಅಯ್ಯ ಪದ ಪದ ಪದವಣ್ಣ ನಿದ್ರೆ ನಿದ್ರೆ ತೆಪ್ಪು ಪದ ತೆಪ್ಪು ತೆಪ್ಪು ರಂಗನಾಯಕ ರಾಜೀವಲೋಚನ ರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯಿತೇಳೆನ್ನುತ್ತ ರಮಣನೆ ಬೆಳಗಾಯಿತೇಳೆನ್ನುತ್ತ ಅಂಗನೆ ಲಕುಮಿತಾ ಪತಿಯ ನೆಪ್ಪಿಸಿದಳು ಅಂಗನೇ ಲಕುಮಿತಾ ಪತಿಯ ನೆಪ್ಪಿಸಿದಳು ಶೃಂಗಾರದ ನಿದ್ದೆ ಸಾಕು ಸಾಕಿನುತ ಪಕ್ಷಿರಾಜನು ಬಂದು ಬಾಗಿಲ ಬಳಿ ನಿಂದು ಅಕ್ಷಿ ತೆರೆದು ತನ್ನ ನೀಕ್ಷಿಸೆಂದು ಪಕ್ಷಿ ಜಾತಿಗಳೆಲ್ಲ ಚಿಲಿಪಿಲಿ ಗುಟ್ಟುತ್ತಾದ ಪಕ್ಷಿ ಜಾತಿಗಳೆಲ್ಲ ಚಿಲಿಪಿಲಿ ಗುಟ್ಟುತ್ತಾ ಸೂಕ್ಷ್ಮದಿಂದಲೇ ನಿನ್ನ ಸ್ಮರಿಸುವರೋ ರಂಗ ಶ್ರೀರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯಿತೇಳೆನ್ನುತ್ತ ಅಂಗನೆ ಲಕುಮೀತಾ ಪತಿಯ ನೆಪ್ಪಿಸಿದಳು ಶೃಂಗಾರದ ನಿದ್ದೆ ಸಾಕು ಸಾಕಿನುತ ರಂಗ ರಂಗ ಆ, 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 ರಂಗ ಅಮ್ಮ ಎಂತ ಮೆನ್ನ ಸ್ವರ ಎಂಟುಂಡುವೆ ಬಾರಿ ಬರಲು ನಿದ್ರೆ ಆಗ್ತದಮ್ಮ ಅಮ್ಮ ಇಲ್ಲಿ ದಾಮೆ ರಾತ್ರಿ ಉದ್ದ ಏನ್ ಬಂದಿದೆ ರಾತ್ರಿ ಉದ್ದ ಉಂಟು ದಾಮೆ ಮುಳು ಬಲ್ಪ ಬುಜಿ ಬಲ್ಪಾಪುನು ಒಂದ ಕಾಪು ಬೇರೆ ಎಂಚಿನ ಕಾಪು ಅಮ್ಮ ಇದೇ ಸಂಗತಾಂತಿ ಚಿಮಿನಿ ಮತ್ತೊಂದು ಕಾಪೆದ ನಮ್ಮ ವಸಂತನ ಇಲ್ಲಡೆ ಹೋದವರ ಬೊಲ್ಪಾದ ನನ್ನ ತೂದುವಲ್ಲಿ ಅರೆ ಕೊಂಜಿ ನಂಗೆ ಕೊಂಜಿ ಬೇತೆ ಬೇತೆ ನಮ್ಮ ಬಲ್ಪಾಪುನ ಬಡಾಬು ನಮ್ಮ ಬಡಾಪುನ ಅವಳು ಬೆತ್ತಲಾಗಿ ನನ್ನೆತ್ತು ಪಾಟ್ನ ಪುಂಡಿಂಡು ಪೋಟು ತಿನ್ನು ಬುಕ್ಕ ಚೆಪ್ಪು ಬಲ್ಪಾನ ಮಗ ಎತ್ತಿರಿಗೆ ಹಾಪು ಮಲ್ತು ಕೊರ ಏರುಲೇರು ಬೆತ್ತಲೆ ಕಾಯ್ತಾ ಬೆತ್ತಲೆ ಮುಖ ಮಾಡುವೆ ದಿಕ್ಕು ಬಡಾಪುನ ಚೆಪ್ಪು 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 ಯಾರ್ ಬ್ಯಾ ಇಲ್ಲಿ ಕುಂತವರೊಳಗೆ ಯಾರ್ ಬ್ಯಾ? ಅಮ್ಮ ನಾನೇ ನಿಕ್ ಸ್ತ್ರೀಲಿಂಗ ಪುಲ್ಲಿಂಗ ಗೊತ್ತಾಪುಂಡ ಎಂಜಿನವು ಯಾವನಿರುಂಬೆ ಪುಲ್ಲಿಂಗ ಇಂದೇರು ಎಂಚಿನ ಒಂದು ಕೇಂದ್ರ ಎಂಚಿನ ಸ್ತ್ರೀಲಿಂಗ ಈ ಓಲಿಂಗ ಪುಲ್ಲಿಂಗೆ ನಪುಂಸಕ ಪುಲ್ಲಿಂಗೆ ಮಂಡ್ಯ ಸಮಾಜ ಮಂಡ್ಯ ಸಮಾಜದಲ್ಲಿ ಕಟ್ಟು ಆಯ ಒಳ್ಳೆ ಆಯ ಒಳ್ಳೆ ಆಯ ಒಳ್ಳೆ ಚಂದ ಗೋಪೆಯಲ್ಲಿ ಚಂದ ಗೋಪೆ ಒಳ್ಳೆ ಚಂದ್ರಲೋಕ ಹೋದ್ ಬತ್ತಾತು ನನ್ನ ಈ ಚಂದ ಗೋಪೆಯಲ್ಲಿ ಮುಲ್ಲರೆ ಚಂದ ಗೋಪೆ ಇಲ್ಲ ತ ಜನನೋರ ಸರಿ ತುಲ ಈ ಅತ್ತಿ ಸಪ್ರದತ್ತಿ ಸೈಪುನ ಮತ್ತಿ ಚಂದ ಗೋಪಿ ಇಜ್ಜಪ್ಪ ಜೀವದಾಯಿ ಇಂದೇ ಜೀವದಾಯಿ ವರ್ಷದಾಗಿ ಏನನ್ನು ಮಾನಸಿಕ ಮಲ್ಪೆ ಮೈರೆ ಬಾತೆ ಇದೆಲ್ಲ ನಮ್ಮ ಈ ಒಡೆ ಒಪ್ಪನೆ ಒಲ್ಪಡ್ತು ಬತ್ತನ ಒಂಚೂರು ಯೋಚನೆ ಮಾಡ್ಕೊಳ್ಳಿ ಅದಕ್ಕೆ ದಯ ದೊಡ್ಡ ತೂಲ ಒಲ್ತು ಬೈದ್ ನಾ ಓಡೆ ಬೈದು ನಾನು ನೆಂಪುಂಡ ಇನ್ನು ಗೊತ್ತಾ ನಾನು ಇದೇಗೆ ಬರ್ತೀನಿ ಚಂದ ಗೋಪಿ ಅಂತ ಹೊಡಿತೆ ಏರ್ನ ಇಲ್ಲ ಅಡೆ ಬೈದು. ಮೇರ್ ನಮಗೆ ಚಂದ ಗೋಪೆಯ ನಮಗೆ ಚಂದ ಗೋಪಿ ಲಂಡೆ ಪುಸುಗಿ ನಿನ್ನ ಬಾಳೆ ಲಂಡಿ ಪುಸುಗಿ ಲಂಡೆ ಪುಸುಗಿ ನಿನ್ನ ಬಾಳೆ ಹೆಂಡತಿಯರು ಈಗಲೂ ಕಂಡವರು ಮೋಜಿಗಿತ್ತು ಹೊರಗೆ ಕೊಂಡ್ರೆ ತಾನೇ ನೋಡಲು ಮಂಡ್ಯ ಸಮಾಜ ಎದುರು ಬಾ ಮೊನ್ನೆ ಸಮಯಕ್ಕೆ ನಾನು ಸರಿ ಬರ್ಚೋಡು ಮಾರ ತಿನ್ನತ್ತಿ ಹಾಗೆ ಒಂದು ಪ್ಲೇನ್ ಅನ್ನಮ್ಮ ನಮಗೆ ಏರ್ ನಮಗೆಲ್ಲ ಅವರು ನಿಕ್ ಮಂಡ್ಯ ಸಮಂಡ ಅಂದಿಕೆ ಮೊನ್ನೆ ಸರಿ ಇದ್ದಿಂದ ಎಂಗ್ಲೇ ಗೊತ್ತಾಗುಂಡು ಒಯ್ ಸರಿ ಬರ್ಚೋಡು ಒಂಜಿ ಈತ ಮಲ್ಲ ಒಂಜಿ ಇಂಚ ತಿಕ್ಕಾವು ಏರೆಗು ನಿಕ್ಕು ಅನ್ಪುನು ಮಂಡ್ಯ ಸಮಂಡ ನಿಕ್ ಎಂಚ ಗಂಟೆಗೆ ಎಂಚ ಗಂಟೆದ ಲೆಕ್ಕನ ದಿನದ ಲೆಕ್ಕನ ನಿನ್ನ ಗಂಟೆಗೆ ಏನ್ ಮಾಡುದು ಮಣ್ಣು ಗರಿಪುಣೆ ಗೊತ್ತಾ ಮಣ್ಣಿನ ಎನ್ನ ಸಾತಿ ಸಾಮರ್ಥ್ಯ ಲೆಕ್ಕ ಬೈದ್ನೆ ನೆನಕಲ್ಲ ಉರುಡು ಪಜಿರ್ ದೆಪ್ಪುನೇಕ ಅಚ್ಚಿ ಸಪ್ನೆ ಗತ್ತೆ ಪೊನ್ನುಲ್ಲ ಮಾತ್ರ ಬೇರೆ ಅಂತೊಂದುಲ್ಲ ತಮ್ಮೂಲು ಇಂದ ಪೊಣ್ಣು ಯಾಲ್ಲ ಪೊಣ್ಣು ಈರಾಗೆ ಬನ್ನತ್ತೆ ಬುಕ್ಕ ಹಾಯೆ ಆಯೆ ಎನ್ನ ಮಗೆ ಏರಿ ಆಯೆ ನಿನ್ನ ಮಗೆ ತಪ್ಪು ಮಲ್ತಿ. ಪೊನ್ನని ನಿನ್ನ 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 ಪುದರೆಂಚ ಏರ್ನ ಎನ್ನ ಆತು ಪೊರ್ಲದ ಪುದ ಎನ್ನ ಗುರ್ತಾಗ ನಿಕ್ ಲಂಡ ಬಸ್ಕಿ ಸುರುತಂಡಲ ಅಂದಾಜು ಅಪ್ಪುಜಿ ಬುಕ್ಕದವ ಅಂತೆ ಉಸ್ಕನೆ ಲಂಡ ಬಸ್ಕಿ ಕುಮಾರ್ ಈ ಓಲಾಂಡಲ ಬಣ್ಣಗ ದಾರಂದ ತಾಂಗಡ ದಯದಾರನ ತಾಗುನು ಮುಖ ಮರ್ಲಿಲ್ಲ ಬಾತೇರಪ್ಪ ವಿಷಯ ಅಂಚಿಂದ ಆವೊಂದುಂಡು ಮೂಲು. ಓಲು ಮೂಲು ಪೊನ್ನುಲೆ ಪೊನ್ನುಲೆಗೆ ಗೌರವ ಕೂರ್ಪುಣ ನಮ್ಮೊಂಜಿ ಸಂಪ್ರದಾಯ ಅಂಚಿಂದ ಬಳಿಕ ದಾದವಂತುಲ್ಲನಿಯ ಎತ್ರ ನಾರೆಷ್ಟು ಪೂಜಿಸ್ತಿ ರಮಣಸ್ಥೆ ಕರದರ್ತೆಯ ರಮಣತೆ ನಿನ್ನ ಅಮ್ಮೆ ದರಿದ್ರ ಪಾತ್ರ ಸರಿ ಪಂಡ್ರ ಪುಂಡ ಮನು ಈ ಈಗಿನ ತುಳುಟೆ ದಾಯ ಬಾತೆ. ಎಂಚಿನ ಈ ತುಳುಟೆ ಬನ್ನು ಶ್ಲೋಕ ಬೋರ್ಡ್ ಸೋಕಣೆ ಉಂಡು ಪೊನ್ನುಲೆಗೆ ಗೌರವ ಕೊಡು ಇನ್ನ ಶ್ಲೋಕ ಗೊತ್ತುಂಡ ಇದು ಪೊನ್ನನ ದಾದವಂತ ಬೇಲೆ ಬೇರಮಂತೊಂದುಲ್ಲನೆ ಏರಿಯ ಬೇರೆ ಮೂಲೊಂಜಿ ಪೊನ್ನನ ಉಳಾಯ್ಕೊಳ್ಳೊಂದು ಈ ದಾದವಂತೊಂದುಲ್ಲ ಏರ್ನ ಇಂಗೆ ಏರ್ನ ಇಲ್ಲದ ಸುದ್ದಿ ಬಾತೇರ್ನೆ ಇಂದ ನಿನ್ನ ಇಲ್ಲದೆ ಇಂಕ್ಲೆ ಗೊತ್ತುಜಿ ಮಾರೆ ಈ ಅಲ್ಲಿ ಕೇಳಿ ಎನ್ನೆಲ್ಲ ದತ್ತು ನಿನ್ನ ಬಡಿದೀವಲ್ಲ ಅಲ್ಲಿ ನಿನ್ನ ಬಡಿದೀವಲ್ಲ ಅಲ್ಲಿ ಬಂದು ಗಟ್ಟಿ ಬಾತಿರತ್ತಿ ಜೈದೇರ್ ಮಾರ ಜೈದೇರಿ ಜೈದೇರ್ ಅಕ್ಕ ತಂಗಡಿ ಜೈದೇರ್ ಗಟ್ಟಿ ಬಾತಿರತ್ತಿ ಏ ರಕ್ಕದ ಅಂಗಡಿ ಏರಿಯಾ ಅವು ಎಣ್ಣ ಎಣ್ಣ ಬುಡೆದ್ದಿಲ್ಲ ಒಬ್ಬ ಬುಡೆದ್ದಿನ ಮಲ್ಲ ಬುಡೆದ್ದಿಲ್ಲ ಬತ್ತೆ ಮಲ್ಲ ಮಲ್ಲ ಬಡಿದೇರಿಯಾ ಮಂಡ್ಯ ಸಮಾಜ ಅಂಚತಮ್ಮ ಇತೆ ತುಲೆ ಅಪ್ಪೆನ ಮಿಗ್ದಿ ಸಿದ್ದಪ್ಪೆ ಅಂದ ಚಿಕ್ಕಮ್ಮ ಆ ಅಮ್ಮ ಅಮ್ಮನ ಅಕ್ಕ ದೊಡ್ಡಮ್ಮ ಅಂದ ಅಮ್ಮೇರ್ನ ಅಮ್ಮೇರ್ನ ಅಣ್ಣೆ ದೊಡ್ಡಪ್ಪ ಮಿಗ್ಗಿ ಚಿಕ್ಕಪ್ಪ ಚಿಕ್ಕಪ್ಪ. ಅಪ್ಪಾಗ ಬುಡೆದ್ದಿನ ಅಕ್ಕ ಮಲ್ಲ ಬುಡೆದ್ದಿ ಮೇಗದ್ದಿ ಓ, ಪುನಃ. ಶಾಸನ ಯಾನ್ ಕೇಳುದಿಲ್ಲ ನಿಂದ ಏರು ಏರ್ನೊಟ್ಟಿಗೆ ಸ್ವಲ್ಪ ಜೈದಲ್ಲಿ ರಾಧೆ ರಾಧೆ ಎಂದು ಗೊತ್ತು ನನಗೆ ಹಾ, ಗೊತ್ತು. ರಾಧೆ ಎನ್ನ ಅತ್ತಿಗೆಮ್ಮ ಇತ್ತ ಎನ್ನ ಅತ್ತಿಗೆಮ್ಮ ಐಕ್ಯಂದೆ ಆ ಪ್ರತ್ಯಕ್ಷ ಕಂಡರು ಪೆರಂಕಾಯಿಸಿ ನೋಡುವ ನಿನ್ನ ಸಿಗಲ್ಲ ಮೊಕ್ಕ ಉಳೈ ಜೈದಿನಿ ರಾಧಮ್ಮ ಉಳೈ ಉಳ್ಳಾರ ರಾಧಮ್ಮ ಬಿನ್ನೆರ್ಲೆ ಬಿನ್ನೆ ಬಿನ್ನೆರತ್ತಿ ನಿನ್ನ ಪಂಪುಜಾನಿ ಗಟ್ಟಿ ಬಾತಿರತ್ತಿ ನಿದ್ರೆ ಆಳ ರಾಧೆ ಉಳೈ ಉಳ್ಳಾರ ನಿದ್ರೆ ಆಳ ರಾಧೆ ಉಳೈ ಉಳ್ಳಾರ ಓಮ್ಮ ವರ ಬಲೆ ಅಳ ಪಿದೆ ತುಲ ಏರ್ ಬರದೆ ಈಜೆ ಪೂಜೆ ಪುಬ್ಬ ಓಡಿ ಜಪ್ಪಲಿ ಮಾಮಿ ಓಡಿ ಜಪ್ಪನಿ ಇತ್ತೆ ಒಟ್ಟಿಗೆ ಬಂದಿದೆ ఆయన ಕಡಪುಡೆ ఆయన ಕಡಪು ಮಾಮಿಂದೆ ನೀರಿನ ತೂಡಿಂದ ಪಾತ್ರದ ಪುಲ್ಲೆ ಕಂಡಲಕ್ಕೊಂದು ಬರ್ತೀನಿ ನಾನು ಇಲ್ಲರ್ದು ಪುಲ್ಲೆ ಕಂಡತ್ತೆ ಬಾಕಿಲ್ ದೆತ್ತ ನಮ್ಗೆ ಮತ್ತೆ ಓ ದಾದೆ ಮಾಮಿ ಅಂದ ಯಾರಿಂದ ಬರ್ತೀನಿ ಎನ್ನೊಟ್ಟಿಗೆ ಬರ್ತೀನಿ ಓ ಪರಬು ಇದ್ನೆಟ ಲಾಗಿ ಒಂದಿತ್ತ ಇಪ್ಪ ನೀರು ಬೇರೆ ಇತ್ತ ಉಲಾಯಿ ಓರಿ ಪಾತ್ರೆ ಅಂತ ಬಾವಿ ನಿಂತಿಲ್ಲ ರೀ ಏನಮ್ಮ ಸೌಖ್ಯನೇ ಎತ್ತಿತ್ತ ಇನಿತಾನೆ ಬೇಗ ಲಕ್ಕಿ ನೀರು ಬೇಗ ಲಕ್ಕರೆಂಗುಳು ಜೆತ್ತಿನೇ ಬಿದಾಯಿ ಬಿದಾಯ್ತಿ ಹೌದಾ ಈಗ ಬಿದಾಯ್ತಿದ್ದೀನಿ ನೀರು ಉಳಾಯ್ತಾರೆ ಇಲ್ಲ ನಿನ್ನ ತಂಗ ಇರ್ಲ ಉಲಾಯ್ದಿ ಇತ್ತಾರತ್ತ ಯಾರು ತಕ್ಕಡಿ ಉಂಟು ತೆತ್ತೀನಿ ದಾದ ಬಾತೀನಿ ಮಾಮೀರು ನಾನು ಅರ್ಥ ಬಾತೇನು ಸಮಾಧ್ಯ ನೀರು ತುಳುಟು ಬತ್ತೆ ನಡ್ತಾಬ್ಜ ಉಂದಿಲೆ ಉಂದಿಲೆ ಇತ್ತ ಮೇರ್ ಬಿದಾಯ್ ಬರ್ತಾರತ್ತ ನನ್ನ ಮಂಡ್ಯ ಮಂಡೆ ತಾಂಟವನೆ ನಿಕ್ಕುನು ಮಾರಿ ಸಂತಾನ ಬಾವಿರಿ ಅಪ್ಪಗ ಯಾರು ಇದ್ದೆ ಬರ್ತೀನಿ ಹಿಂದೆ. ಉಳ ಏರು ತೂತು ಬರ್ಪೇನು ತುಲ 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 ಪೋ ತುಲ ಏರೋ ಒಂದು ಮುದ ಏರು ಎಂಡ ಮಗಳು ಮಗಳು ಮೂಳರಿನನು ಮಗಳು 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 ಮೂಳೆ ನಿನ್ನನು ಈಗ ಸಿಗಿಸುವೆ ಈಗ ಸಿಗಿಸುವೆ ಬಂದವ ಯಾವ ಗೊತ್ತಿನ ಮಗ ಹಾಳು ಚಾಳಿಗೆ ನೀನು ಸುಳೆಯೋ ಬೇಳೆಂದು ಕಾಣಲು ತಳತ ಹೋಯುತ್ತೀರೆ ಉಳಾಯ್ತಿತ್ತು ಬಿರಿಯಾನಿ ಹೆತ್ತದ ಪುಂಡಿ ತಿನ್ಪುನಾಡಿಗೆ ಈ ಅಂತ ಸೊರ್ಕೊಂಡು ಈ ಹಾಕಿದವರಿಗೆ ಹಾಕೊಡ್ತಿ ಯಾವ್ದು ವಿಷಯ ಏನ್ ಬೆಚ್ಚಡ್ಲೆ ಅಲ್ಡಕ್ಕೆ ಉಳ ಏರ್ ನಮ್ಮ ಅಲ್ಲಿ ನಮ್ಮ ಏರ್. ಈಚೆ ಉಲಾಯಿ ಎತ್ತಿದ್ದಾನ ಅಂದ್. ಅಕ್ಕ ನೋಡ್ತಗು ಅಂದ್. ಈ ಓಡೆ ಬಾ. ಅಂಚೆತ್ತು ಯಾರು ಮುಲ್ಪಡ್ದ ಕೋಲಗ ಅಕ್ಕನೊಟ್ಟಿಗೆ ಪೋಯಿನಿ ಇಲ್ಲದಿಲ್ಲದ ಕೋಡಿದ ಬಾಕಿ ಪಾರ್ದು ಬೊಕ್ಕ ತೂಪೆನೆ ಅವು ಆಣತ್ತು ಪೊಣ್ಣತ್ತು ನಿಕ್ಕಲದಾನೆ ಅವು ಮಗಳು ಅಡೆ ಹೋಯ್ ಬುಕ್ಕ ಏರೆಗ್ಲ ಅಂಚಿ ಜಾವಡು ಅಂಚೆತ್ತು ಮುಲ್ಪ ಪೋನಗ ಎನ್ನಕ್ಕ ರಾತ್ರಿ ಯಾದಿತ್ತಲೆ ಬೊಕ್ಕ ಗೊತ್ತಾನಿ ಅವು ಸೀರಿಯಸ್ ಅದಾಯಿ ಸೀರಿಯಸ್ ಏರ್ ಮಗೆ ಸೀರಿಯಸ್ ತೋರ್ದಾನೆ ತೋರ್ದಾನೆ ಸೀರಿಯಸ್ ಅದ ಅಂಡ ಎಂಚೆತ್ತೆ ಬಲೋಡೆ ಸೀರಿಯಸ್ ಅದ ಅಂಡ ಎಂಚೆತ್ತೆ ಸೀರಿಯಸ್ ಐತೆ ಸೀರಿಯಸ್ ಆಯ್ತು ಸೀರಿಯಸ್ ಸೀರಿಯಸ್ ಅದೇ. ಸೀರಿಯಸ್ ಅಂಡ ಹೀಗೆ ಬರ್ತದೆ ಅಂಚು ಬೋತ್ಲಿ ಸೀರಿಯಸ್ ಏರ್ ಅದ ಅಂಡ ಏರ್ಪಣ ಉತ್ತೇಜನ ಸೀರಿಯಸ್ ಸುಮಾರು ಕಣ್ಣು ಮುಚ್ಚಿನಾಗ ಕುದ್ದೆತ್ತಿ ಕಣ್ಣು ಬುಲನಾಗ ಉತ್ತಾಯಿ ಉತ್ತ ಅಂತೇನ್ರ ಓರಿ ಒಂಜಾಯಿ ಧರ್ಮಸ್ಥಳ ಇಚ್ಚಿಂದ ಉದ್ದ ಎಂಡ ಕುಲಶೇಖರ ಸಂತು ಅಪ್ಪಂಡ ಬುಕ್ಕ ಎಂಚೆತ್ತೆ ಬೊಲ್ಲನೆತ್ತೆ ಒಲ್ಲನೆತ್ತಿ ಮೂಲ ಮತ್ತೆ ಮಾಡುವೇನ ಆ. ಸಂಜೆ ಸಂಜೆ ಹೋಗಿ ಬಿಟ್ರೆ ಹಾ ಆಯ್ತು ಆಯ್ತು ಅಂದ ಅಂದ ಆಯ್ತಾ ಆಯತ್ತು ಹೊರತನ ಹೊರತೆ. ಡುಮ್ಮಿ ಅಂದ್ ಅಂಬ ಪ್ರಸಾದ್ ತಿರ್ಲಂಬಲ್ ಅಂದ ಹಿಂಟವೇನ ತಪ್ಪುರಿ ಆ ಬೀಜ ಸಂಪ್ರದಾಯ ಆ. ಹಿಂಟವೇನ ಆ. ಗೆದ್ದಿಲ್ಲ ಗೆದ್ದಿಲ್ಲ ಜಯರಾಮಲ್ಲಿ ಗುಡ್ರಾಯಲ್ಲಿ ತಪ್ಪುರಿತ್ತಿ ಹಾ. ಪಟ್ಟಣ ಕುಜಲ್ ಮಂಡಳಿ ಪೂಜಾಲಿ ಅವು ಬಗೆಲ್ರಿಯ ಮಂಡಳಿ ಪೂಜಾಲಿ ಅವ ಕೊಕ್ಕಡೆ ದೀದಿನ ಅಂತ ಪೂಜಾಲಿ ಉಂಡು ಮಂಡೆ ಕುದ್ದಿ ಎತ್ತಿ ಗೊತ್ತೇ ಇತ್ತೇನ ಆ. ಇದು ಹೆಂಗೆ ಇತ್ತೆ ಒಳ್ಳೆದ ಲಕ್ಕಮ್ಮ ಯಾನಾಲಿ ಈತ ಉಳ ಇತ್ತಾನುಂಟು ಇತ್ತೆ ಒಳ್ಳೆನೆ ತೆನಕಪ್ಪ ಒಳ್ಳೆನದಾಗ್ಲಿ ಕಣ್ಣು ಮುಚ್ಚಿನಾಗ ಕಪ್ಪಿತ್ತೆ ಕಣ್ಣು ಬುಲನಾಗ ಬುಲ್ದಾಪಿ ಒಳ್ಳೆನದಾಗ್ಲಿ ಒಳ್ಳೆನ ಕಪ್ಪುದಾಗ್ಲಿ ಕಪ್ಪು ಕಪ್ಪಾಪಿ ಗುದ್ದದಾಗ್ಲಿ ಗುಚ್ಚ ಗುದ್ದದಾಗ್ಲಿ ಗುಜ್ಜ ಅಂತಂದೆ ನಿಕ್ಕೆಂಚೆತ್ತೆ ಎಂಕ್ ಎಂಕೊಂಜ ಅಂದಾಜಿತ್ತೆ ಬೊಬ್ಬೆ ಆಡ್ಲ. ಅದೇ ಯಾವ ಬೊಬ್ಬೆ ಆಡ್ತು. ಅಂದು. ಹಾಯ ದೇವರೇ ಹಾಯನತ್ತೆ ಕೈ ಕುಡ್ಪೆರ ತುಯ್ಯ ಅಪ್ಪಳದ ಡಬ್ಬೆ ಎತ್ತರ ಕೈ ಕುಡ್ಪೆರ ಪಟ್ಟದವರು. ಆಹಾ ಆಯ್ತಿ ಐದಾ ಆಯ್ನ ಈತ ಮಲ್ಲ ಕೈತಿ ಹಾ ಅಯ್ಯೋ ದೇವ ನೆಟ್ ಸಾಯ್ತದ ಚಾರಾದ ಬತ್ತೇರಂದ್ರೆ ತೆಕ್ಕುಜಿ ಬೊಬ್ಬೆ ಬೊಬ್ಬೆ ಮಾಡ್ತಿಲ್ಲ ತ. ನಿನ್ನ ಆತ್ಮಲ್ಲ ಬಾಯಿ ಇದ್ದ ಐಟ್ ಬೊಬ್ಬೆ ಮಾಡ್ತಲ್ಲ ನಿಕ್ಕ ಬಾಕಿ ದಾಕಲ ಬಾಯಿ ದಮಿತ್ ಬಾರಿ ಕಣ್ಣು ಪಣ್ಣು ಪಣ್ಣು ಇತ್ತೆ ಬೊಬ್ಬೆ ಮಾಡ್ರೆ ಆ ಆ ಮತ್ತೆ ಆ ಮಲ್ತಲ್ಲ ಆ ಮಲ್ತ ನಡ್ತಕ ಒಂಥರ ಆಡಲ್ ಸರಿ ನನಗೆ ಈ ಪ್ರಸಂಗ ರಡ್ಡಲ್ಲ ಸರಿ ಮಾಡಿ ಸರಿ. ಆ ಆ ಮತ್ತೆ ಅಪ್ಪಗಾಯನ ಬಾಯಿ ಎನ್ನ ಬಾಯಿ ಅಯ್ಯೋ ಅಮ್ಮ ಒಂಜಿ ದಿನ ಎನ್ನ ಬಾಯಿಗೆ ಬಾಯಿ ಬಾಯಿಗೆ ಬಾಯಿ. ಅಯ್ಯೋ ಎಂತ ಆರ್ನ ಎಣ್ಣುಂಡು. ಎನ್ನಾರ್ಪುರ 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 ಶೃಂಗೇರಿ ಎನ್ನಾರ್ನಪುರ. ತಾನೇ ಬಂಡೆ ಮನೆ ಇನಿ ತಪ್ಪುಡು ಪೂಜೆ ಅಲ್ಲಿ. ದಾದ ಸಂಬಂಧ ಪುಣ್ಯ ಅದಕ್ಕೆ ದಾದ ಏರ್ಗೆ ಹಾಯ್ ಪೂರೆಗಳ ಕಂಡನಿ ಉಂಟು ಕಂಡನಿ ಮಾತೆಗಳನ್ನ ಇತ್ತೆ ಎನ್ನ ಬಿಡಿ ನಿಕ್ಕು ಕಂಡನಿ ಅರೆ ನಿಂಚಲ ಕಂಡನಿ ನಿಕ್ಲ ಕಂಡನಿ ಎನ್ನ ಅಪ್ಪೆ ಅರೆಗಳ ಕಂಡನಿ. ಎಂಕ ಗೊತ್ತಿದ್ದ ಗಂಡನಿ ಎನ್ನ ಮಗನೇ ಈ ಪ್ರಪಂಚದ ಮಿತ್ತು ಶೀಲದ ಮಿತ್ತು ಸಂಶಯ ನನ್ನ ಗೊತ್ತಿದೆ. ಅತ್ತಬ್ಬ ಎನ್ನ ಅಮ್ಮೆ ತಾಯಿ ಇರಿನ ಬುಡ್ದು ಪೋಯಿರು ನಿಂಗೆ ಇತ್ತೆ ಗೊತ್ತಾಯಿ ನಮ್ಮ ಇಂದಿಜ್ಜಿಂದ ಹಾಲು ಬಣ್ಣ ಇತ್ತತ್ತ ದುಂಬೆ ಪಂತೋಲ್ದೆ ನಾಡೊಂದಲ್ಲ ಬರ್ತದೆ. ಅಂಚತ್ತು ಮಗ ನನ್ನ ಏನು ಬದುಕುಜಿ ಊರ್ದಾಗಲ ನನ್ನ ಕಲ್ಲು ದಿಬ್ಬ ಮಾಡ್ತೇನೆ ನಾನು ಕೆರುವೇರಿ ನನ್ನ ಎನ್ನ ಸಂಶಯ ಬತ್ತಿ ಮುಖ ಉಂಟುಜಿ ಯಾರು ಪೋಪೆ. ಅಮ್ಮ ಅಮ್ಮ ಇದು ಪೋಪಿಲ್ಲ ಪೋಪಿಲ್ಲ ಇದು ಪೋರ ಕಾರಣ ಬಲ್ಬ ಕಡಿದು ಕಡಿದು ಈಗ ಮಡುವಿಗೆ ನುಗ್ಗುವೆ ಕಡಿದು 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 ಈಗ ಮಡುವಿಗೆ ನುಗ್ಗುವೆ ಬಿಡಲೆಂದು ಪತಿ ಕೆಂಡವಾಗಿಯರು ಹೊಡೆದಿನಿ ಹೊಡಗುಡಿ ಪದವ ಮಂದಿಗ ಬಿಡಿಸಲು ವ್ಯರ್ಥ ಕೆಟ್ಟ ಇನ್ನೇನು. ಎಂಕು ಬುಡದಿ ಆಯ್ತು ಎಂಕು ನಾನು ಬುಡದಿ ಬೊಡ್ಚಿ. ನೀ ನಾನು ಕರ್ಪೆ ನೀ ನಾನು ನೀ ನಾನು ತುಂಡು ತುಂಡು ಮಲ್ತದೆ ನಾಯಿಲೆಗ್ ಕುದಿಕ್ಕಾಗ ಬಕಿಲೆ ಬಾಡು ಬಾಗಾಸೆ. ಓ ತೆಂಬಲೆ ನಾನು ಕರ್ತದು ತುಂಡು ತುಂಡು ಮಲ್ತದ ದಕ್ಕೆವನ್ಕ ನಾಯಿಲಿ ಪಕ್ಕಿಲು ಬುದ ತಿಂದವನ್ಕ ಅಂದು ಐಕ್ಲ ಬಲ್ಲನೇ ಬುದ್ಧಿ ಬರಂದ. ಹಾ ನೀ ನನ್ನ ಕರ್ತದ ಕಡಲ್ಗೆ ದಕ್ಕುವೆ ನೀ ನನ್ನ ಮೀನ್ಲಿ ಕಡಲ್ಗೆ ದಕ್ಕುಜಿ ನಾನೇ ಕಡಲ್ಗೆ ದಕ್ಕಡ ಮೀನ್ಲಿ ತಿನ್ಪ. ನಂಗೆ ಗೊತ್ತುಜ್ಜಂತೆ ನಮ್ಮ ವಾರ ವಾರ ಮೀನು ದೆತ್ತೊನುವ. ಒಂಜಿ ಮೀನು ಬಲ್ ಬಲಿನ ಚಿಂದನ ಮೀನು ನಿತ್ತುಂಡ ನಂಕ್ಲ ಮರಲ ಶುರುವಾಂದ ಅದ ಬಲಿ ನವುಲತ್ತುಂದ್ರ ನೀನಾನು ನೀನಾನು ದತ್ತ ಓನ್ ತೋಜುಡತ್ತ ಓಮಕುಂಡ ಐಕ್ಕು ಕೊನತು ಜೀವಪ್ಪ ನೀನನು ಪತ್ತ. ತಂಗಡಿಯನ್ನು ಕಂಡದೆರಡು ಪುತ್ತಿನ ಪೋಂದುಲ್ಲಲು ಜಾನದಾಯ ಬದುಕು ತೋರಿಡು ಜಾನ ಹೋಮಕುಂಡಗಳಾಗಿದೆ. ಓ ಪುನಃ ಕರೆಂಚಿನ ವಾಸನೆ ದಾಲ ಗೊತ್ತಾಪುಜತ ದಾಲ ವಾಸನೆ ಇರ್ತದೆ. ಇಜ್ಜಿ ವಾಸನೆ ಬರ್ಪುಂಡು ಹಾ ಪುನಃ ವಾಸನೆ ಬರ್ಪುಂಡು ಪೆದ್ದಾಲ ತೋಜಿ ಕರಿಂಚಿದ ಲಜ್ಜಂತು. ಉರಿಯುವ ಉರಿಯಲಿ ಕಂಡ ಚಂದನೋ ಮೆರೆವಾ ಪೀತಾಂಬರ ಚತುರ್ಭುಜ ಕರದಿ ಶಂಖವೋ ಕರದಿ ಶಂಖವು ಚಕ್ರ ಗದಿ ಪದ್ಮಾದಿ ರೇಖೆಯಲಿ ಅರಸಿ ಚಂದ್ರಾವಳಿಯು ರಾಧಾ ತರುಣಿ ಸಹಿತ ಎಡ ಬಲದ ತೊಡೆಯಲಿ ಸರಸವಾಡುತ್ತಿರಲು ವಿಸ್ಮಿತನಾದ ಅಡಿಗಡಿಗೆ ಉರಿವ ಉರಿಯಲಿ ಕಂಡ ಚಂದನು ಮೆರೆವ ಪೀತಾಂಬರ ಚತುರ್ಭುಜ ಕರದಿ ಶಂಖವು ಚಕ್ರ ಗದೆ ಪದ್ಮಾದಿ ರೇಖೆಯಲಿ ಅರಸಿ ಚಂದ್ರಾವಳಿಯು ರಾಧಾ ತರುಣಿ ಸಹಿತೆಡ ಬಲದ ತೊಡೆಯಲಿ ಸರಸವಾಡುತ್ತಿರಲು ವಿಸ್ಮಿತನಾದ ಅಡಿಗಡಿಗೆ ಆ ಆ ಆ ಆ ಆ ಧರೆಯೊಳಗೆ ಎನ್ನಂಥ ಧನ್ಯರಿನ್ನಿಲ್ಲ ಕರುಣನಿಧಿ ವಿಷ್ಣು ನೀ ನಗುದು ಸಟಿಯಿಲ್ಲ ವರ ಪುರಾಣದ ಕಥೆಯೊಳ್ ಬಲ್ಲ ಹಿರಿಯರು ಎನಗೆ ಒರೆದಿಹರು ತವ ರೂಪು ಮಹಿಮೆಗಳ ಹಿಂದೆ ಪರಿಕಿಸಿದರ ನುಡಿಗು ನಿನಗು ಭೇದಗಳೀಗ ಅರೆತಿಲಾಂಶವು ಕಾಣೆ ಪರಮಾತ್ಮ ನೀನೇ ಕೃಷ್ಣ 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 ಆ ಕೃಷ್ಣ ಹೋಮಕುಂಡಳು ಎನ್ನ ಬಿಡದಿ ಬತ್ತುಳ್ಳಲಾದ ನಂದು ತೂಕ ತೂಂಡ ಎನ್ನ ಕಣ್ಣಿಗೆ ತೋಜುನು ಎಂಚಿನ ಚಿನ್ಮಯ ಮೂರ್ತಿ ಒಂಜಿ ಲಕ್ಕದ ಬತ್ತಲೆಕ ನಾಲ್ಕೈತ ನಾರಾಯಣ ದೇವರೇ ಕಣ್ಣಿಗೆ ತೋಜಿದ ಬತ್ತಲೆಕ ಅತ್ತಪ್ಪ ನಾರಾಯಣ ದೇವರೇ ಬತ್ತಿನಿ ಎನ್ನಂತರ ಮನೆಯ ಕಿರಿಯಂತೆ ಬಯತ್ತ ಕೃಷ್ಣೆ ಕಲುವೆ ಕೃಷ್ಣೆ ಕಪಟಿ ಕೃಷ್ಣವರಿ ಗುಣ್ಣಮರ್ಲೇ ಎಂದು ಪಣದಿದ್ದ ಯಾನು ಕೀಡಿ ಈ ದೃಶ್ಯದ ತೂಪೇ ಎಂದಿದ್ದ ಭಗವಂತ ದೇವರೇ ಕೃಷ್ಣ ಜಯ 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 ಮಾಪು ಮಾಡ್ಬಿಡು ದೇವರೇ ಮಾಪು ಮಾಡ್ಬಿಡು. ಈ ಪಾಪಿಗೆ ಕ್ಷಮೆ ಕೊಡುವುದು ಕೇಳುತ್ತಾರೆ. ವರಚಂದ ಗೋಪನು ಪರಮ ಭಕ್ತಿಗಳಿಂದ ಎರಗಿನುತಿಸುತ್ತಿರಲು ಕರುಣವಾರಿಧಿ ಕೃಷ್ಣ ಪಿಡಿದೆತ್ತಿಯಾತನಳ್ ಒರೆದ ಕಟಾಕ್ಷದುಳು ಎಲ್ಲವೋ ಚಂದನಿ ನೀನು ಎಸಗಿದ ಪಾಪಕ್ಕೆ ನೆಲೆಯುಂಟೆ ನಾರಿಯನ್ನು ಕೊಲಲಗ್ನಿಗಿಕ್ಕಿದೆ ಸತಿ ಹತ್ಯ ದೋಷದಿ ಮುಳುಗಿದೆ ನರಕವನು ನೆಲೆಯುಂಟೆ ಈ ಪಾಪಕ್ಕೆ ಚಂದಗೋಪ ಪರಮ ಭಕ್ತಿಗಳಿಂದ ಎರಗಿನುತಿಸುತ್ತಿರಲು ಕರುಣವಾರಿಧಿ ಕೃಷ್ಣ ಜಯ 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 ಜಯ. ಚಂದಗೋಪ ದೇವರೇ ನೆಲಕ್ ಬೂರಿನ ಎಂಚ ತನ್ನ ಕೈನ ಅವೇ ನೆಲಕ್ ಊರ್ದು ಲಕ್ಕ ತಂತುವೆನ ಈ ಪೊರ್ತುಗು ಈ ಮಲ್ತಿನ ತಪ್ಪು ನಿಕ್ಕ ತೆರಿದಾನ ಕಣ್ಣೆದುರು ತೋಜಿನಂಚಿನ ಎನ್ನ ಪಾದ ಮೂಲಗು ನಿನ್ನ ತರೆ ತಗ್ಗಾದ ಬೆರಿಬಗ್ಗಾದ ಮಲ್ತಿನವು ತಪ್ಪಾಂಡ ದೇವರೇ ಅಂದ ಕಡೆಕನ್ನಡು ಕೊಡಿ ದುಕ್ಕನು ದೆತ್ತೊಂದುಲ್ಲನ ಅಂದು ಪ್ರಭು ತೆರೀನತ್ತ ಈತನೇಟ ಈ ಬದುಕಡು ಮಲ್ತಿನಂಚಿನ ತಪ್ಪುಲು ದಾದ ಕೈಪತ್ತಿನ ದಾರದ ಬೊಡೆದಿನೇ ಒತ್ತೊಂದಿಪ್ಪುನಂಚಿನದು ಓಮದ ಕುಂಡಗು ನೂಕುದು ಪಾಡದ ಅಂದ ಬಂದ ನಿರ್ದ ಮಿತ್ತದ ಪಾಪನಿಕ್ ಬೇತೆ ಬೋಡ ಪನಗೆ ತಿಕ್ಕುನಂಚಿನ ಶಿಕ್ಷೆಗೆ ನರಕೊಡು ಅನುಭವಿಸೋಡ ಐನವು ದಾಂಪತ್ಯ ಬದುಕುದಾದಾನು ನಮಕ್ ತೆರಿಯಂದೆನೇ ಇನಿ ಲೋಕುಡು ಏತೋ ಸಂಬಂಧನು ಕೊಲಿದ ಬೋಪುನಿ ಏಪ ಕೈಪತ್ತಿನ ಬೊಡೆದಿನ ಮಿತ್ತು ಅತನ ತನ್ನ ದುಂಬುಗೆ ಎನ್ನೊಟ್ಟಿಗೂ ಬದುಕು ಸಾಗಿಸವೆಂದು ಪಂಪಿನ ಖಂಡನೆ ನಮಿತ್ತು ಇರುವೆರೆಗಳ ನಂಬಿಕೆ ವಿಶ್ವಾಸ ಪಂಪಿನವು ಸುರುಕು ಬರುಡು. ಈಯೇ ಯಾನು ಯಾನೇ ಈಯೇ ಪನ್ಪಿನ ನಂಬಿಕೆದ ಮಿತ್ತು ಕಂಡನಿ ಬಡದಿ ಬದುಕೇರನ್ನಾಂಡ ಅಲ್ಪ ಸಂಶಯ ಅಂದ್ ಬರಿಯರೆ ಸಾಧ್ಯ ಇಜ್ಜಿ, ಸಂಕಲ್ಪೂ ಪನ್ಪಿನವು ಬರಿಯರೆ ಸಾಧ್ಯ ಇಜ್ಜಿ. ಅಪಗ ಅಲ್ಪ ನಡುಟು ಇರುವೆರ್ನ ನಡುಟಿಪ್ಪುನ ಪ್ರೇಮ ಒಂಜಿ ಶಕ್ತಿದ ರೂಪಡು ಲೋಕಗು ಬೆಳಗದ ಬರ್ಪುನಿಗೆ. ಆಂಡ ಕೈಪತ್ತಿನ ಬೊಡೆದಿನ ಮಿತ್ತ ಸಂಶಯ ಇತ್ತಿನಾಯಿ ಬೊಡೆದಿನ ತೂತ ಓಮದ ಕುಂಡಗು ನೂಕುದು ಪಾಡ್ನೇರ್ದ ಅವರ ಆ ತಪ್ಪುನಿನಂದು ಬಾಧಿಸಂದೆ. ಆಂಡ ಸತ್ಯದಾದ ಅಂದ ತೆರಿಪೇರೆ ಈ ಒರಟು ಬದಲಾಂಡ ತಪ್ಪುದಾದ ಅಂದ ನಿಕ್ಕ ತೆರಿದು ಬತ್ತ ಗೊತ್ತಾಂಡ. ಆಂಡ ಈತನೇಟ ಈ ವಾ ಸಂಶಯ ಹಿಡಿತಾನ ಐಕ ಮಾತೆಕಲ ಒಂಜಿ ನಿಮೂರ್ತಿ ತಿಕ್ಕುನು ಎನ್ನೊಂದೆ ತೂಯನ ನಿನ್ನ ಬುಡೆದಿನ ತರೆಟು ಮುಡಿತಿನಂಚಿನ ಪೂ ಒಂಜೇ ಒಂಜಿ ಚೂರು ಕರಂಚಿದ ಅತ್ತ ಅಚ್ಚಾದಿ ಪುನಗ ಅಪಗಾಂಡ ಆಲು ಒವೇ ರೀತಿಡ್ಲ ಕಳಂಕಿತೆ ಅತ್ತ ಅಲ್ಲಿನ ಅಗ್ನಿದೇವೆ ಸಂಪೂರ್ಣವಾದ ಸ್ವೀಕಾರ ಮಲ್ತದ ಅಂಚೆನೆ ಪಿರಕೊರ್ತೆ ಪಂಪಿನವು ಸತ್ಯ. ಆತ ಮಾತ್ರ ಅತ್ತಂದೆ ರಾತ್ರಿ ಬೊಲ್ಪು ಮುಟ್ಟ ಯಾನೂಲ ಇತ್ತೆ ಅಂದ ಪನ್ನಂದ ಈಗ ಲೋಕದ ಜನಮಂದೆ ನಿಲ್ಲಕನೆ ತಪ್ಪು ಅರ್ಥವನ್ನು ಕಲ್ಪಿಸಾರೆ ಬಲ್ಲೆತೋದ. ಈ ಒತ್ತೊಂಜಲ ಸುತ್ತ ಇತ್ತಿನ ಜನಮಂದೆ ನಾನು ದೇವೇರು ಎಂದು ಒತ್ತೊಂದೆ ದೇವೇರು ಎಂದು ಪಂಡ ಒಂಜೇ ರೂಪಡು ದೇವೇರ ಅತ್ತ ದೇವೆರ್ಲ ಕಂತಿನ ಕಂಡನಿ ಬೋಡು ಒಂದು ಕೆಲವು ಪಣ್ಣುಲು ಬಯಕು ದೇವರೇ ಕಂಡನಿ ಬೋಡು ಒಂದು ಬಯಕು ನಕ್ಲಿಪ್ಪೇರು ಅಂಚಂದ ದೇವರನ್ನ ನಮ್ಮೇನು ನಮ್ಮಿನ ಕುಲುಲ್ಲೇರು ಅತ್ತಂದ ದೇವರನ್ನ ಇಷ್ಟೇನು ನಮ್ಮಿನ ಕುಲುಲ್ಲೇರು ವಾವಾ ಒರುಟು ದೇವರನ್ನ ತೂವೋಡು ಒಂದು ಬಯಕಿನ ಭಕ್ತರುಲ್ಲೇರ ಅಕ್ಲಿಗೆ ಆಯಾಯ ಉರುಟು ಯಾನ ತೋಜಿದ ಬತ್ತಿನೇ. ಈ ಪೊರ್ತುಗಾನಗ ನಿನ್ನ ಉಲೈದ ಈ ಅಹಂಕಾರನ ನಿರ್ಮೂಲನೆ ಮಲ್ಪರೆ ಚಂದ್ರಾವಳಿನ ಉಡಲಿಡಿತ್ತಿನಂಚಿನ ಪೊರ್ಲು ಪಂಪಿನ ಅಹಂಕಾರನ ದೂರ ಮಲ್ಪರೆ ಈ ರೀತಿದ ನಾಟಕನು ಗೊಬ್ಬೊಡಾಂಡು. ಏಪನೆ ಬೊಲ್ಪಾವಡಿತ್ತಿನ ಕೈಟಿತ್ತಿನ ಚಕ್ರೋನ ಅಡ್ಡಪತ್ತದ ಬೊಲ್ಪಾವ ನಿಲಕ ಯಾನೇ ಇಂಚಿನ ಒಂಜಿ ಲೀಲಾ ನಾಟಕನು ಗೊಬ್ಬಿನಿ. ಈತ್ತೆ ಇತ್ತಿನ ಇಪ್ಪುನಂಚಿನ ಚಂದ್ರಾವಳಿ ಅವು ಎಂಕ ಬತ್ತಿನ ಎಂಚಾನು ಗೊತ್ತುಂಡ ದೇವರೆಗೆ ಪರಕೆಂದು ಕೊರ್ನಂಚಿನ ಹಣ್ಣು ಕಾಯಿದ ಆದೊಂಡ ಐನ ದೇವರ ಸ್ವೀಕಾರ ಮಲ್ಪುಜೆರು ಕೊರ್ನಡೆಗೆ ಅವು ಸಂದಾಯ್ತ ಐನೇ ಪ್ರಸಾದ ರೂಪುಡು ನಿಕ್ಕ ಪಿರ ಒಪ್ಪಿಸಾದೆ ಸ್ವೀಕಾರ ಮಲ್ತು ನನದುಂಬುಗಿಂಚಿನ ತಪ್ಪು ಮಲ್ಪಂದೆ ಚಂದಗೋಪ ಚಂದ್ರಾವಳಿನ ದಾಂಪತ್ಯ ಲೋಕಮುಖಕ ಆದರ್ಶವಾದ ತೋಜಿದ ಬತ್ತನಿಗೆ ಅನ್ನೋ ನಿಕುಲ ಬದುಕು. ಈ ಅಕೇರಿಗಳೊಂಜಿ ಪಾಪಿಗೆ ದೇವನ ದರ್ಶನ ಅಂಡು ಯಾನೂರು ಎಡ್ಡೆ ನರಮ್ಮನೆ ಆಪಲೆಕ ಅನುಗ್ರಹ ಅಂಡು ದೇವರು ಪಂಡ ಎಂಚ ಅಂದಿಗೆಂಡ ಸಾದಿ ತತ್ತುನಾಗ ಸರಿ ಸಾದಿ ತೋಜವನಾರು ದೇವರಿಗೆ ಅಂಚಾದಿ ಎನ್ನ ಜೀವನದೊಂಜಿ ಇನಿ ಒಂಜಿ ಬಾರಿ ಮಲ್ಲ ಒಂಜಿ ಜ್ಞಾನೋದಯ ಅಂಡು ಮಾತ್ರ ಅತ್ತು. ಈ ಪ್ರಸಂಗದ ಮೂಲಕ ಕೃಷ್ಣೆ ಪಂಡ ಏರು ಕೃಷ್ಣೆ ಪಂಡ ದಾದ ಈತ ಸತ್ಯ ಎಂಕು ತೆರಿದು ಬತ್ತು ಅಂಚಾದು ಎನ್ನ ತಪ್ಪುನು ಮಾಪು ಮಲ್ತಾರೆ. ಯಾನು ಈ ತಪ್ಪುನು ನನದಗಳು ಮಲ್ಪೆರ ಬಲ್ಲಿ ಮನ್ಪುನ ಉದ್ದೇಶವು ಹರಿಭಜನೆ ಮಲ್ತೊಂದು ಊರುದಗಳಿಗೆ ಕೃಷ್ಣೆ ಪಂಡ ಏರು ಕೃಷ್ಣೆ ಪಂಡ ಪರಮಾತ್ಮ ಎಂಚ ಕೃಷ್ಣ ಇದ್ನೆಡ ದಾದ ಮಲ್ತಿ ಕೃಷ್ಣ ದಾದ ಮಲ್ತೊಂದುಲ್ಲೆಂದು ಭಜನೆದ ಮೂಲಕ ಮಾತೆರೆಗಳ ಊರೂರು ತೆರಿಪ ಒಂದು ಬರ್ಪೆ. ಆ ಮೂಲಕ ನಾರಾಯಣನ ಸೇವೆ ಮಲ್ತೊಂದು ಎನ್ನ ಆಯುಷ್ಯ ನೀನು ಕಲೆಬಿಡುಂದು ಪ್ರಯತ್ನ ಮಲ್ತೊಂದುಲ್ಲೆ ಯಾನು ಪಿದಾಡುಡಿ. ಆವಡಪ್ಪ ನಿನ್ನ ಬದುಕುಗಳ ನನ್ನ ದುಂಬುಡಿ ಈ ಬದುಕಡು ಸಾರ್ಥಕ್ಯ ತೂವೊಡೊಂದು ಪಿದಾಡ್ನೈ ದೇವರೇನು ವಾವರುಟು ಬಯಕುವೆರ ಅಕಲೆಗೆ ಆರೂಪಡು ದೇವರು ತೋಜಿದು ಬರ್ಪೇರು ಬದುಕದ ಅಂತರಂಗದ ಸತ್ಯದಾದ ಅಂದ ತೋಜಿಪದು ಕೊರ್ಪೇರು ಪನ್ಪಿನಡೆಗೆ ಚಂದ್ರಾವಳಿ ವಿಲಾಸ ಪನ್ಪಿನಂಚಿನ ಈ ಪುಣ್ಯಕಥೆನ ಏರು ಭಕ್ತಿಡು ಏರ ಏರು ಭಕ್ತಿಡು ಗೊಬ್ಬಯರ ಏರು ಭಕ್ತಿಡು ಗೊಬ್ಬಿಯರ ಅಕ್ಲೆಗೆ ಮಾತೆರೆಗಳ ನಮ ನಮ್ಮೊಂದು ಬರ್ಪಿನಂಚಿನ ಜಾಗದ ದೈವ ದೇವರು ಆಯುರಾರೋಗ್ಯ ಸುಖ ಸಂಪತ್ತನ್ನು ಒದಗಾದು ಕೊರಡು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡು ಪನ್ಪಿನಂಚಿನ ಎಡ್ಡೆ ಮದಿಪು ದೊಟ್ಟುಗು ಪುಣ್ಯಕಥೆಗೆ ಮಂಗಳ ಪಾಡುಗ. ಭದ್ರಂ ಶುಭಂ ಮಂಗಳಂ. ಶ್ರೀ ಸರಸಿ ಜನೇತ್ರಿಯರು ಕೋಶದಿ ನಡೆದರು ತವರು ಭೂಸುರರುಲಿದು ಮಂತ್ರಾಕ್ಷತೆಯಿಂದಲೇ ಸೇಸೆಯ ತಳೆದು ಕೀರ್ತಿಸಿ ಮುದದಿಂದ ಮಾಸದಿ ಕೀರ್ತಿಯ ಪಡೆಯಿರೆನುತ ಸರ್ವೇಶ್ವರ.